బట్టి ఒక్క ఉల్లాన మానాలదీనా ఆతదీనా నేను కోడప్ప భ్రమరాంబేనే దేవి భ్రమరాంబేనే జన్మోగే బట్టి ఒక్క ఉల్లాన మానాలదీనా ఆతదీనా నేను కోడప్ప భ్రమరాంబేనే దేవి భ్రమరాంబేనే కనగాల కనదేనంటే కోనగాల కొనయరంటే కనగాల కనదేనంటే కోనగాల కొనయరంటే ఆనలాగనడో కొనపా కాచోనియే ನಂಗಿ ನಿಲ ಶಾಶ್ವತತ್ ಧರ್ಮ ಧರ್ಮ ಹುಟ್ಟಿದತ್ ನಂಗಿ ನಿಲ ಶಾಶ್ವತತ್ ಧರ್ಮ ಧರ್ಮ ಹುಟ್ಟಿದತ್ ಮುಕ್ತಿಗಾದ ದೇವಿ ಕೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ ಜನ್ಮೋಗೆ ಬತ್ತಿ ಒಕ್ಕ ಕುಲ್ಲನ ಮಾನಾಲದಿನ ಆತದಿನ ನಿನ್ನ ಕೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ ಬೊಳ್ಳಿ ಬಂಗ ದಾಸರಿದು ಆದಿಗದು ಬೋಳು ಕಣದು ಮಾದರಿವ ಗುರುಪೇರಂತ ಕೊಟರಿ ಮುಂದೆ ಬೊಳ್ಳಿ ಬಂಗ ದಾಸರಿದು ಆದಿಗದು ಬೋಳು ಕಣದು ಮಾದರಿವ ಗುರುಪೇರಂತ ಕೊಟರಿ ಮುಂದೆ ಈಗ ಇತ್ತಿಗುಳ್ಳೆ ಎದ್ದು ಕೊಟ್ಟು ಒಂದು ಕಲ್ಲೆ ಈಗ ಬಿಟ್ಟು ಇತ್ತಿಗುಳ್ಳೆ ಎದ್ದು ಕೊಟ್ಟು ಒಂದು ಕಲ್ಲೆ ಇಟ್ಟಿನಟ್ಟಾಗಲಿ ಕೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ ಜನ್ಮೋಗೆ ಬತ್ತಿ ಒಕ್ಕ ಕುಲ್ಲನ ಮಹನಾಲದಿನ ಆತದಿನ ನೆನೆ ಕೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ ಗೊಳೆಯೋ ಕೊಡು ಸಂಸಾರ ಇಲ್ಲ ಬನವು ಮಲ್ತು ಕಾಡು ಕನ ಮುಚ್ಚಿನಾದ ಮೊದಲು ಕೊಟ್ಟು ಬರುವೇರ ಗೊಳೆಯೋ ಕೊಡು ಸಂಸಾರಂದ ಇಲ್ಲ ಬನವು ಮಲ್ತು ಕಾಡು ಕನ ಮುಚ್ಚಿನಾದ ಮೊದಲು ಕೊಟ್ಟು ಬರುವೇರ ನಮನ ಸೃಷ್ಟಿ ಮಲ್ಲಿನ ರಾಮರೇನ ಕಟಿಲ ತಲಟು ನಮನ ಸೃಷ್ಟಿ ಮಲ್ಲಿನ ರಾಮರೇನ ಕಟಿಲ ತಲಟು ಸ್ಮರಣೆ ಮುಕ್ಕೋಡಪ್ಪ ದೇವಿ ಸ್ಮರಣೆ ಶ್ರೀದೇವಿ ಸ್ಮರಣೆ ಜನ್ಮೋಗೆ ಬತ್ತಿ ಒಕ್ಕ ಉಲ್ಲಾನ ಮನಾಲದಿನ ಆತದಿನ ನಿನ್ನ ಕೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ ಆತದಿನ ನಿನ್ನ ಕೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ ಸಾನುರಾಗರಿಂದ ಹರಿಯ
ಸತ್ಯನಾರಾಯಣ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಬನ್ನಗ ಶಯನ ಪವನ ಚರಣ ವನಗ ಶಯನ ಪಾವನ ಚರಣ ಅಂಬಿಗರಿಂದ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಕಾಪಾಡು ಶ್ರೀ ಸತ್ಯನಾರಾಯಣ ನಾರಾಯಣ ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ ನಾರಾಯಣ ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ ಮಂಟಪ ಬೆಳಗಾಗಿದೆ ಪರಿಣಾಮದ ಮಂತ್ರವೇ ತುಂಬಿದೆ ಮನವೆಂಬ ಮಂಟಪ ಬೆಳಗಾಗಿದೆ ಪರಿಣಾಮದ ಮಂತ್ರವೇ ತುಂಬಿದೆ ಇದೆಂದು ಸ್ಥಿರವಾಗಿ ನೀನೆಲ್ಲಿರೋ ನನ್ನಲ್ಲಿ ಒಂದಾಗಿ ಉಸಿರಾಗಿರೋ ಕಾಪಾಡು ಶ್ರೀ ಸತ್ಯನಾರಾಯಣ ನಾರಾಯಣ ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ ಏನನ್ನು ನಾ ಬೇಡೇನೋ ಕನಕನಗಬೇಕೆಂದು ನಾ ಕೇಳೇನೋ ನನಗಾಗಿ ಏನನ್ನು ನಾ ಬೇಡೇನೋ ಕನಕನಗಬೇಕೆಂದು ನಾ ಕೇಳೇನೋ ಈ ಮನೆಯು ನೀನಿರುವ ಗುರಿಯಾಗಲೇ ಸುಖ ಶಾಂತಿ ನೆಮ್ಮದಿಯ ನೆಲೆಯಾಗಲೇ ಕಾಪಾಡು ಶ್ರೀ ಸತ್ಯನಾರಾಯಣ ನಾರಾಯಣ ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ ಅಭಿಷೇಕನ ಮಾಡಿದೆ ಕರುನಾಡು ನೀ ನನ್ನ ಕಾಪಾಡಿದೆ ಕಣ್ಣೀರ ಅಭಿಷೇಕನ ಮಾಡಿದೆ ಕರುನಾಡು ನೀ ನನ್ನ ಕಾಪಾಡಿದೆ ಬರಿದಾದ ಮಡಿಲನ್ನು ನೀ ತುಂಬಿದೆ ಕಾಣದಾನಂದ ನೀ ನೀಡಿದೆ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಪನ್ನಗ ಶಯನ ಪಾವನ ಚರಣ ಪನ್ನಗ ಶಯನ ಪಾವನ ಚರಣ ನಂಬಿದುನಿನ್ನ ಕಾಪಾಡು ಶ್ರೀ ಸತ್ಯನಾರಾಯಣ ನಾರಾಯಣ ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ ನಾರಾಯಣ ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ नमो भ्रामरी परशिवे जननी नमो महादेवी नमो नमो महादेवी नमो भ्रामरी परशिवे जननी नमो महादेवी नमो नमो महादेवी उमापतिनने एडसिद परसति नमो उमादेवी उमापतिनने एडसिद परसति नमो उमादेवी नमो भ्रामरी परशिवे जननी नमो महादेवी
ಏಳು ಕ್ಷೇತ್ರ ನೆಡು ಮಲ್ಲ ಕ್ಷೇತ್ರ ಒಂದು ದೇವಿ ನೆಲೆಸಿ ಕಟ್ಟಿಲೆ ಲಿಂಗಾರು ಕೊಡೆಸಿ ಕಟಿಲೇಶ್ವರಿ ನಿತ್ಯ ಮೆರೆಸಿ ಕಟಿಲೆ ನಮೋ ಗ್ರಾಮರಿ ಪರಶಿವೆ ಜನನಿ ನಮೋ ಮಹಾದೇವಿ ನಮೋ ಗ್ರಾಮರಿ ಪರಶಿವೆ ಜನನಿ ನಮೋ ಮಹಾದೇವಿ
ಕೊಡು ಬೇಗ ದಿವ್ಯಮತಿ ಸರಸ್ವತಿ ಕೊಡು ಬೇಗ ದಿವ್ಯಮತಿ ಕೊಡು ಬೇಗ ದಿವ್ಯಮತಿ ಸರಸ್ವತಿ ಕೊಡು ಬೇಗ ದಿವ್ಯಮತಿ ಸರಸ್ವತಿ ಕೊಡು ಬೇಗ ದಿವ್ಯಮತಿ ಮೃಡಹರಿಯ ಮುಖ ಮೃಡಯಾಡೆ ನಿನ್ನಾಯ ಮೃಡಹರಿಯ ಮುಖ ಮೃಡಯಾಡೆ ನಿನ್ನಾಯ ಅಡಿದಡಿ ತೆರಗುವೆ
ಮಂದಾರ ಮಾಲೆಯ ಧರಿಸಿ ಸಿಂಧೂರ ತಿಲಕದಿ ಶೋಭಿತ ದೇವಿ ದುರ್ಗೆ ಚೆಲುವ ನೋಡ ಬನ್ನಿ ಕಪಿಲು ಕ್ಷೇತ್ರಕ್ಕೆ ದುರ್ಗೆ ಚೆಲುವ ನೋಡ ಬನ್ನಿ ಕಟೀಲು ಕ್ಷೇತ್ರಕ್ಕೆ ಮಂದಾರ ಮಾಲೆಯ ಧರಿಸಿ ಸಿಂಧೂರ ತಿಲಕದಿ ಶೋಭಿತ ದೇವಿ ದುರ್ಗೆ ಚೆಲುವ ನೋಡ ಬನ್ನಿ ಕ್ಷೇತ್ರಕ್ಕೆ ದುರ್ಗೆ ಚೆಲುವ ನೋಡ ಬನ್ನಿ ಕಟೀಲು ಕ್ಷೇತ್ರಕ್ಕೆ ಚಂದಿರವದನೆ ಸುಂದರ ನಯನೆ ಚೆಲುವಿನ ಕಣಿ ಶ್ರೀರಾಮರಿ ದೇವಿ ದರ್ಶನವ ಮಾಡುತ್ತಾ ಭಾಗ್ಯ ಹೊಂದಿರಿ ಚಂದಿರವದನೆ ಸುಂದರ ನಯನೆ ಚೆಲುವಿನ ಕಣಿ ಶ್ರೀರಾಮರಿ ದೇವಿ ದರ್ಶನವ ಮಾಡುತ್ತಾ ಸಂಭ್ರಮದಿಂದ ಮೆರೆವ ತಾಯ ಬೇಡಿರಿ ಬಂದು ಹೂವ ಪೂಜೆ ಸಂಭ್ರಮದಿಂದ ಮೆರೆವ ತಾಯ ಬೇಡಿರಿ ಬಂದು ಮಲ್ಲಿಗೆಯ ಮುಡಿದ ತಾಯ ಭಜಿಸಿ ಹಾಡಿರಿ ತಾಯ ಭಜಿಸಿ ಹಾಡಿರಿ ಮಂದಾರ ಮಾಲೆಯ ಧರಿಸಿ ಸಿಂಧೂರ ತಿಲಕದಿ ಶೋಭಿತ ದೇವಿ ದುರ್ಗೆ ಚೆಲುವ ನೋಡ ಬನ್ನಿ ಕಟೀಲು ಕ್ಷೇತ್ರಕ್ಕೆ ದುರ್ಗೆ ಚೆಲುವ ನೋಡ ಬನ್ನಿ ಕಟೀಲು ಕ್ಷೇತ್ರಕ್ಕೆ ಪಟ್ಟೆ ಪಿತಾಂಬರ ಉಟ್ಟ ದೇವಿ ಭಕ್ತರ ಹರಿಸಿ ಕಾವಳು ಇಲ್ಲಿ ಪಟ್ಟೆ ಪಿತಾಂಬರ ಉಟ್ಟ ದೇವಿ ಭಕ್ತರ ಹರಿಸಿ ಕಾವಳು ಇಲ್ಲಿ ಶ್ರೀ ಕಟೀಲು ಪುಣ್ಯದ ಧರೆಯ ಧಾಮದಲ್ಲಿ ರಂಗ ಪೂಜೆ ಸಲ್ಲಿಸುತ್ತ ತಾಯಿಗೆ ಹರಕೆಗಳ ಸಲ್ಲಿಸಲು ಬನ್ನಿ ರಂಗ ಪೂಜೆ ಸಲ್ಲಿಸುತ್ತ ತಾಯಿಗೆ ಹರಕೆಗಳ ಸಲ್ಲಿಸಲು ಬನ್ನಿ ದುರ್ಗೇಶ್ವರಿ ಒಲಿದು ನಮ್ಮ ಕಷ್ಟ ಕಳೆವಳು ಬಾಳ ಶುಭವ ತರುವಳು ಮಂದಾರ ಮಾಲೆಯ ಧರಿಸಿ ಸಿಂಧೂರ ತಿಲಕದಿ ಶೋಭಿತ ದೇವಿ ದುರ್ಗೆ ಚೆಲುವ ನೋಡ ಬನ್ನಿ ಕಟೀಲು ಕ್ಷೇತ್ರಕ್ಕೆ ದುರ್ಗೆ ಚೆಲುವ ನೋಡ ಬನ್ನಿ ಕಟೀಲು ಕ್ಷೇತ್ರಕ್ಕೆ ನಂದಿನಿಸುತೆಯ ನಂಬಲು ನಮಗೆ ಈ ನರ ಜನ್ಮವು ಬಾರದು ಮತ್ತೆ ಶೃಂಗಾರದ ವದನೆಗೆ ಮಂಗಳ ಆರತಿ ಬೆಳಗೋಣ ನಂದಿನಿಸುತೆಯ ನಂಬಲು ನಮಗೆ ಈ ನರ ಜನ್ಮವು ಬಾರದು ಮತ್ತೆ ಶೃಂಗಾರದ ವದನೆಗೆ ಮಂಗಳ ಆರತಿ ಬೆಳಗೋಣ ದುಷ್ಟ ಗ್ರಹದ ಕಾಟವು ಇರದು ಕಷ್ಟವೆಂಬ ಮಾತೇ ಬರದು ದುಷ್ಟ ಗ್ರಹದ ಕಾಟವು ಇರದು ಕಷ್ಟವೆಂಬ ಮಾತೇ ಬರದು ಶ್ರೀ ಕಟೀಲು ದುರ್ಗೆಯ ಬದಿಸಿ ಧನ್ಯರಾದಿರಿ ಬಾಳ ಭವನೇ ನೀಗಿರಿ ಮಂದಾರ ಮಾಲೆಯ ಧರಿಸಿ ಸಿಂಧೂರ ತಿಲಕದಿ ಶೋಭಿತ ದೇವಿ ದುರ್ಗೆ ಚೆಲುವ ನೋಡ ಬನ್ನಿ ಕಟೀಲು ಕ್ಷೇತ್ರಕ್ಕೆ ದುರ್ಗೆ ಚೆಲುವ ನೋಡ ಬನ್ನಿ ಕಟೀಲು ಕ್ಷೇತ್ರಕ್ಕೆ ವೀರ ಹನುಮ ಬಹು ಪರಾಕ್ರಮ ಸುಜ್ಞಾನವಿತ್ತು ಪಾಲಿಸೆನ್ನ ಜೀವನೋತ್ತಮ ವೀರ ಹನುಮ ಬಹು ಪರಾಕ್ರಮ ವೀರ ಹನುಮ ಬಹು ಪರಾಕ್ರಮ ಸುಜ್ಞಾನವಿತ್ತು ಪಾಲಿಸೆನ್ನ ಜೀವನೋತ್ತಮ ವೀರ ಹನುಮ ಬಹು ಪರಾಕ್ರಮ ರಾಮದೂತನೆನಿಸಿಕೊಂಡೆ ನೀ ರಾಕ್ಷಸರ ವನವನೆಲ್ಲ ಕಿತ್ತು ಬಂದೆ ನೀ ರಾಮದೂತನೆನಿಸಿಕೊಂಡೆ ನೀ ರಾಕ್ಷಸರ ವನವನೆಲ್ಲ ಕಿತ್ತು ಬಂದೆ ನೀ ಜಾನಕಿಗೆ ಮುದ್ರೆ ಇಟ್ಟು ಜಗತ್ತಿಗೆಲ್ಲ ಹರುಷವಿತ್ತು ಜಾನಕಿಗೆ ಮುದ್ರೆ ಇಟ್ಟು ಜಗತ್ತಿಗೆಲ್ಲ ಹರುಷವಿತ್ತು ಚೂಡಾಮಣಿಯ ರಾಮಗಿತ್ತು ಲೋಕಕ್ಕೆ ಮುದ್ರಿಸಿ ಮೆರೆವ ವೀರ ಹನುಮ ಬಹು ಪರಾಕ್ರಮ ಸುಜ್ಞಾನವಿತ್ತು ಪಾಲಿಸೆನ್ನ ಜೀವನೋತ್ತಮ ವೀರ ಹನುಮ ಬಹು ಪರಾಕ್ರಮ ಮಧ್ಯ ದೇಹದಲ್ಲಿ ಜನಿಸಿ ನೀ ಬಾಳ್ಯದಲ್ಲಿ ಭಕ್ತರೆಯ ರೂಪಗೊಂಡೆ ನೀ ಮಧ್ಯ ದೇಹದಲ್ಲಿ ಜನಿಸಿ ನೀ
ಕೈಲಾದಾರೆಯಂತೆ ಮನಸ್ಸು ಕೊಡು ಹರಿಯಲ್ಲಿ ಶಂಭೋ ಕೈಲಾಸವಾಸ ಗೌರೀಶ ಕೈಲಾಸವಾಸ ಗೌರೀಶ ಅಹೋರಾತ್ರಿಯಲ್ಲಿ ನಾನು ಅನುಚರ ಗಣಿಯಾಗಿ ಅಹೋರಾತ್ರಿಯಲ್ಲಿ ನಾನು ಅನುಚರ ಗಣಿಯಾಗಿ ಮಹಿಯೊಳಗೆ ಧರಿಸಿದೆನು ಮಹದೇವನೇ ಮಹಿಯೊಳಗೆ ಧರಿಸಿದೆನು ಮಹದೇವನೇ ಅಧಿಭೂಷಣನೆಯನ್ನ ಅವಗುಣಗಳೆನಿಸದೆಲೆ ಅಧಿಭೂಷಣನೆಯನ್ನ ಅವಗುಣಗಳೆನಿಸದೆಲೆ ವಿಹಿತಧರ್ಮದಿವೇಶೋ ಬಕೋತಿಯನು ಕೊಡು ಶಂಭೋ ವಿಹಿತಧರ್ಮದಿವೇಶೋ ಬಕೋತಿಯನು ಕೊಡು ಶಂಭೋ ಕೈಲಾಸವಾಸ ಗೌರೀಶ ಕೈಲಾಸವಾಸ ಗೌರೀಶ ಮನಸ್ಸು ಕಾರಣವಲ್ಲ ಪಾಪ ಪುಣ್ಯ ಚೆಲ್ಲ ಮನಸ್ಸು ಕಾರಣವಲ್ಲ ಪಾಪ ಪುಣ್ಯ ಚೆಲ್ಲ ಅನಲಾಜ್ಯನಿನ್ನ ಪ್ರೇರಣೆ ಇಲ್ಲದೆ ಅನಲಾಜ್ಯನಿನ್ನ ಪ್ರೇರಣೆ ಇಲ್ಲದೆ ಜಗಜಮದ ವೈರಿ ದಂಡ ಪ್ರಣವ ಮಾಡ್ತೆ ಜಗಜಮದ ವೈರಿ ದಂಡ ಪ್ರಣವ ಮಾಡ್ತೆ ಮನಸ್ಸು ನರ ಹರಿಯ ಚರಣ ತೋಡಿತು ಶಂಭೋ ಮನಸ್ಸು ನರ ಹರಿಯ ಚರಣ ತೋಡಿತು ಶಂಭೋ ಕೈಲಾಸವಾಸ ಗೌರೀಶ ಕೈಲಾಸವಾಸ ಗೌರೀಶ ಭಾಗೀರಥಿ ಜನನಿ ಸ್ವಯವ ಪರಿಹರಿಸಯ್ಯ ಭಾಗೀರಥಿ ಜನನಿ ಸ್ವಯವ ಪರಿಹರಿಸಯ್ಯ ವೇದಾಯಿ ತನವೋ ಸತತ ಸರ್ವದೇವ ವೇದಾಯಿ ತನವೋ ಸತತ ಸರ್ವದೇವ ಭಾಗವತ ಜನಪ್ರಿಯ ವಿಜಯ ವೀಕ್ಷಣರಂಗಿ ಭಾಗವತ ಜನಪ್ರಿಯ ವಿಜಯ ವೀಕ್ಷಣರಂಗಿ ಜಾಗು ಮಾಡದೆ ಬರಿಪ ಭಾಗ್ಯವನ್ನು ಕೊಡು ಶಂಭೋ ಜಾಗು ಮಾಡದೆ ಬರಿಪ ಭಾಗ್ಯವನ್ನು ಕೊಡು ಶಂಭೋ ಕೈಲಾಸವಾಸ ಗೌರೀಶ ಕೈಲಾದಾರೆಯಂತೆ ಮನಸ್ಸು ಕೊಡು ಹರಿಯಲ್ಲಿ ಶಂಭೋ ಕೈಲಾಸವಾಸ ಗೌರೀಶ ಬಂಧನಲ್ಲಿ ವಿಶ್ವನಾಥ ಕರೆಯವರು ಅವನನ್ನೇ ಮಂಜುನಾಥ ಆಶೆಯಿಂದ ಬಂದನೆಲ್ಲಿ ವಿಶ್ವನಾಥ ಕರೆಯುವರು ಅವನನ್ನೇ ಮಂಜುನಾಥ ಕನ್ನಡದ ಹಿಮೆಯ ಧರ್ಮಸ್ಥಳ ಕನ್ನಡದ ಹಿಮೆಯ ಧರ್ಮಸ್ಥಳ ಆಶೆಯಿಂದ ಬಂದ
ಮಾನವ ಜಾತಿಯ ಚಿಂತೆ. ವಿಶ್ವದಲ್ಲಿ ಉತ್ತಮನೋ ಧರ್ಮಶಾಸ್ತ್ರನೋ, ಮಾಲೆಯಲ್ಲಿ ಮಾನವರು ಒಂದೇ ಎನ್ನುವ ಜ್ಞಾನಿಗೆ ಹೋಗಿ ಅಯ್ಯಪ್ಪ ಜ್ಯೋತಿ ಬೆಳಗಲಿ. ಜ್ಞಾನಿಗೆ ಹೋಗಿ ಅಯ್ಯಪ್ಪ ಜ್ಯೋತಿ ಬೆಳಗಲಿ. ಸುಡಲಿ ನಿನ್ನ ಭಕ್ತಿ ಬೆಳೆಯಲಿ. 18 ಹಂತಗಳ ತತ್ವ ಬೆಳಗಲಿ. ಸುಡಲಿ ನಿನ್ನ ಭಕ್ತಿ ಬೆಳೆಯಲಿ. 18 ಹಂತಗಳ ತತ್ವ ಬೆಳಗಲಿ. ನಿಜನು ಅಯ್ಯಪ್ಪ ಸ್ವಾಮಿಗೆ ಬೇರೆ ಬೇರೆಯವರಿಲ್ಲ. ದೇಹವನರಿತ ಮಾನವನರಿತ ಅಯ್ಯಪ್ಪ ಸ್ವಾಮಿಗೆ ಗತಿಯಿಲ್ಲ. ವಿಶ್ವದಲ್ಲಿ ಉತ್ತಮನೋ ಧರ್ಮಶಾಸ್ತ್ರನೋ, ಮಾಲೆಯಲ್ಲಿ ಮಾನವರು ಒಂದೇ ಎನ್ನುವರು, ಎಲ್ಲ ಒಂದೇ ಎನ್ನುವರು. ಯೋಗಿ ಮನೆಗೆ ಬಂದ ಶ್ರೀ ಗುರು ರಾಯ ಮನೆಗೆ ಬಂದ. ಯೋಗಿ ಮನೆಗೆ ಬಂದ ಶ್ರೀ ಗುರು ರಾಯ ಮನೆಗೆ ಬಂದ. ಕಾಲದಿ ಪಾದುಕ ಕೈಯಲ್ಲಿ ದಂಡ, ಕಾಲದಿ ಪಾದುಕ ಕೈಯಲ್ಲಿ ದಂಡ. ಬಾಲರವಿಯ ಕಡೆಯ ಯೋಗಿ ಮನೆಗೆ ಬಂದ ಶ್ರೀ ಗುರು ರಾಯ ಮನೆಗೆ ಬಂದ. ಮತಕದಲ್ಲಿ ಜಡೆ ಶೋಭಿಸುತ್ತಿರಲು, ಮಕ್ಕಳೇ ತಿಲಕ ಚಂದದ ಮನೆಯ. ಮಸ್ತಕದಲ್ಲಿ ಜಡೆ ಶೋಭಿಸುತ್ತಿರಲು, ಮಕ್ಕಳೇ ತಿಲಕ ಚಂದದ ಮನೆಯ. ವಿಸ್ತಾರನಾಗು ಮುಖದ ಶ್ರೀ ಗುರು, ವಿಸ್ತಾರನಾಗು ಮುಖದ. ಯೋಗಿ ಮನೆಗೆ ಬಂದ ಶ್ರೀ ಗುರು ರಾಯ ಮನೆಗೆ ಬಂದ. ಜೋಲುದಿರಲು ಕೊರಳೊಳು ರುದ್ರಾಕ್ಷ, ಜೋಲಿಗೆ ಬದಲಲಿ ತ್ರೈಲೋಕರಕ್ಷ. ಜೋಲುದಿರಲು ಕೊರಳೊಳು ರುದ್ರಾಕ್ಷ, ಜೋಲಿಗೆ ಬದಲಲಿ ತ್ರೈಲೋಕರಕ್ಷ. ಕಾಷಾಯಾಂಬರದ ಶ್ರೀ ಗುರು, ಕಾಷಾಯಾಂಬರದ ಯೋಗಿ ಮನೆಗೆ ಬಂದ ಶ್ರೀ ಗುರು ರಾಯ ಮನೆಗೆ ಬಂದ. ಕಾಲದಿ ಪಾದುಕ ಕೈಯಲ್ಲಿ ದಂಡ, ಕಾಲದಿ ಪಾದುಕ ಕೈಯಲ್ಲಿ ದಂಡ. ಬಾಲರವಿಯ ಕಡೆಯ ಯೋಗಿ ಮನೆಗೆ ಬಂದ ಶ್ರೀ ಗುರು ರಾಯ ಮನೆಗೆ ಬಂದ. ಶ್ರೀ ಗುರು ರಾಯ ಮನೆಗೆ ಬಂದ. ಶ್ರೀ ಗುರು ರಾಯ ಮನೆಗೆ ಬಂದ. ಪಾವನ ಕಟೀಲಲ್ಲಿ ನಂದಿನಿ ಹರಿವಳು, ಆನಂದ ಮಹದಾನಂದ. ಪಾವನ ಕಟೀಲಲ್ಲಿ ನಂದಿನಿ ಹರಿವಳು, ಆನಂದ ಮಹದಾನಂದ. ಪಾವನ ಕಟೀಲಲ್ಲಿ ನಂದಿನಿ ಹರಿವಳು, ಆನಂದ ಮಹದಾನಂದ. ದುರಿತಗಳೆಲ್ಲವೂ ದೂರವಾಗುವುದು, ದುರಿತಗಳೆಲ್ಲವೂ ದೂರವಾಗುವುದು. ಕಳೆಯುವುದು ಎಲ್ಲ ಭವಭಂಗ, ಕಳೆಯುವುದು ಎಲ್ಲ ಭವಭಂಗ. ಪಾವನ ಕಟೀಲಲ್ಲಿ
ಪರಿಪರಿಯಿಂದಲೇ ಬೇಡಿದೆ ಅವಳನು ಪರಿಪರಿಯಿಂದಲೇ ಬೇಡಿದೆ ಅವಳನು ವರಲಕ್ಷ್ಮೀವಳು ಪೊರೆವಳು ನಮ ವರಲಕ್ಷ್ಮೀವಳು ಪೊರೆವಳು ನಮ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ಭೂಮಿಯ ಪೂಜೆಯ ಅಲಂಕಾರದಲ್ಲಿ ಶೋಭಿಸುತ್ತಿದ್ದಳು ದುರ್ಗಾಂಬಿಕೆಯು ಭೂಮಿಯ ಪೂಜೆಯ ಅಲಂಕಾರದಲ್ಲಿ ಶೋಭಿಸುತ್ತಿದ್ದಳು ದುರ್ಗಾಂಬಿಕೆಯು ಪರಿಪರಿಯಿಂದಲೇ ಬೇಡಿದೆ ಅವಳನು ಪರಿಪರಿಯಿಂದಲೇ ಬೇಡಿದೆ ಅವಳನು ವರಲಕ್ಷ್ಮೀವಳು ಪೊರೆವಳು ನಮ ವರಲಕ್ಷ್ಮೀ ಇವಳು ಪೊರೆವಳು ನಮ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ದುರಿತಗಳೆಲ್ಲವೂ ದೂರವಾಗುವುದು ದುರಿತಗಳೆಲ್ಲವೂ ದೂರವಾಗುವುದು ಕಡೆವನು ಎಲ್ಲ ಭಗವಂತ ಕಡೆವನು ಎಲ್ಲ ಭಗವಂತ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ಭ್ರಮರಾಂಬೆ ನಮಃ ದುರ್ಗಾಂಬೆ ನಮಃ ಭ್ರಮರಾಂಬೆ ನಮಃ ದುರ್ಗಾಂಬೆ ನಮಃ ಪಾವನ ಕಟೀಲಲಿ ನಂದಿನಿ ಹರಿವಳು ಆನಂದ ಮಹದಾನಂದ ಆನಂದ ಮಹದಾನಂದ ಜಯ ಮಾಡೆ ಭ್ರಮರಾಂಬಿಕೆ ಜಯ ಮಾಡೆ ಭ್ರಮರಾಂಬಿಕೆ ಎದೆ ತೋಟದೆ ಸುಮತೀರದೆ ಮಾತೆ ಜಯ ಮಾಡೆ ಭ್ರಮರಾಂಬಿಕೆ ಅಂದೋಗೆ ಗಲ್ಗಲೆಂಬ ಚಂದ್ರವಾದವನಿಟ್ಟು ಅಂದೋಗೆ ಗಲ್ಗಲೆಂಬ ಚಂದ್ರವಾದವನಿಟ್ಟು ಮಂದಹಾಸವೀರಿ ನೀ ಬಾರೆ ಮಂದಹಾಸವೀರಿ ನೀ ಬಾರೆ ನಂದಿನಿ ನಂದಿನಿ ದಾನಯೇ ಸುಂದರಿ ಲಲಿತೆ ಶ್ರೀಹರಿ ಯೋಗದಲ್ಲಿ ಭವಾನಿ ಶಿವಾನಿ ದುರ್ಗೆ ಜಯ ಮಾಡೆ ಭ್ರಮರಾಂಬಿಕೆ ಜಯ ಮಾಡೆ ಭ್ರಮರಾಂಬಿಕೆ ಎದೆ ತೋರಿ ಬಾರೆ ಮಂಡೆ ಪೀತಾಂಬರ ಮುತ್ತು ನೀ ಬಾರೆ ನವಶಕ್ತಿ ಧಾರಿಣಿ ಹಾರತಿ ಘೋಷಿಣೆ ನವಶಕ್ತಿ ಧಾರಿಣಿ ಹಾರತಿ ಘೋಷಿಣೆ ಶ್ರೀವರಮೇಶ್ವರಿ ಭವಾನಿ ಶಿವಾನಿ ದುರ್ಗೆ ಜಯ ಮಾಡೆ ಭ್ರಮರಾಂಬಿಕೆ ಜಯ ಮಾಡೆ ಭ್ರಮರಾಂಬಿಕೆ ಶಂಕರ ನಾದ ಶರೀರ ಪರ ವೇದ ವಿಹಾರ ಹರ ಜೀವೇಶ್ವರ ಶಂಕರ
ಮೌನ ವಿಚಕ್ಷಣ ಘನ ವಿಲಕ್ಷಣ ರಾಗವೇ ಯೋಗಮಣಿ ಪ್ರಾಣವು ನೀವನಿ ಗಾನವೇ ನೀದನಿ ಪ್ರಣವೇ ಗಾನಮಣಿ ಮೌನ ವಿಚಕ್ಷಣ ಘನ ವಿಲಕ್ಷಣ ರಾಗವೇ ಯೋಗಮಣಿ నాదోపాసన చేసిన వాడను నీ వాడను నేనైతే నాదోపాసన చేసిన వాడను నీ వాడను నేనైతే మగిరేంద్ర సుధ కందర నీల కందర రుద్రరే గుడి రుద్ర వేసి అవతిరంజన అవతిరంజన వింతిరంజన శంకర నాద శరీరా పర వేద విహార హర జీవేశ్వర శంకర వెలిసే వెరుపుల మొరిసే చెదపులు చిరుమురుములు కాబోలు ఉరిమే ఉరుములు సరి సరి నట నట సిరి సిరి భూములు కాబోలు వెలిసే వెరుపుల మొరిసే చెదపులు చిరుమురుములు కాబోలు ఉరిమే ఉరుములు సరి సరి నట నట సిరి సిరి భూములు కాబోలు పరమాశాల చిర సుగంగా హరి పుజారెను శివగంగా పరమశాల చిర సూదంగా హరి పుజారినో శివగంగా సదాగల హరియు పునవంగా ఆనంద వృత్తియే తడవంగా శంకర నాద శరీరా పర వేద విహార జీవేశ్వర శంకర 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 పారమ్మ కటిల దుర్గే కోరమ్మ అభయముద్రే పారమ్మ కటిల దుర్గే కోరమ్మ అభయముద్రే వారమ్మ కటిల దుర్గే కరుణ నీరమ్మను పొరెదు వరగల నీరమ్మ ఒలిదో కరుణ నీరమ్మను పొరెదు వరగల నీరమ్మ ఒలిదో శంకర నరసింహ
ಶಯನಾ ಶ್ರೀ ಪರಮ ಪುರುಷ ಹರಿಯೇಂದ್ರೋದಯ ಬಾರದೆ ದಾಸನ ಪಿಳ್ಳಂಗೋವಿಯ ಚಿಲ್ವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಂಗನ ಎಲ್ಲಿ ನೋಡಿದಿರಿ ಪಿಳ್ಳಂಗೋವಿಯ ಚಿಲ್ವ ಕೃಷ್ಣನ ನೋಡಿದಿರಿ ರಂಗನ ನೋಡಿದಿರಿ ಎಲ್ಲಿ ನೋಡಿದರಲ್ಲಿ ತಾನಿರಲಿಲ್ಲವೆಂದು ಬಲ್ಲಗಾಣರೆ ಎಲ್ಲಿ ನೋಡಿದರಲ್ಲಿ ತಾನಿರಲಿಲ್ಲವೆಂದು ಬಲ್ಲಗಾಣರೆ ಪಿಳ್ಳಂಗೋವಿಯ ಚಿಲ್ವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಂಗನ ಎಲ್ಲಿ ನೋಡಿದಿರಿ ಗೋಪನ ಮಂದಿರಂಗಳ ತಂದು ಗುಂಪಿನಲಿ ಗೋಪನ ಮಂದಿರಂಗಳ ತಂದು ಗುಂಪಿನಲಿ ಚಂದ ಚಂದದ ಗೋಪಾಲರ ಕಂದಗಂಧದಲ್ಲಿ ಚಂದ ಚಂದದ ಗೋಪಾಲರ ಅಂಗಗಂಧದಲ್ಲಿ ಸುಂದರಾಂಗದ ಸುಂದರಿಯರ ಯುಗಮಂದಿರಲಿ ಸುಂದರಾಂಗದ ಸುಂದರಿಯರ ಯುಗಮಂದಿರಲಿ ಅಂತರಾಗಳ ಚಂದ್ರಕರುಗಳ ಮುಂದೆಯಲಿ ಪಿಳ್ಳಂಗೋವಿಯ ಈಶ್ವರಾಚರ ದೊಳಗಿರ ಜಂಡರ ಆಚೆ ಈಚೆಯಲಿ ಈಶ್ವರಾಚರ ದೊಳಗಿರ ಜಂಡರ ಆಚೆ ಈಚೆಯಲಿ ಶೇಷರೇಂದ್ರನ ಸನರಸದ ಅಷ್ಟಪೀಠದಲ್ಲಿ ಶೇಷರೇಂದ್ರನ ಸನರಸದ ಅಷ್ಟಪೀಠದಲ್ಲಿ ರಾತ್ರಿ ಮಾಧವ ಕೇಶವ ಎಂಬ ವಾಸಗಂಗಳಲ್ಲಿ ರಾತ್ರಿ ಮಾಧವ ಕೇಶವ ಎಂಬ ವಾಸಗಂಗಳಲ್ಲಿ ವಿಷ್ಣು ಬಣ್ಣದ ಪುರಂದರ ವಿಠಲನ ಲೋಚನಾಗದಲ್ಲಿ ಪಿಳ್ಳಂಗೋವಿಯ ಚಿಲ್ವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಂಗನ ಎಲ್ಲಿ ನೋಡಿದಿರಿ ಕಾಯ್ದಂಡ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಎಕ್ಟರ್ ನೇತ ಹೊತ್ತಿದ್ದು ನಡಪನಂಚಿತ್ತಿನ 2ನೇ ವರ್ಷದ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆಗೆ ಬೈದಿನಂಚಿತ್ತಿನ ಮಾತ ಭಕ್ತಾಭಿಮಾನಿಲೇನು ಮೋಕೆಡ್ ಎದುಕೊನೊಂದು ಯುವಕ ಮಂಡಲದ ಸದಸ್ಯರು ಮಾತ ಅಂಚನೆ ಕಾವೇರು ಮಾತೆಲ್ಲ ಕಾಯ್ದಂಡದ ಮತ್ತಾರ್ ಮೇದಲ್ಪ ವರ ಜೊತೆ ಓಡು ಬಂದು ಕೇನೊಂದುಲ್ಲೆ ದೇವೆರಡ ಪ್ರಾರ್ಥನೆ ಮಾಡ್ತಾರೆ ಮಾತ ಸಮಿತಿದ ಸದಸ್ಯರು ಅಲ್ಪ ಕಾಯ್ದಂಡದ ಜಾಗೆಗೆ ಬರಲು ಮಾತೆಲ್ಲ ಜೊತೆಯವರು
ದಯವಿಟ್ಟು ಭಕ್ತಿಲಿ ಪ್ರಾರ್ಥನೆ ಮಾಡ್ಕೊಂಡಾಗ ಮಾತೆಲ್ಲ ಶಿಸ್ತುಬದ್ಧವಾದ ಮೌನೋಡುಪೋಡು ದೇವೇನ ಸುಗಿಪು ಇತ್ತೆ ನಮ್ಮ ಉಡುಪೆ ಇರುತ್ತೆ.
ಜಾಗದ ದೈವ ದೇವರನ್ನು ಮನಸಾರೆ ಸುಗಿತೊಂದು ಸತ್ಯನಾರಾಯಣ ದೇವರನ್ನ ಈ ಪೂಜೆಗೆ ತುಡರ್ ಅಲ್ಲವನ ಮುಖೇನ ನಮ್ಮ ಚಾಲನೆ ಕೋರ್ಲವಲ್ಲ ತುಡರ್ ಬತ್ತಾಯರೆ ನಮ್ಮೊಟ್ಟಿಗೂ ಗಣ್ಯರಾದ ಜೊತೆಯ ಒಂದಲ್ಲೇರು ವೇದಮೂರ್ತಿ ಹರಿದಾಸ್ ಉಡುಪ ಶ್ರೀಕೃಷ್ಣ ಮಠ ಏಕಾರ ನಿತಿನ್ ಹೆಗ್ಡೆ ತಿಮ್ಮಕಾವ ಆಡಳಿತ ಮುಕ್ತೇಶ್ವರರು ಶ್ರೀ ಕುಂಭಕಂಠಿನಿ ದೇವಸ್ಥಾನ ಏಕಾರ ಅಂಚನೆ ಸಂತೋಷ್ ಬಂಡ್ರಿಯಾಲ್ ಮೇರೆ ಕಾರುಬಾಳಿಕೆ ಅಂಚನೆ ಸಂಘದ ಗೌರವ ಅಧ್ಯಕ್ಷರಾದ ಚಿತ್ತಿನ ಮೌನಪ್ಪ ಶೆಟ್ಟರ್ ಜೊತೆಯವಡ ಪಂಥಕೇನಂದುಲ್ಲೆ ಅಂಚನೆ ಈಶ್ವರ್ ಕಟೀಲ್ ಜಿಲ್ಲಾ ಬಿಜೆಪಿ ಉಪಾಧ್ಯಕ್ಷರಾದ ಪುನರ್ ಅಂಚನೆ ಈ ಭಾಗದ ಪಂಚಾಯತ್ ಸದಸ್ಯರಾದ ಚಿಂತನ ಸತೀಶ್ ಶೆಟ್ಲ ಜೊತೆಯವಡ ಪಂಥಕೇನಂದುಲ್ಲೆ ಅಂಚನೆ ಕುಡೂರಿ ಗೌರವ ಅಧ್ಯಕ್ಷರಾದ ಚಿಂತನ ಚಂದ್ರಶೇಖರ್ ರೈ ತಾರಿಪಟ್ಟು ಮೇರ್ಲ ಜೊತೆ ಅವಡೊಂದು ಪೈನಂದುಲ್ಲೆ ಅಂಚನೆ ಕರುಣಾಕರ್ ಶೆಟ್ಟಿ ಗುಂಡಿದೋಟ ಮೇರ್ಲ ಈ ದೀಪ ಪೊತ್ತವನೆಕ್ ಜೊತೆ ಅವಡು ಬಂದು ಕೇನಂದಲ್ಲ ಗಣ್ಯರಿಗೆ ಕಾಯ್ದಂಡ ಯುವಕ ಮಂಡಲದ ಅಧ್ಯಕ್ಷರಾದಿದ್ದ ಶಿವಾನಂದ ಶೆಟ್ಟರ್ ಶಾಲು ಪಾಡಿನ ಮುಖೇನ ಕಾರ್ಯಕ್ರಮಗೂ ಮೋಕೆಡ್ ಎದುಕೊನೊಂದುಲ್ಲೇರು ವೇದಿಕೆ ನಿತ್ತಿನ ಗಣ್ಯರು ಮಾತ ಊಟಗಾದ ತುಡರು ಅರ್ಲಾವನ ಮುಖೇನ ಸತ್ಯನಾರಾಯಣ ದೇವರನ ಪೂಜೆಗೆ ಚಾಲನೆ ಕೊರಡು ಬಂದು ಕೇನಲ್ಲ ಸತ್ಯನಾರಾಯಣಂ ದೇವಂ ವಂದೇಹಂ ಕಾಮದಂ ಪ್ರಭುಂ ಲೀಲಯಾ ವಿತತಂ ವಿಶ್ವಂ ವೇಣುದಸ್ಮೈ ನಮೋ ನಮಃ ಧ್ಯಾಯೇತ್ ಸತ್ಯಂ ಗುಣಾತೀತಂ ಗುಣತ್ರಯ ಸಮನ್ವಿತಂ ಲೋಕನಾಥಂ ತ್ರಿಲೋಕೇಶಂ ಕೌಸ್ತುಭಾಭೃತಂ ಈ ಒಂಜಿ ಸತ್ಯನಾರಾಯಣ ದೇವರನ ಪೂಜೆ ಓವೇ ವಿಘ್ನದಂತೆ ನಿರ್ವಿಘ್ನವಾದ ನಡಪಡು ಬಂದು ನಮ್ಮೊಂದು ಬೈದಿನ ಚಿತ್ತಿನ ಉರಿ ಉಳ್ಳ ಐವರು ಸತ್ಯ ಉಳ್ಳ ಅಂಚನೆ ಕಟೀಲಪ್ಪೆ ಉಳ್ಳ ಗಿಡ ಅಂಚನೆ ಜಾಗದ ದೈವ ದೇವರು ಅಂಚನೆ ಶ್ರೀಕೃಷ್ಣ ಮಠದ ಗೋಪಾಲಕೃಷ್ಣ ದೇವರ ಅಂಚನೆ ಮಾತೆಲ್ಲ ದೈವ ದೇವರ ಮತ್ತೊಂದು ಓವೇ ರೀತಿಯ ವಿಘ್ನದಂತೆ ನಿರ್ವಿಘ್ನವಾಗಿ ಈ ಒಂದು ದೇವರನ ಸೇವೆ ಈ ಜಾಗದ ನಡಕಲು ತಂದು ನಮ್ಮ ಮಾತೆಲ್ಲ ನಟ್ಟೋಣ ಎಂಬ ತಮ್ಮ ಅಂಚನೆ ಸತ್ಯನಾರಾಯಣ ದೇವರನ್ನ ಕಥೆ ಏರೆಗ್ಲೆ ಬರಿಪಾಯಿರ ನಿತ್ತನ್ನ ಮುಲ್ಪ ಸೇವಾ ಕೌಂಟರ್ ಬರಿಪಾವಲ್ಲಿ
ಬದಲು ಇದು ಬಿಡ್ಕೈತೆ ಮತ್ತು ಬಂದು ಕಟ್ಟಿಲ್ಲ ಕಣ್ಪೆ ಗಡಿ ಗಡಿ ಊರಿನ ಅವು ಆಯ್ತಾ ಆಂಟಿ ದೀಪ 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 ಶೇತು
ನಾರಾಯಣಂ ನಮಸ್ಕೃತ್ಯ ನರಂ ಚೈವ ನರೋತ್ತಮಂ ದೇವಿ ಸರಸ್ವತಿಂ ತತೋ ಜಯಮಂದಿರೇತೆ ವ್ಯಾಸೋವಾಚಃ ಏಕದಾ ಮನಯಾ ಸರ್ವೇ ಸರ್ವಲೋಕಹಿತೇ ರತೆ ಸುರೇರಮ್ಯೇ ನಿಮಿಷಾರಣ್ಯೇ ಗೋಷ್ಠಿ ಚಕ್ರ ಮನೋರಮಂ ತದಂತರೇ ಮಹಾತ್ಯಾಜ ವ್ಯಾಶಿಷ್ಠ ಮಹಾಶಯ ಸೂತಂ ಶಿಷ್ಯ ಗಣಯುಕ್ತಂ ಸಮಾಹಿತೋ ಹರಿಸ್ಮರಣ. ಮುಖ್ಯವಾದ ನಮ್ಮ ಒವೇ ಒಂಜಿ ಕೆಲಸ ಮಲ್ಪುಂಡಲ ಆಯ್ತ ತಾತ್ಪರ್ಯನು ಸುರೂಕು ತೆರೆಯೊಂದು ಆ ಕೆಲಸ ಮಲ್ಪೋಡು ಸಮಯಕ್ಕೂ ಸರಿಯಾದ ಕೆಲಸ ಹಾಕೊಂಡು ಕೆಲಸ ಆಯ್ಬಕ್ಕ ನಿಂಗೆ ಸಮಾಧಾನ ಹಾಕೊಂಡು ಆ ಸಮಾಧಾನ ನಿಂಗೆ ಸಂಪತ್ತಾದ ಗುರಿ ಉಂಟು ಆ ಸಂಪತ್ತು ಜೀವಮಾನ ಪರ್ಯಂತರ ಸುಖಮಯವಾದ ಅನುಭವಿಸಲು ಸಾಧ್ಯ ಹಾಕೊಂಡು ಏರಾವರಿ ಪಂಪಿನಿ ಏರಾವರಿ ಕೇವಣಿ ಬರಿ ಮಲ್ತಿನ ತೂಪಿನಿ ಕೆಲಸದ ಮಾಹಿತಿ ನಂಕಿಜ್ಜೆ ಕೆಲಸ ಪ್ರಾರಂಭ ಮಲ್ಪಣಿ ಸಮಯ ಹಾಳಾಕೊಂಡು ಸೊತ್ತು ಹಾಳಾಕೊಂಡು ನಷ್ಟ ಬೂರ ಹಾಕೊಂಡು ಆ ಕೇರಿಗೆ ರಾತ್ರಿ ತೂತಿನ ಗುಯಲಿಗೆ ಪಗೇಲಿಡಬಹುದು ಲಾಗಿದ್ದು ಮಾನ ಮರ್ಯಾದೆ ತಂದು ಜೀವದೆತ್ತನ ಪರಿಸ್ಥಿತಿ ಬರ್ಕೊಂಡು ಬಾಜಿಯಲ್ಲಿ ಹಾಕೊಂಡು ಬಡದಂದೆ ತಂಪು ಪಾನೀಯನೇ ಪರಡು ಬೆಲ್ಲ ನೀರೇ ಪರಡು ಬಾಜಿಯಲ್ಲಿ ಪೋಪುಡು ಬೆಚ್ಚ ಬೆಚ್ಚ ಪಾಯಸ ಕೊಡೋದು ಅಲ್ಪೈತೇನೆ ಪರಂಡ ದೊಂಡೆ ಪೊತ್ತದೇ ಪೋಪುಡು ಲೌಕಿಕವಾದ ಕೆಲವೊಂದು ವಸ್ತುನೇ ಪಂಪಿನ ಆತ್ಮಬುದ್ಧಿ ಸುಖ ಗುರುಬುದ್ಧಿ ವಿಶೇಷತ ಪರಬುದ್ಧಿ ಸರ್ವನಾಶ ನಮ್ಮ ನಿರ್ಧಾರಕ್ಕೆ ತೊನಡೆ ತಿರಿಂಡ ಹಿರಿಯರ ನಕಲಾಡಿಕೆ ನೋಡು ಇತ್ತಿನ ಕಡೆ ಬರ ಕೇಳಿದ್ರೆ ಹೂಮಲ್ಪರ್ಲ ಇಚ್ಚಿ ಅಂಚಿತ್ರ ಸಮಯಡು ಪೂಜೆ ಪುನಸ್ಕಾರ ಯಾಗ ಯಜ್ಞ ದಾನ ಧರ್ಮ ಹೋಮ ನೇಮ ಜಪ ತಪ ಆಟ ಕೂಟ ನುಬರ ಮಲ್ಪೋಡ ಹಿಂದೂ ಧರ್ಮಡು ಮಾತ ಉಂಡ 333 ಕೋಟಿ ದೇವಾನು ದೇವತೆಲ್ಲ ಉಲ್ಲೇರ ನೆಕ್ಲೆ ಪೂಜೆ ಮಲ್ಪೋಡ ಮಂಪಿನ ಜಿಜ್ಞಾಸ ಪ್ರತಿಯೊರೆಗಳ ಬರ್ಕೊಂಡು ಹಿಂದೂ ಧರ್ಮ ಬಂಪಿನ ಆದಿ ಅಂತ್ಯ ರಹಿತವಾಯನ ಧರ್ಮ ಇಡೀ ಭೂಮಂಡಲ ಸೃಷ್ಟಿ ಮಲ್ತಿನೇ ಭಗವಂತೆ ಏಪ ಸೃಷ್ಟಿ ಮಲ್ತಿದೆ ಎಂಚ ಸೃಷ್ಟಿ ಮಲ್ತಿದೆ ಅಂತ ನಿತ್ಯ ಎತ್ತುಂಡು ತಿರ್ತಿ ಎತ್ತುಂಡು ಉದ್ದೆ ಎತ್ತುಂಡು ಅಗೆಲೆ ಎತ್ತುಂಡು ಕೊಡಿ ಮುದ್ದೆಲ್ಲ ನಾಡಣ್ಣ ನಿಕ್ಕಲೆ ತಿಕ್ಕಂದ್ರು ಒಂಜಿ ಈತ ಜಾಗ ನಿಕ್ಕಲ ಪಿತ್ರಾರ್ಜಿತವಾದ ಪಡೆದು ಎನ್ನ ಬಣ್ಪರೆ ಆಮೇಲೆ ಖರೀದಿ ಮಾಡಿದ್ರೆ ಆಯನ ಬಣ್ಪೆ
ಏರ್ಲ ಬನ್ನಾಗ ಪಡೆಯೊಂದು ಬೈದಿನಾಗ್ಲು ಇಜ್ಜೇರು ಪೋನಾಗ ಪಡೆಯೊಂದು ಪತ್ತೊಂದು ಬೋಪಿನಾಗ್ಲು ಇಜ್ಜೇರು ದೇವರ ಮಾತೆರೆಗಳ ಕೊರ್ತೇರು ಕೊರೊಂದುಲ್ಲೇರು ಕೊರ್ಪೇರು ಪ್ರತಿ ಒಂಜಿ ಸೊತ್ತದ ಮಿತ್ರ ಆಯ್ಕೆಯನ್ನು ಬರೆದೀಪೇರು ಬೋಡಿತ್ನಾಥ್ ಜೀವಿತಗಳನ್ನು ಅನುಭವಿಸಾಲ ಓನಗೆರೆಗಳ ಕೊರ್ದು ಪೋಲ ಬೋಡಿತ್ನಾಥ್ ಜೀವಿತಗಳನ್ನು ಅನುಭವಿಸಾಲ ಇತಡ ಬುರ್ದು ಪೋಲ ಅಂದ್ರೆ ಆಯ್ಕೆ ನಮಟ ಎತ್ತಿನ ದಾರ ನಮ್ಮ ಕೊರ್ನಾಗ ಒಂದು ದೆತ್ತೊನಾಯ ಬೋಡು ದೆತ್ತೊಂದಿನಾಯ ಕೊರದು ದಾದ ಪ್ರಯೋಜನ ಉಂಟು ಬುಡುದು ಬೋಪಿನ ಪೆಜ್ಜುನಾಯ ಒರಿ ಪಿರಾಳದ ಬೋಡು ಪೆಜ್ಜನ್ನೇ ಬುಡುದು ಬೋದು ದಾದ ಪ್ರಯೋಜನ ಉಂಟು ಅಂಚಿತ್ತನ ಭಗವಂತೆ ಮಾತಾ ಜೀವರಾಶಿನ ಸೃಷ್ಟಿ ಮಲ್ಪೆ ಸಮತೋಲನ ಕಾತೊಂದುಲ್ಲೆ ಏತು ಮಲ್ಲ ಕಾಡಡಿ ಏತು ಪ್ರಾಣಿಲೆ ದಿನಕ್ಕೂ ಸೃಷ್ಟಿ ಮಲ್ಪುದಾಯ ಗೊತ್ತುಂಡು ಐಕ ಬೋಡಾಪಿನ ಆಹಾರ ಪ್ರತಿನಿತ್ಯ ಕಾಡಡೆ ಉತ್ಪತ್ತಿ ಮಲ್ತು ಕೊರಪೆ ನವೆಲಕ ಅಂಗಡಿ ಬೋಡು ಸಾಮಾನು ಕರಾವಡು ಬೇಪಾದ ತಿರುಡು ಬಾಜನದೆ ಕುಣಿದಿಜ್ಜಿ ಜೀವನ ಪುರ್ನುಡು ಮಲ್ತೊಂದಿಲ್ಲ ಒಂಜಿ ಸಮುದ್ರಡು ಏತ್ತು ಜೀವರಾಶಿ ಸೃಷ್ಟಿ ಮಲ್ಪಡುದು ಭಗವಂತ ಗೊತ್ತುಂಡು ಒಂಜಿ ದಿನಕ್ಕೆ ಏತ್ತು ಜೀವರಾಶಿ ಸೃಷ್ಟಿ ಮಲ್ತ ಆಯ್ತು ಆಹಾರ ಆತೆ ಉತ್ಪತ್ತಿ ಕೊರಪೆ ಒಂಜಿ ತೋಡುಡು ಒಂಜಿ ಗುಯರಡು ಏತ್ತು ಜೀವರಾಶಿ ಸೃಷ್ಟಿ ಮಲ್ಪಡುದು ಗೊತ್ತುಂಡು ಭಗವಂತಗೆ ಐಕ ಬೋಡಾಪಿನ ಆಹಾರನ ಆತೆ ಆ ಜಾಗಡು ಉತ್ಪತ್ತಿ ಮಲ್ತು ಕೊರಪೆ ಜೀವನ ಮಲ್ತೊಂದಿಲ್ಲ ಮನುಷ್ಯ ಜನ್ಮ ದಾಯ ಕೊಡ್ತೀನಿ ಸುರು ಕಾಲಜ್ಞಾನ ಮಲ್ಕೊಂಡು ಜನ್ಮನ ಜಂತು ಮನುಷ್ಯರ ಒಂದು ಪ್ರಾಣಿ ಬಕ್ಕ ಮನುಷ್ಯತ್ವನ ಬಡೆಪೇನಿ ಧರ್ಮ ಕರ್ಮ ಸಾಧನೆ ಮಲ್ಪರಿಗೋಸ್ಕರ ಮಾತ್ರ ಧರ್ಮ ಅರ್ಥ ಕಾಮ ಮೋಕ್ಷ ಅರ್ಥ ಕಾಮನ ನಡುವೆ ದೀತೇರಿ ಬೊಕ್ಕದಾರೆ ಸುರುಟ್ಲ ಅರ್ಥ ಧರ್ಮಲ ಮೋಕ್ಷದ ಸುರುಟ್ಲ ಹಾಕಿರಿಲ್ಲ ದೀತೇರಿ ನಡುತ್ತೇನೆ ಏತು ಬೋಡ ಆತೆ ಉಪಯೋಗ ಮಲ್ಕೊಂಡು ಜಾಸ್ತಿ ಹಣ ಅಜೀರ್ಣ ಹಾಕೊಂಡು ಅಂಚಿತ್ರ ಸಾಧನೆ ಮಲ್ಕೊಡು ಅಂಡ ನಂಗೆ ಕೆಲವು ಕ್ಷೇತ್ರಗಳು ಬೋಡು ಆ ಕ್ಷೇತ್ರ ನಮ್ಮ ಸಾಧನೆ ಮಲ್ಕೊಡು ಪ್ರತಿ ಒಂದು ವಸ್ತು ನಾವು ಪಡೆಯೋಡು ಪರಿಶುದ್ಧವಾದ ಗಾಳಿ ಉಸಿರಾಟ ಬೋಡು ಪರಿಶುದ್ಧವಾದ ನೀರಿನಂಕ ಬೋಡು ಪರಿಶುದ್ಧವಾದ ಆಹಾರ ನಂಗೆ ತಿನ್ನೇರ ಬೋಡು ನೀನು ಮಾತ್ರ ಏರು ಕೊರ್ಪಿನಿ ಒಂಜಿ ಒರಿ ಒಂಜಿ ಲೋಟ ನೀರು ಕೊರಿ ಅಂದ ಅಂಡ ಆ ನೀರು ಋಣ ಏರೆಗೆ ಮಾತ್ರ ಉಂಡು ಗೊತ್ತಲೇ ಖಾಲಿ ಪುರ್ನಾಯಿಗೆ ಮಾತ್ರ ಭೂಮಿಗುಂಡು ಆ ಗುಯಲ್ ಏರ್ ತೋರ್ದೆ ಆ ಗುಯಲ್ ತೋರ್ದನಾಗ ಒಂದು ಋಣ ಉಂಡು ಒಂಜಿ ಚಾ ಮಲ್ತು ಕೊರಿಯಾಡ ಆಯ್ತ ಋಣ ಏರೆಗೆ ಮಾತುಂಡು ಗೊತ್ತಲೇ ಖಾಲಿ ಚಾ ಮಲ್ತು ಕೊರ್ನಾಗತ್ತೆ ಚಾತ ಸಕ್ಕರೆ ಆವಡು ಚಾತ ಬೊಡಿ ಆವಡು ಪೇರ್ ಆವಡು ಆ ಪೆತ್ತದ ಋಣ ಉಂಡು ಪೆತ್ತ ಪೇರ್ ಆವಡು ಫಜೀರ್ ದಿನೋಡು ಫಜೀರ್ ಭೂಮಿಡ ಆವಡು ಆ ಭೂಮಿದ ಋಣ ಉಂಡು ಋಣ ಮುಕ್ತರಾದ ಬದುಕುಣ ಜೀವರಾಶಿ ಋಣ ಇಕ್ಕುಲೆ ಮನುಷ್ಯ ಫಲ ಋಣಯುಕ್ತವಾದ ಬದುಕುಣ ಒಂಜಿ ಪೂತದೇಕ್ ನೀರು ಮೈಪ್ಲೆ ನಮ್ಮ ನೀರು ಬೈತ ಋಣ ದೀಪುಜ ಒಂತ ಸಮಾನ ಪೂನ ಅರಳದಿ ಕೋರ್ಪುಣಿಗೆ ದೀಪ ತೋಚ್ಪವಣಿಗೆ ಕೊಣದು ಏರ್ನ ದೇವರನ್ನ ಕರೆಕಿದಿಲ್ಲ ಜರ ಕೊಣ್ಣನ ಕರೆಕಿದಿಲ್ಲ ಒಂಡ್ಪುಣಿಗೆ ಏರ್ನ ಕೊಣಜ ತೀರ್ತು ಬಾಡುಂಡಿಗೆ ನಂಗೆ ಮಾತಲಾ ಬೋಡು ಬೋಡು ಇಂಚಿನೇಕ್ ಬೋಡು ಮಣ್ಣಿಡು ಮಣ್ಣಾದು ಗೋಪಿನ ದೇಹಕ್ಕೂ ಮಾಳಿಗೆಯ ಮನೆ ಮತ್ಯಾಕೆ ಕಿಸೆ ಉಪ್ಪು ಅಂಗಿಡು ಕಿಸೆನ ಜಿಂಜಾವಣ ಆಸಪ್ಪೆರಬಲ್ಲಿ ಅವು ಜಿಂಜಿನಾಗ ಜಿಂಜುಂಡು ಖಾಲಿ ಆನಾಗ ಖಾಲಿ ಹಾಕೊಂಡು ನಮ್ಮ ಜಿಂಜಾವಣದ ಎಣ್ಣೆ ಅಂದ್ರೆ ಬೊಕ್ಕನೆ ಕಿಸೆಗೆ ನಮ್ಮ ಕತ್ತರಿಯ ಬಾವಡು ಹಾಕೊಂಡು ಭಗವಂತೆ ಕೊರ್ಪೆ ದೇಶ ಕಾಲ ಧರ್ಮ ನಮ್ಮ ಮೀರಿದು ಬೋರಬಲ್ಲಿ ವಾವಾ ದೇಶಗಳು ವಾವಾ ಕರುಡು ಇಂಚ ಧರ್ಮ ಉಂಡ ಐಕ ಅನುಗುಣವಾದೇ ನಮ್ಮ ಪೋಡು ಇತ್ತ ಕಲಿಯುಗ ನಡತ್ತೊಂದು ಪುಣಿ ಮೂಜು ಕಾಲದ ಬಿತ್ತ ಅಧರ್ಮ ಉಂಡು ಒಂಜಿ ಕಾಲದ ಧರ್ಮ ಉಂಡು ವೈಕಲ ಹೊಂದಾಣಿಕೆ ಮಣಪಿನ ಹೆಚ್ಚಿ ಕಂಡನೆ ಒಳಗೆ ಹೊಂದುಜಾಲ ಅಪ್ಪ ಮಗ ಜೋಕುಲು ಹೊಂದುಜ ಗುರುಕು ಶಿಷ್ಯ ಹೊಂದುಜೆ ದನಿಕ ಬೇಲದಯ ಹೊಂದುಜೆ ದೇವರನ ದೊಡ್ಡ ಭಕ್ತಿ ಹೊಂದುಜೆ ಹೊಂದಂದಿನ ಸಮಯ ಆ ಒಂಜಿ ಕಾಲದ ಧರ್ಮ ರಕ್ಷಣೆ ಮಲ್ಕೊಂಡು ಖಂಡಿತವಲ್ಲ ಸಂಸ್ಕಾರ ಸಂಸ್ಕೃತಿ ಪರಂಪರೆಯುಕ್ತವಾದಿ ನಿರ್ಧಾರ ಒರಿಪುಡು ಖಂಡಿತವಾದ ಅಂಚಿತ್ರ ಸಮಯಡು ಪ್ರಪಂಚೋಡು ಮಾತೆನ ದೇವರಿಗೆ ಕೊಡ್ತೇರೆ ಧರ್ಮ ರಕ್ಷಣೆಗೋಸ್ಕರ ಏತು ಅವತಾರದ ಇದ್ದೇರೆ ಧರ್ಮಾತ್ಮೇಲೆ ಉರಿಪಾದ ಕೊಡ್ತೇವೆ ಕಲಿಯುವಾಗ ನಾವು ಕಷ್ಟ ಇತ್ತಿನ ದಾದ ಮಲ್ಪುಣಿ ಬಡ್ರೆ ಚಿಂತನೆ ಬರ್ಕೊಂಡು ಏರಿಗೆ ಋಷಿಮಣಿ ಕಲಾಕೈ ಬರ್ಕೊಂಡು ಋಷಿ ಪರಂಪರೆಯುಕ್ತವನ ಮಣ್ಣೊಂದು ಭಾರತ ದೇಶ ಬಣ್ಣನಾಡ ಆಯ್ತ ಉದ್ದಾಗಲ ಇತ್ತೇರೆಗಳ ಗೊತ್ತುಪ್ಪ ಅಂದ ಮಾನಸಗಿರಿ ಕೈಲಾಸ ಪರ್ವತೊಡ್ದು ಧನಸ್ಕೋಡಿ ಮುಟ ಕಂದಹಾರಡು ಸೌರಾಷ್ಟ್ರ ಮುಟ ಭರತಖಂಡ ಭಾರತ ದೇಶ 4 ವರ್ಣಾಶ್ರಮಗಳು ಒಂಜಿ ಧರ್ಮ ಉಪ್ಪಣಿ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯವ ಋಗ್ವೇದ ಯಜುರ್ವೇದ ಸಾಮವೇದ ಅಥರ್ವೇದ 4 ವೇದ 18 ಪುರಾಣ 24 ಶಾಸ್ತ್ರ ಮಾತರ ಸೇರಿದ ಒಂಜಿ ಧರ್ಮ ಇಡೀ ಪ್ರಕೃತಿಗೆ ನಾವು ಪೂಜೆ ಮಲ್ಪಣ ನೀರುಗಳ ಪೂಜೆ ಮಲ್ಪ ತೂಕಲ ಪೂಜೆ ಗಾಳಿಗಳ ಪೂಜೆ ಮಲ್ಪ ಅಂಜ ನಂಗೆ ದೇವರಿಗೆ ಕಂಡ ಪ್ರಕೃತಿ ಅಂಚಿತನ ನಾರಾಯಣೆ ಅವತಾರದಿತ್ ಬೈದೆ ಕಲಿಯುಗಡ ಅವತಾರ ದೆಪ್ಪನೆಪ್ಪಳಗ ಋಷಿಮಣಿ ಮಕ್ಕಳ ಚಿಂತನೆ ಮಲ್ಪರಿಗೆ ದಾದ ಮಲ್ಪುಣಿ ನಡೆದದ್ದು ನೇಮಿಷಾರಣ್ಯ ಸಭೆಯಲ್ಲಿ ಸೇರಿಯರಿಗೆ ಆ ಸಭೆಯಲು
ಸುತ ಪುರಾಣಿಕರು ಬಂಡ್ಪಿನಾರು ಬರ್ಪೇರು ವೇದವ್ಯಾಸನಿಷ್ಠ ಪರಮ ಭಾಗವತ ವೈಷ್ಣವೇ ಯೋಗ್ಯ ರೀತಿಯ ಭರಮಾಲ್ಪೇರು ಆಗಮನ ಎಂಚನೆ ಉಪ್ಪಡು ನಿಗಲ್ಲ ನಿರ್ಗಮನ ಪೊರ್ಲುಡಾದು ಪೋಡು ಸಾವಿರ ಸಮಸ್ಯೆలు ಪತ್ತೊಂದಿಗಳು ಇದೇ ಬತ್ತುಪರು ಪುಲ್ತುದು ಪೋನಗ ಏರ್ಲ ಮನನೊಂದುದು ಪೋರ ಬಲ್ಲಿ ಕೋಡೆ ಬೈದು ಜರೆ ಎಲ್ಲ ಬರ್ಪು ಜರೆ ಇನಿ ಬೈದಿನ ದೇವರ ಪೂಜೆಗೆ ದೇವರ ಸ್ಮರಣೆ ಎಂಚ ಮಲ್ಪೊಡ್ಕೊಂಡ ತಾಂಬೂಲ ಚರಣ ಮಲ್ತಿರಕ ಮಲ್ಪೋಡು ಬಚ್ಚರಿಗೆ ಕೆಂಪು ಬಣ್ಣಜ್ಜಿ ಸುಣ್ಣಗೂ ಕೆಂಪು ಬಣ್ಣಜ್ಜಿ ಬಜ್ಜೆಗಳ ಕೆಂಪು ಬಣ್ಣಜ್ಜಿ ಬಚ್ಚರಿಗೆ ಸುಣ್ಣ ಮುಟ್ಟಾದ ಬಜ್ಜೆ ದೊಡ್ಡ ಪಾರದ ಅಗ್ಗಿನೆಗೆ ತಕ್ಕ ಮರ್ದನ ಮಲ್ತಿನೆಗೆ ತಕ್ಕ ಬಾಯಿಡು ಕೆಂಪುದ ರಸ ಉತ್ಪತ್ತಿ ಆಗ್ಬಿಡು ಆ ರಸನ ನಿಂಗಡ ಮೇಯವರ ಬೆಚ್ಚಾಗ್ಬಿಡು ಕೆಬಿಟ್ಟು ಬೆಚ್ಚ ಗಾಳಿ ಹೋಗ್ಬಿಡು ಅಯ್ಯಪ್ಪಲ ಕಾಬಿಡು ಬೊಕ್ಕ ತಿನ್ಕಾಂದ ಆಗ್ಬಿಡು ಅಂಜ ಕೋಡೆ ನಿಕುಲು ಈ ಜಾಗೃತಿ ಸತ್ಯನಾರಾಯಣ ದೇವರನ್ನು ತೂತುಜಾರೆ ಎಲ್ಲ ತೂಪರಾಜರನ್ನು ಗೊತ್ತುಜಿ ನಿಕುಲು ಏಪಲವೇನು ಮನಸ್ಸು ನೆಳತೊಂದುಪ್ಪಲೆ ನಿರ್ಗಮನ ಆತ ಪೊರ್ಲು ಯಾರು ಹೊಡಿಪೇನಿ ಪೂಜೆ ಪೋಯಿನಿ ಎಂಚಿನ ಒಂದು ಪೊರ್ಲು ಪೂಜೆ ವಾ ದೇವನ ದರ್ಶನ ಆಂಡೆ ಪರಮ ಸುಖ ಆಂಡೆ ಕೋಡಲಕ್ಕೆ ಇನ್ನಿರಾ ತಿಕ್ಕತನ ಇನ್ನಿತರ ಎಲ್ಲ ತಿಕ್ಕೊಂದುಪ್ಪಲೆ ಆ ರೀತಿ ಎಣ್ಣೊಂದಿತ್ತರಳ ಯುಗ ಒಂದು ಕ್ಷಣವಾಗಿ ತೃಣಕ್ಕಿಂತ ಕಡೆಯಾಗಿ ಎಣಿಸಲಾರದ ಭವತಿ ಮತ್ತೆ ನೀ ನೊಂದೆ ಎಂದು ಪಣ್ಣೊಡದಿಜ್ಜಿ ನಿಕೋಳು ದೇವರ ಸ್ಮರಣ ಆ ರೀತಿ ಮಲ್ಕೊಡಿಗೆ ಓನಾಗ ಮಾತ್ರ ಎಂಚಿರ ಮಾರಾಯ ಅವಳೊಂದು ಸತ್ಯನಾರಾಯಣ ಪೂಜೆ ಮಲ್ತಿನ ಹಾಕಲು ಯಾನ್ ಈತ ಮಾತ ಪೋಯ ಮಲ್ತೆ ಮೊಣತ್ವೇರ ಪ್ರಸಾದ ಕೊರೆಯರಿ ಎಂಚಿನ ಪೂಜೆ ದುಡ್ಡು ಮಲ್ಕೊಂಡು ಪೋಯ ಮಾಕೆ ಉಂಡು ಹರಸಬೇಕೆಂದಿಲ್ಲ ನೊಂದು ಶಪಿಸಬೇಕೆಂದಿಲ್ಲ ನಮ್ಮ ಹೆಡ್ಡಾಯಿನಿರ್ತಾವನ್ನೇ ಇದಾಗಿ ಬೈದಿನಿ ದೇವರ ಕೈತಲ್ಲಿ ಸೇರಿದ್ದೀನಿ ನಮ್ಮ ಇನ್ನು ಹಾಳು ಮಲ್ಕೊಂಡ ದಿನಾದಿತ್ತು ನಾವು ಗೋಲ ಇತ್ತದು ಆ ಬೇತ ಓಲಾಂಡಲ ಅಂತ ಋಷಿಮುಗ ಚಿಂತನೆ ಮಲ್ಕೊಂಡಾಗ ಸೂತ ಪುರಾಣಿಕೆ ಬರ್ಪರಿಗೆ ಯೋಗ್ಯ ರೀತಿಯ ಭ್ರಮಲ್ಪೇರು ಆಸನ ಗೊರ್ಪೇರು ಮಹಾರಾಜ ಬತ್ತನ ಎತ್ತರಡ ಕುಲಣಿ ಸಿಂಹ ವಿಸ್ತೀರ್ಣನಾಗುತ್ತೇನೆಂದು ಬ್ರಾಹ್ಮಣ ಬತ್ತನ ಎತ್ತರಡು ಕುಲರಜೆ ದರ್ಭ ವಿಸ್ತೀರ್ಣನಾಗುತ್ತೆ ದರ್ಭಾಸನ ಕುಳ್ವೇರು ಪ್ರಶ್ನೆ ಪಾಡುವೇರು ಪಾಡ್ನಾಗ ಕಲಿಯುಗೋಡು ಮನುಷ್ಯಗ ಆವಿಷ್ಯ ಭಾರಿ ಕಮ್ಮಿ ಸ್ವಲ್ಪ ಆಯುಷ್ಯಂ ಗತಸ್ತದ ಒಂಚೂರು ಆವಿಷ್ಯ ಒಂಚೂರು ಆವಿಷ್ಯಡಾದ ಸಾಧನ ಮಲ್ಪರ ಸಾಧ್ಯವೋ ಸಪ್ತಮಹ ಯಾಗ ಮಲ್ಪರ ಸಾಧ್ಯವೇ ಸಾಧ್ಯನೇ ಅಶ್ವಮೇಧ ವಾಜಪಾಯ ರಾಜಸೂಯ ಪುಂಡರೀಕ ಅಂಚಿನ ಯಾಗ ಮಲ್ಪರ ಸಾಧ್ಯವ ಕುಂಡಳು ಹೋಮ ಮಲ್ಪಣ ಭಟ್ರನಾಗ ಉಪ್ಪುಣಿ ಮಲ್ಪಾವಣ ನಿಕುಲ್ ಉಪ್ಪುಣಿ ಅಂಚಿನ ಯಾಗ ಮಲ್ಪರ ಸಾಧ್ಯ ತಪಸ್ಸು ಮಲ್ಕೊಡಿ ವಾರಿ ತಪಸ್ಸು ಅನ್ನಾಹಾರ ತೊಳೆದು ಸಾಧ್ಯನೇ ಇಜ್ಜಿ ಸ್ಮರಣ ಮಲ್ಕೊಡ ದೇವರನ್ನೇ ದುಡು ಐಕಲ ಸಾಧ್ಯ ಇಜ್ಜಿ ಸುಲಭ ರೀತಿಯ ಒಂದೇ ಮಾರ್ಗ ಭಕ್ತಿ ಮಾರ್ಗ ಆ ಭಕ್ತಿ ಮಾರ್ಗದಾರ ದೇವರಿಂಚ ಒಲಿವೇರಿ ಎಂದು ಪ್ರಶ್ನೆ ಬಂದಾಗ ಆರ್ಬಣ್ತಾರೆ ಈ ಸಮಸ್ಯೆ ಇನಿಯತ್ ಏಪಾಲ ಬರ್ಕೊಂಡು ಭಕ್ತೋದ್ಧಾರಕೆನೇ ಭಗವಂತೆ ಭಕ್ತನ ಮೋಣೆಡೆ ಅಥವಾ ಏನ ಕಣ್ಣಡೆ ಒಂಜಿ ಬೊಟ್ಟ ನೀರು ತಿತ್ತಪುರ ಬುಡೆಗೆ ತನ್ನ ಕರವಸ್ತ್ರ ವರಸುವಿಗೆ ಭಗವಂತೆ ಅಂಚಿತ್ತನ ಆ ನಾರಾಯಣ ದೇವನ ಸ್ಮರಣೆ ಮಲ್ಕೊಂಡ ಕಲಿಯುಗುಡು ಮಾತ ಪರಿಹಾರ ಎಂಚ ಮಲ್ಪುಣೆ ಅವನಾಗಿ ಈ ಸಮಸ್ಯೆಯನ್ನು ಪತ್ತೊಂದು ವೈಕುಂಠಗಬಹುದು ಶ್ರೀಮನ್ನಾರಾಯಣ ದೇವರಡ ನಾರದೇರೆ ಒಂಜಿ ವೃತ್ತನು ತೆರೆಯೊಂದೇರು ಆ ವೃತ್ತನು ತೆರೆಯೊಂದು ಬೈದೇರೆ ಅಂಚಿತ್ತನ ಒಂಜಿ ಸತ್ಯನಾರಾಯಣ ವೃತ ವಿಶೇಷವಾದ ವೃತ್ತನೇ ನಿಖಲಿಗೆ ಪಣ್ಪೆ ಕೇಳಲೆ ಕರುಣಾನಂದ ಪಡೆಯಲೇ ಪಣ್ಪರಿಗೆ ಮಾತಾ ಪ್ರಾಣಿಗಳಿಗೆ ಒಂಜೇ ಬಡವು ಬಂದಿಗೆ ಮಾತ್ರ ತಿನ್ನೋಣ ಪೂರ್ವ ಮನುಷ್ಯ ಬಣ್ಪಿನ ಪ್ರಾಣಿಗೆ ರೆಡ್ಡು ಬಡ ಉಂಡು ಬಂಜಿದ ಬಡವು 9 ಗಂಟೆಗೆ ಬಂತೇರು ಆತೋರ್ತು ಮುಟ್ಟ ಮಂಡ್ಯದ ಒಂಜಿ ಬಡವಗು ದಾದ ತಿನ್ಪಿನ ನಮ್ಮ ಮಂಡ್ಯದ ಬಡವಗೂ ಜ್ಞಾನ ಬಣ್ಪಿನ ತಿನ್ನೋಡು ಜ್ಞಾನ ಬಣ್ಪಿನ ಆಹಾರ ಇಳಿದೊಂಡ ಇಡಿ ತಿನ್ನ ಜೀರ್ಣ ಹಾಕೊಂಡು ಇಜ್ಜದ ಜೀರ್ಣ ಹಾಪಿನಿ ಅಂತ ಆ ಜ್ಞಾನರ್ದವರ ಕೇಂದ್ರ ಕರುಣಾನಂದ ಪಡೆಯಲೇ ಪಂಡದಂದೆ ಆ ಸೂತ ಪುರಾಣಿಕರೇ ಶವನಿಕಾದಿ ಋಷಿಮುನಿಕಲಾಗ್ಲಿಗೆ ಸ್ಕಾಂದ ಪುರಾಣ ರೇವಾ ಕಾಂಡೆ ಪಡಿಪಿನ ಭಾಗಗಳು ಈ ಸತ್ಯನಾರಾಯಣ ದೇವನ ಕಥೆಯನ್ನು ಪ್ರಾರಂಭ ಮಾಡ್ತೇವೆ ನಾರದರು ಈ ಭೂಲೋಕ ಬತ್ತೇರೆ ಮುಲ್ಪ ತುಯ್ಯರೆ ಅಜಿಪತ್ತನಾಲು ಕೂಡ ಶ್ರೇಷ್ಠವಾನ ಕುಲ ಮನುಷ್ಯ ಕುಲ ಮನುಷ್ಯಾದ ಬಿಡದೆ ಬಿಡ್ತಾನ ಪಾಪ ಕರ್ಮಾದಿರೇ ಮಲ್ತೊಂದು ಅರಮನೆ ತಲಕ ಇಲ್ಲಗಟ್ರೆ ದಾಯಿಗೆ ಇಲ್ಲೇ ಅರಮನೆ ಇಲ್ಲಗಡೆ ಸೆರೆಮನೆ ಪೂರ್ಣಾಗಿಲ್ಲ ಇಲ್ಲಗಡೆ ಮಲ್ಲ ಬೀಗಬಾವಣಾಗಿಲ್ಲ ಇಲ್ಲ ಮಲ್ಲ ತಿಲ್ಲಾಲ ಮನಸ್ಸು ಮಲ್ಲ ಬೋಡು ಇಲ್ಲು ಬೊರ್ಲ ತಿಲ್ಲಾಲ ಮನಸ್ಸು ಬೊರ್ಲು ಬೋಡು ಬೋಡಿತ್ನ ತುಪ್ಪುಡು ಅನುಭವಿಸ್ತಾರ ಪೂಜಿ ನಾನಾದ ಸೀಕ ಸಂಗಡಪುಡು ದೇಹ ಇತ್ತನ ಯಾವೊಂದು ಆರೋಗ್ಯ ಬೋಡು ದುಡ್ಡಿತ್ತನ ಯಾವೊಂದು ಗುಣ ಬೋಡು ವಿದ್ಯೆ ಇತ್ತನ ಯಾವೊಂದು ವಿನಯ ಬೋಡು ಒಂದು ದಾಂತೆ ಕಲಿಯುಗೋಡು ಅಲನ್ನರಿಗೆ ಯಾರು ಮುಲ್ಪ ಎರಡದ ಕೇಳೋಣ ಸರಿಯತ್ತು ಸೀದಾ ಜಗತ್ತಿನೇ ಪಾರಣ ಮಲ್ಪಿನ ಶ್ರೀಮನ್ನಾರಾಯಣ ದೇವರ ಕೆತ್ತನೆ ಯಾನು ಬೋಡು ಆ ನಾರಾಯಣ ದೇವರ ಕೆತ್ತನೆ ಗೊತ್ತು ಅರಡನೇ ಕೇನುಡಿ ಯಾನು ಪಾಲನಾ ಕರ್ತೃ ಬ್ರಹ್ಮೆ ಸೃಷ್ಟಿದ ಅಧಿಕಾರಿ ಈಶ್ವರೇ ಲಯಾಧಿಕಾರಿ ಮಾತಿರಣ ಕಾಪುಣಾರೆ
ಪಾಲನೆ ಮಲ್ಪನಾರು ಆರು ರಕ್ಕಸರನ್ನ ಪಾಲನೆ ಮಾಡ್ತೀನಿ ದೇವರೇ ಅಂಚಿತ್ತನ ವೈಕುಂಠದ ಬಾಕಿಲಿಗೆ ನಾರದ ಬರ್ಬೇಕ ವಿಷ್ಣುಲೋಕ ಗತಸ್ತದಾ ತತ್ರ ನಾರಾಯಣಂ ದೇವಂ ಶುಕ್ಲವರ್ಣ ಚತುರ್ಭುಜಂ ಶಂಖಚಕ್ರ ಗದಾ ಪದ್ಮಾ ವನಮಾಲ ವಿಭೂಷಿತಂ ದೃಷ್ಟಾಂತು ದೇವದೇವೇಶ ಶ್ರೋತ್ರಂ ಚಮಚಕ್ರಮೇ ನಾರದ ಉವಾಚ ನಮೋ ವಾಚೀನಾಂತೀತಾಯ ರೂಪಾಯ ಅನಂತ ಶಕ್ತಯೇ ಆದಿಮಧ್ಯಾಂತಹೀನಾಯ ನಿರ್ಗುಣಾಯ ಗುಣಾತ್ಮನೇ ವೈಕುಂಠದ ಬಾಗಿಲು ಬೈದೇರು ನಾರದಿರು ಅಲ್ವದ ವೈಭೋಗನ ತೂದು ಮೈ ಮರಳದು ಬೋಪೆರೆ ನಾಲು ಬಾಗಿಲು ಎಣವ ಜನ ದ್ವಾರ ಬಾಲಕೆರೆ ಇಂದ್ರಾದ ಅಷ್ಟದಿಕ್ಪಾಲಕೆರೆ ಆದಿತ್ಯಾದ ನವಗ್ರಹರೆ ಏಕಾದಶ ರುದ್ರೇರೆ ಸೂರ್ಯ ಚಂದ್ರೇ ಬ್ರಹ್ಮೆ ಈಶ್ವರೆ ಮುಕುರು ಮಾತ್ರ ತೋಜಂದುಳೆರೆ ಕರಿದು ಬೋಯಿನ ಕಲ್ಪಡು ಅಳಿದು ಬೋಯಿನ ವಸ್ತುಲು ಬೋಲ ತೋಜಂದುಂಡು ಒಲ್ಪ ಕೆವಿಕೊಂಡಲ ದೇವರ ಸ್ಮರಣತ್ತಂದೆ ಬೇತದಾಲಕೇನುಜಿ ಯಾನ್ ಇಡೆ ಬೈತೀನಿ ತಾಯಕ್ಕೆ ಆ ದೇವರನ್ನು ತೋರೆ ಎನ್ನ ಕಣ್ಣಿಗೆ ಆ ದೇವರು ತೋಜಿಜರನ ಇತ್ತ ಅರ್ಥದಾದ ಅಜ್ಞಾನೋಡು ಯಾನುಳ್ಳೆ ಅಜ್ಞಾನಿಗೆ ಭಗವಂತೆ ತೋಜುಜೆ ಸುಜ್ಞಾನಿಗೆ ಮಾತ್ರ ತೋಜುನಿ ಪನಗ ಈ ಜಾಗಡಿಯನ್ನು ಸುಜ್ಞಾನದಾರ ಸ್ಮರಣೆ ಮಲ್ಕೊಡು ಪುನಗ ಆ ನಾರದಿರ ಅವರ ಸ್ಮರಣೆ ಮಲ್ಪೊಳಗ ಸಪ್ತ ಋಷಿಮಂಡಲ 7 ಋಷಿಮಂಡಲ ಸಪ್ತ ಸಾಗರ 7 ಕಡಲು ಆಯ್ತಾ ನಡುಟು ಪೇರಗಡಲದ ಮಿತ್ತ ಮಹಾಶೇಷ ಹಾಸಿಗೆ ಮಲ್ತದೆ 7 ಗಿಡನ ದೇವರಿಗೆ ನೀರಲಾದು ಬರ್ತದೆ ಲಕ್ಷ್ಮೀದೇವಿ ಕೈತಲಗುಳ್ಳದಾಳೆ ಶ್ರೀದೇವಿ ಭೂದೇವಿ ದೇವರನ್ನ ಪಾದನು ಒತ್ತೊಂದುಳ್ಳಾಳು ಒಂಜಿಗಡೆ ಶಂಖ ಒಂಜೆಡು ಚಕ್ರ ಒಂಜೆಡು ಗದೆ ಒಂಜೆಡು ಪದ್ಮಬಣ್ಣ 4 ಆಯುಧನ ಕೈಟು ನೈಕ್ ಪತೊಂದೇರೆ ನವರತ್ನ ಖಚಿತವಾದ ಕಿರೀಟನ ತರಗಿದಿ ಒಂದೇರು ಆಭರಣನ ಓಡೆದಿಂದ ಪೊಂದು ಜನ ಆಯಾಯ ಜಾಗದಿಗೆ ಸರ್ವಾಲಂಕಾರವನ್ನು ತಂದೇರು ಉಡುಗೆ ತೊಡುಗೆನು ಪೂರ ತುತ್ತೊಂದೇರು ನೀಲಮೇಘ ಶ್ಯಾಮ ನೀಲಿ ಬಣ್ಣದಾರ ಅದೇ ತುಳಸಿ ಮನಿ ಮಾಲಿನ ಪಾಡೊಂದು ಆ ಮಹಾಶೇಷ ಮಿದು ಪವಡಿಸಾದುಲ್ಲರಿಗೆ ಅಂಚಿತನ ದೇವರೇನೆ ನಾರದೇರೆ ತನ್ನ ರೆಡ್ಡೆ ಕೈತ 10 ಬೆರಳನ್ನ ಜೋಡಿಸಾದ ಬಣ್ಪೇರೆ ನಮೋ ವಾಜೀನಾಂತೀತಾಯ ರೂಪಾಯ ಅನಂತ ಶಕ್ತಯೇ ಆದಿ ಮಧ್ಯಾಂತ ಹೀನಾಯ ನಿರ್ಗುಣಾಯ ಗುಣಾತ್ಮರೇ ಭಗವಂತ ಐಬಣ ನೀರಿತ್ತಿರಕ ನಂಗೆ ಬಾಜಲಾಪನ ನೀರು ಬರ್ಪ ದೊಂಡೆಡ್ತಿಕೊಂಡ ದೇಹ ನಾಶ ಆಪುಡು ದೇಹದ ಉಳಾಯ ನೀರು ಕೊಂಡ ನಮ್ಮ ದೇಹ ನಾಶಮ ಶಕ್ತಿಯ ನೀರುಗುಂಡು ನಂಗೆ ಸೆಕೆ ಆಪುಡು ದುಃಖ ನೀರುಗಳಾಗುವ ನಿಂದಲೇ ಗೊತ್ತಿನ ಅಲ್ಪಲ ಬೋಪ ನೀರ್ದ ಉಳಾಯ ಪಡ ನಮ್ಮ ಸೈಪ ದೇಹದ ಉಳಾಯ ನೀರು ಪಡ ಸೈಪುಂಡು ನೀರ್ದ ಉಳಾಯ ದೇಹ ಪಡ ಸೈಪುಂಡು ಖಂಡಿತ ಭಗವಂತಿ ಉಳಾಡಿದರ ಕ್ರಿಯೆ ಮಲ್ಪುವೆ ಪಿದ ಹಿಡಿದರ ಕ್ರಿಯೆ ಮಲ್ಪುವೆ ಅವು ಭಗವಂತನ ವಿಶೇಷ ಕಾರದ ಕೊಂಬೆವರೆಗೂ ಒಂದು ಗಾಯ ವೈದ್ಯರ ಕೈತನೆ ಬೋಪಾರು ವೈದ್ಯರು ಮಾತ್ರೆ ಕೊರ್ಪೆ ನಿಂಗಲ ನಿನ್ನ ಕಾರದ ಗಾಯ ಸುಮಾರು ಹಾಕೊಂಡು ಬಣ್ಣದಂದು ನಮ್ಮ ಬಾಯಿಡೆ ನೀರು ಬೈತು ದೊಂಡೆ ನೀಗಿದೆ ನಾವು ಓಡೆ ಹೋದು ಬಂಜಿ ಉಲಾಯ ಹೋಗ್ತಂಡು ಗಾಯ ಕೊಂಬ ಬರೆಯೋದು ಕೊಡಿಗೆ ಹಾಕ್ತೀನಿ ಆ ಜಾಗದ ಬೇನೆ ಸುಮಾರು ಗಾಯ ಸುಮಾರು ಎಂಟೆ ಮಲ್ಪಣ ಬಾಡೆ ಆ ಮರ್ದದ ಅಂಶ ಏರು ಕುಣದೀಪಿನಿ ಅಣ್ಣ ಬಂಜಿದ ಉಲಾಡ್ದ ಆ ಜಾಗಕ್ಕೆ ಆ ಮರ್ದದ ಸತ್ತನ್ನು ಕುಣದು ಕೊರಿಪಿನೇ ಅವರಿಗೆ ಉಳ್ಳೆ ದೇಹ ಉಲಾಯ ಕೆಲಸ ಮಲ್ಪಣೆ 33 ಕೋಟಿ ದೇವತರಂಜೆ 70,000 ನರನಾಡಿ ಉಂಟು ರಾತ್ರಿ ಬಗೆಲ ಕೆಲಸ ಮಲ್ಪುಡು ಉಲಾಡ್ದು ಐಟೊಂಜಿ ಅಧಿಪತಿಲೆ ಕೆಲಸ ಮಲ್ಪ ಉಲಾಡ್ದು ಜೀವ ಇತ್ತನ ಮಾತ್ರ ಶಿವೆ ಬಣ ಶಕ್ತಿ ಇತ್ತನ ಶರೀರ ಇದರ ಶವ ದಾಲ ಪ್ರಯೋಜನ ಇಜ್ಜಿ ಅಂಚಿತ್ತನ ಆ ನಾರಾಯಣ ದೇವರ ತುಳಿದು ಹೊಂಟೇರೆ ಈ ಮಾತೆಟ್ಟ ಇತ್ತಿನೇ ಸ್ವಾಮಿ ಮನೆ ಪಂದೆ ಕುಳುದಾತ ಅವು ಗುಣ ಎಡ್ಡೆಂತಿನ ವಸ್ತು ಏಪಲ ಮನಿ ಪೂಜಿ ಅವು ಸೌಮ್ಯ ಹಾಕೊಂಡು ಆಡೇತ ಸೌಮ್ಯದ ಉಗ್ರತನ ಏರಿಯಾಗಳ ಗೊತ್ತು ಪೂಜಿ ವಜ್ರಾದಪಿನ ಕಟುರ ಕುಸುಮಾದಪಿ ಮೃದು ಬಂತಿರಿಗೆ ಗೊತ್ತಾಪುಜವು ಅಂಚ ದೇವರಿಗೆ ಆ ರೀತಿ ಅವರಿಗೆ ಗೊತ್ತು ನೋಡು ನಾರಾಯಣಲಂದು ನರಸಿಂಹಲ ಅಂದೆ ಆ ರೀತಿ ಪುನಃ ನಾರದಿರು ಪಂಡದೆ ನಾರದ ನೆತ್ತು ಬಂಟೆ ನಾರದ ಇವತ್ತಿನ ಭಾರಿ ವಿಶೇಷ ಸಂತೋಷ ಅಂಡ ವರ್ಣನ ಅವತ್ತು ಹೆಂಗೆ ಗೊತ್ತಾಂಡೆ ಆಡ ಈ ಬೈದಿನ ಉದ್ದೇಶ ಬಂದಾಗ ಸ್ವಾಮಿ ಎಂಕದಾದ ಉದ್ದೇಶ ಹೆಚ್ಚಿ ಎಂಕದಾದ ಉದ್ದೇಶ ಅಪನಗೆ ಆ ಲೋಕದ ಕ್ಷೇಮನ ಬಯಸದತ್ತೆ ಸ್ವಾಮಿ ಅಂಚಿತ್ರ ಭೂಮಿ ವಿತ್ತೆ ಅಜಿಪ್ಪನಾಲ್ ಕೂಡ ಶ್ರೇಷ್ಠವಾದ ಮನುಷ್ಯ ಕುಲನೇ ಇಂಚಿತ್ರ ಮಲ್ಕೊಂಡು ನಾಂಡ ಧರ್ಮ ಎಂಚ ಒರಿಯರ ಸಾಧ್ಯ ಸ್ವಾಮಿ ಅಣ್ಣ ಗದಾಲ ಕೂಡಿಡ್ಸಿ ಕಲಿಯುಗೂಡು ಯಾನು ಪ್ರತ್ಯಕ್ಷ ಅವರ ಸಾಧ್ಯಜಿ ಸಂಘಟಿಗರಾದ ಧರ್ಮ ಒರಿಪಡು ಕಲಿಯುಗೂಡು ಏರೆಲ್ಲ ದೂರ್ಯರ ಬಲ್ಲೆ ಬ್ರಾಹ್ಮಣನಾಡು ರಾಜನಾಡು ಏರನ ದೂರ ಬಲ್ಲೆ ಸಂಘಟಿಕರಾದ ಧರ್ಮನ ಒರಿಪೋಡು ಕಲಿಯುಗೂಡು ಒಂಜಿ ಮೈಸೂರದ ಕೊಂದೂರು ನಿಕ್ಲೆ ನೀರು ಅಡಿಪರೆ ಆಪುಜಿ 25 ಮೈಸೂರದ ಒಟ್ಟಿ ಮಲ್ತ ಏತ್ ಮಲ್ಲ ನೀರಿನ ನಿಕ್ಲೆ ಅಡಿಕೆರ ಅಡಿಪರೆ ಆಪುಡು ಒಂಜಿ ತೊಡ್ಡದ ಕೆರಂಜಿ ಬತ್ತನ ನಿಕುಲು ಹಾಕದ ಗೆರ್ಪಾರ ತೊಡ್ಡನೆ ಪಟ್ಟ ಬತ್ತನ ನಿಕುಲು ಬಲಿಪಾರ ಅಂಚ ನಮ್ಮ ಸಂಘಟಿಕರಾದಿತ್ತನ ಶತ್ರು ನಮನ ತೂದು ಬಲಿಪುವೆ ನಮ್ಮ ಇತ್ತಿನ ಹೆಣ್ಣಿಲಕ ಧರ್ಮ ಪರಕ್ಷಣೆ ಆಪಡು ಅದಕ್ಕೋಸ್ಕರ ಸಂಘಟಿಕರಾದುಪ್ಪರೆಗೋಸ್ಕರ ಸ್ವರ್ಗೇ ಮೂರ್ತೇತ ದುರ್ಲಭಂ ತವ ವಸ ಪ್ರಕಾಶ ಕ್ರಿಯತೆ ದುನಾ ಸತ್ಯನಾರಾಯಣಮೃತಂ ಸಮಗ್ರಿದಾನತ
ಸುಲಭ ರೀತಿದ್ದಾರೆ. ಬಾರಿ ಕಡಿಮೆ ಅವಧಿಡು, ಕಡಿಮೆ ಖರ್ಚಿಡು, ಪ್ರತಿವರೆಗಳ ಸಮಾನತೆಡು. ವಿಶೇಷವಾದ ಮಲ್ಪುಂಜಿನ ವೃತ್ತ ಸತ್ಯನಾರಾಯಣ ವೃತ್ತ, ಅಮೃತ ತುಲ್ಯವಾಯನ ವೃತ್ತ. ಸತ್ಯನಾರಾಯಣ ವೃತ್ತ ಬಂಡ ಜೀವನ ಪರ್ಯಂತರ ಮಲ್ಪೋಡುದ ಅರ್ಥ. ವೃತ್ತ ಬಂಡ ಮಲ್ಪೋಡುದ ಅರ್ಥ. ಸತ್ಯನಾರಾಯಣ ಪೂಜೆ ಮಲ್ಪುವನ ಕುಲ್ಲದ ಕಣ್ಣು ತೂಲ ಅಂದ ಅರ್ಥ. ಸತ್ಯನಾರಾಯಣ ಕತೆ ಓದವನ ಕುಲ್ಲದ ಕೆಬಿಟ್ಟು ಕೇಳಂದ ಅರ್ಥ. ಮೂಜಲ ಅಂದ್ ಸತ್ಯನಾರಾಯಣ ವೃತ್ತಲ ಅಂದ್, ಸತ್ಯನಾರಾಯಣ ಪೂಜಲ ಅಂದ್, ಸತ್ಯನಾರಾಯಣ ಕತೆಲ ಅಂದ್. ಮನಸ್ಸು ನಿರ್ಣಯದೆತ್ತದು, ಜ್ಞಾನದೆತ್ತೊಂದು ಅಂಜನೆ ಕರುಣಾನಂದ ಕೆಬಿಡು ಪಡೆದು ಕಣ್ಣಿಡು ತೂದು ಸಂತೋಷ ಪಡೆತನ ವೃತ. ಸ್ವಾಮಿ ಎಂಚ ಮಲ್ಪೋಡು ಮಲ್ತದ ದಾದ ಎಂಕ್ ಫಲ ಕೊರ್ಪದ ನಾರದರಿಕೆಂಡು ಭಗವಾನ್ ವಾಚಾಹ ಭಗವಂತೆ ಬಂಟಿನ ಪಾತ್ರಂದು ದುಃಖ ಶೋಕಾದಿಶವನಂ ಧನಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯ ಸಂತತೀಕರಂ ಸರ್ವತ್ರ ವಿಜಯಪ್ರದಂ ಯಸ್ಮಿನ್ ಕಸ್ಮಿನ್ ದಿನೇ ದಿನೇ ಭಕ್ತಿಯೋ ಭಕ್ತಿ ಶುದ್ಧ ಸಮನ್ವಿತ. ದೇವರನ್ನ ಪೂಜೆ ಮಲ್ತನ ದುಃಖ ಬಂಟಿನ ಇಚ್ಚಿಗೆ ಮನುಷ್ಯ ಗವೇ ಬೋಡಾಯನೆ ದುಃಖ ಬರೆಯರೆ ವೈಕ್ ದಾಯಕ ದುಃಖ ಹೊಡಪಿನಿ. ಇನಿ ಎನ್ನಾದಕ್ಕೂ ಎಲ್ಲ ಆಯನಾದಕ್ಕೂ ಎಲ್ಲ ಬುಕ್ಕೋರೇನೆ ಆದಕ್ಕೂ ಆಪಿನೆಲ್ಲ ಹೆಡ್ಡೆಗೆ ಆವಂದಿತ್ತಿಲ್ಲ ಆವರೆತ್ತಿನ ಹೆಡ್ಡೆಗೆ ಬಂತು ಜನ ಭಗವಂತೆ ಸರಿಯೇ ಎಲ್ಲಿ ಪುಣಗಳು ಕಣಕಣರ ಬಂಡ್ಬೇರೆ ಎಂಕ್ಲ ಅಪ್ಪ ಅಮ್ಮ ಮಾತ ಪಮೆ ಸಾಲಿಡ್ ಬರ್ತದೆ ಒಂಜೆ ಕಣಕಣಬೆ ಅಂದೆ ಎಂಕ್ಲೇ ಸಾಲೆ ಬತ್ತಾಲ ತೀರು ಎಂಗ್ಳು ಕಣಕಣ ಪಿಜ್ಜೆ ಮಾಡ್ತೀನಿ ನಿಕ್ಲೇ ಗೊತ್ತಾವು ನಿಕ್ಲೇ ಕಣಕದಂತೆ ಬೇಪಾದಿಮ ಕಾಲ ಬರು ಎಂಕ್ಲೆ ನೆರ್ತೀರು ಒಂಜಿಲು ಕೂಡ ನೆತ್ತಿನ ಸತ್ಯನೇ ಆತು ಕಣಕದಂತೆ ಎಂಗ್ಳು ಬೇಪಾದಿಮಪ್ಪ ಇಂಗ್ಲೇ ಬರೀ ಗ್ಯಾಸ್ ಕರೆಂಟ್ ಐತೆ ಅಮ್ಮೇಲೆ ನೆರ್ತಿನ ಎಡ್ಡೆಗೆ ಎಂಗ್ಳು ಎಣ್ಣೆ ಎಡ್ಡೆಗೆ ಮಾಡೋದು ಅಂಜನೆ ನೀರು ಗಣ ವೈತ್ ಗಣ ಬಂತೇರಿ ಎಂಗ್ಲೇ ನೀರು ಗಣ ತೀರು ಜಮ್ಮರಮ ಅಂತ ನಿಕ್ಲೇ ಇದ್ದಾನೆ ಗುಯಲೆ ಕೊಡಪಾನ ಜಪಡ ಅಂದ್ರೆ ನೀರು ಬರ್ಪಿನ ಕಾಲ ಬರುವಂತೀರ ಅಂದ ನಮ್ಮಿದ ಕೊಡಪಾನ ಗುಯಲ್ ಜಪಡವನು ಹೆಚ್ಚಿ ಕಾಲಿ ತಿರ್ಕಂಡ ಅಂಡೆ ಜರ ಕಾಟನ್ ಬಾಟ್ಲಿ ಕಂತು ಬರ್ಪೇರು ಆಪಿನೆಲ್ಲ ಎಡ್ಡೆಗೆ ಆ ಒಂದು ಇತ್ತಿನೆಲ್ಲ ಎಡ್ಡೆಗೆ ನಮ್ಮ ಎಡ್ಡೆ ಎಣ್ಣದ ಅಂತ ಅದು ಪುನಃ ನನ್ನೆಲ್ಲ ಎಡ್ಡೆ ಆರೋಲ್ಲ ನಾವು ಆ ರೀತಿ ಸುಲಭ ರೀತಿರ್ದಾರ ಪೂಜೆ ಮಲ್ಪೊಡಿಗೆ ದುಃಖ ಬಂಪಿನ ಇಜ್ಜಿ ಮನುಷ್ಯಗೆ ಶೋಕ ಬೇನೆ ಬೇಸರಿಕೆ ತೋಜ್ಪಾರೆಜ್ಜಿ ದೇವರ ನಮ್ಮ ಇಟ್ಟು ನಂಗಿದಾದ ಬೋಡಿಗೆ ದಾರ ಬೋಡಿಗೆ ಎಜ್ಜಿ ಆಪಿನ ಆಪುಡೆ ಸೌಭಾಗ್ಯ ಪೊನ್ನಾಯನಾಲಿ ಸೌಭಾಗ್ಯ ಧರ್ಮದ ಮೂಲ ಏರು ಪೊಣ್ಣು ಜನನಿ ತಾನೇ ಮೊದಲ ಗುರು ಮನೆ ತಾನೇ ಮೊದಲ ಪಾಠ ಶಾಲೆ ಸುರುಕು ಅಪ್ಪನ ಜಕ್ಕೆಲು ಪುಣಿ ಬಾಲೆ ಸಂಸ್ಕಾರ ಹಾಲು ಕಲ್ಪಾದ ಗರುಡು ಅಂಜಾನದ ಬರ ಆಲೆ ಸೌಭಾಗ್ಯವತಿ ಆದ ಕೋಲ್ಗೆ ಎಡ್ಡೆಡ ಸಂತತಿನ ದೇವರ ಅನುಗ್ರಹ ಮಲ್ತು ಕೊರ್ಪೆರೆಗೆ 10-25 ಜೋಕನೆ ಪುಟ್ಟವರಿ ಕೆಲವೇರಿ ಅಯ್ಕಲು ಏರೇರ್ನ ಮಂಡೆ ಹಾಕೊಂಡು ಓಲೋಲು ಎಂಚೆಂಜಿನ ಪೂರ ಮಲ್ತೋದು ಅಪ್ಪೆಮ್ಮ ಮನಿ ಪಂದೆ ಕುಲ್ವ ಆಯ್ಕಂಡೆ ನಮಗೆ ಮಲ್ತಿನ ಅಂತ ಧೃತರಾಷ್ಟ್ರ ಲೆಕ್ಕ ತವರವರ 100 ಜನ ಜೋಕುಲು ಪೆಟ್ಟು ಮಲ್ತವನ ಮನಿ ಪಂದನೆ ಕುಳಿದು ಅಂಚ ಕೆಲವಿಲ್ಲ ಕೆಲವು ವಂಶಡೂರ ಕೆಲವರ ಅಂಚತ್ತು ಒಂಜಿ ಬಾಲ ಕುಂಡಲ ವಂಶನ ಉದ್ಧಾರ ಮಲ ಪ್ರಹ್ಲಾದ ಲೆಕ್ಕಂದಿನ ಜೋಕುಲು ಉಪ್ಪೇರು ರಾಕ್ಷಸ ಕುಲಾಂಡಲ ಪ್ರಹ್ಲಾದ ಉದ್ಧಾರ ಅಂಚಿತ ಹೆಡ್ಡ ಸಂತತಿನ ದೇವರ ಅನುಗ್ರಹ ಮಲ್ತು ಕೊರ್ಪೇರ್ಗೆ ಧನ ಕನಕ ಸಮೃದ್ಧಿ ಧನಧಾನ್ಯ ಸಮೃದ್ಧಿ ಮಲ್ತು ಕೊರ್ಪೇರ್ಗೆ ಅನ್ನರಸನೇ ಪ್ರಾಣರಸ ನಂಗೆ ಬಡವಾಪಣ ಬಡ ದುಡ್ಡು ತಿನ್ನೇರ ಬಂಗಾರ ತಿನ್ನೇರ ಭೂಮಿಯ ಮಣ್ಣು ತಿನ್ನೇರ ಅಪ್ಪಜಿ ಧನಧಾನ್ಯ ಸಮೃದ್ಧಿ ಅವಳು ಭೂಮಿಯ ಫಲ ಎಡ್ಡ ಅವಳು ಪ್ರಕೃತಿದ ಒಟ್ಟಿಗೆ ಗೊಬ್ಬರ ಪ್ರಕೃತಿಯ ಗೊಬ್ಬರ ಬಲ್ಲಿ ತೂತ ಒಟ್ಟಿಗೆ ಗೊಬ್ಬರ ತೂಟೆ ಗೊಬ್ಬರ ಬಲ್ಲಿ ನಮ್ಮ ನಾಶಾಪ ನೀರ್ದ ಒಟ್ಟಿಗೆ ಗೊಬ್ಬರ ನೀರ್ದೇ ಗೊಬ್ಬರ ಬಲ್ಲಿ ನಮ್ಮ ನಾಶಾಪ ಅಂತ ಧನಧಾನ್ಯಾದಿ ಸಮೃದ್ಧಿ ಮಲ್ತು ಕೊಡ್ತಾರೆ ಸರ್ವತ್ರ ವಿಜಯಪ್ರದ ಪ್ರತಿಯೊಂದು ಕೆಲಸನ ಜಯಪ್ರದ ಮಲ್ತಾರೆ ಎಂಚಿನ ಕೆಲಸನ ಎಣ್ಣದೆ ನಿಕುಲು ಕೆಲಸವು ದೇವರ ಪುದಾರವನ್ನು ಜಪ್ಪಲೆ ಪಾಲುದಾರಿಯಾದ ದೇವರನಿಗೆ ತೊಳ್ಳೆ ಎನ್ನ ಈ ಉದ್ಯೋಗಗೂ ಎನ್ನ ಕಸಬುಗೂ ಅರ್ಧ ಪಾಲುದಾರಿ ದೇವರೇ ಲಾಭ ನಷ್ಟ ಇರೇಗೆ ಈ ಎಂಟು ನಷ್ಟ ಇರದೇ ಅಂದಿತ್ತಿದ್ವಿ ಪುಟ್ಟ ಏನು ಪಾಡ್ನೆ ಆ ರೀತಿ ಜತ್ತನ್ನ ಆಯ್ತು ವಿಜಯಪ್ರದ ಮಲ್ತು ಕೊರ್ಪೆ ಬಂಡರು ಏಪ ಪೂಜೆ ಮಲ್ಪುಣಿ ನಂಗೆಲ್ಲ ದಿನದ ಓಡ ದೇವರನ ಪೂಜೆಗೆ ವರ್ಷದ 355 ದಿನ 25 16 ತಿಂಗಳು 30 ದಿನ 4 ವಾರ 7 ದಿನ 24 ಗಂಟೆ ಗಳಿಗೆ ವ್ಯಾಪಾರ ದೇವರನ ಪೂಜೆ ಮಲ್ಪ ಮನಸ್ಸೇ ಮುಖ್ಯ ಕಾರಣ ವ್ಯಾಪಾರ ದೇವರನ ಪೂಜೆ ಮಾಡ್ಕೊಂಡು ಬಂದಿರು ಏರಡ ಮಲ್ಪಾಣಿ ಬ್ರಾಹ್ಮಣೇ ಬಾಂಧವ ಸಹಿತ ಧರ್ಮದತ್ತರ ಬ್ರಾಹ್ಮಣೆರಡ ಮಲ್ಪೈ ಜಾತಿದ ಪ್ರಶ್ನೆ ತೇರೆಗಳ ಪೂಜೆ ಮಲ್ಪಲ್ಲಿ ದೇವರ ಮಾತ್ರೆಗ ಒಂಜೆ ಸತ್ಯನಾರಾಯಣ ದೇವರ ಪಟನ ತಂದು ನಿಗಲಿಲ್ಲ ಪೂಜೆ ಮಲ್ಪಾರಿ ಇಜ್ಜಿಂದಾತೆ ಕಟಿಲ್ಲ ಉಲ್ಲಾದಿನ ಪಟಕ ನಿಗುಲ ದೇವರೇ ಪೂಜೆ ಮಲ್ಪಾರಿ ಯಾ ಜನ ಅವ್ರು ಗರ್ಭಗುಡಿಟ್ಟು ಪೋದು ಮಲ್ಪರ ಬಲ್ಲೆ ಆ ಕಟೀಲಿಗೆ ಆಪಿಜೋ ಒಂಜಿ ಆಚಾರ ವಿಚಾರ ಅನ್ನುಂಡಾತೆ ಮೂಲಿತ ಕುಳಿದು ಪೂಜಾ ಮಲ್ಪರ ಬಲ್ಲೆ ಬಂಡ ಪಟೋಕು ನಿಖಲನೆ ಪಟೋಕ್ ಪೂಜಾ ಮಲ್ಪರಿ ಕಲಶ ಪ್ರತಿಷ್ಠೆ ಮಲ್ತು ಆಚಾರ ವಿಚಾರ ಬರ್ಕೊಂಡು
ವರ್ಣಾಶ್ರಮ ಜಾತಿ ಅತ್ತಲ್ಪ ಜಾತಿದ ಬಗ್ಗೆ ಎಲ್ಲ ಹೊಣೆಯರ ಬಲ್ಲಿ ಪಾತಿರುನಾಚಿ ಸರ್ಕಾರ ಸವಲತ್ತು ಕೊಡು ನಮ್ಮ ತೀರ್ಥ ಜಾತಿ ಆಪ ನಂಗೆ ಮಾತ್ರ ಸವಲತ್ತು ಇಕ್ಕೊಡು ಕಾರ್ಯಕ್ರಮ ಕೂಡ ನಮ್ಮ ಮಿತ್ತ ಜಾತಿ ಆಪ ನಮ್ಮ ಎರಡು ಮಾತೆಲ್ಲ ಬರೋದು ಮಲವಳ ದುಡ್ಡಾಕು ಮಲವಳ ಮಿನಿಸ್ಟರ್ ಹಾಕು ಬರೋದು ಐಕ್ ಮಿತ್ತ ಜಾತಿ ಆಪ ಜನ ತೋಜೋಡು ಆಚಾರ ವಿಚಾರ ಪ್ರತಿವರೆಗಳ ಉಂಡೆ ಅಂತ ಬ್ರಾಹ್ಮಣರ ಆಚಾರವಂತರಾದಿತ್ತು ನಾ ಕ್ಲೈಡ್ ಪೂಜೆ ಮಾಡ್ತಾರೆ ಇಜ್ಜಿಂದಾಂಡ ನಿಕುಲ ಆಚಾರವಂತರಾದ ಆ ಪೂಜೆ ಮಾಡ್ಕೊಳ್ಳಿ ದೇವರಿಗೆ ನೈವೇದ್ಯಾದಿನ ಸಮರ್ಪಣೆ ಮಾಡ್ಕೊಳ್ಳು ದೇವರಿಗೆ ನೈವೇದ್ಯನೇ ಅಪಾಲ ಅರಿಕಂತದೆ ಒಂಜಿ ಸತ್ಯ ಹರಿಹರ್ಕಂಜ್ ಎತ್ತದೆ ಒಂಜಿ ದಿಕ್ಕಲ್ ಬಾರ್ದ ಅಲ್ಪ ಬೇಪಾಣ ಬೂತೊಲೆ ಚರ್ವ ದೀಪ ಮಣ್ಬಿರಿ ಅರ್ಧ ಮರದ ಬೇಪಾವಣಿ ಐಕ್ ಬೂ ಚರ್ವಾನೆ ಬಿಡಿ ಹರಿಹರ್ಕಂಜಿ ರೆಡ್ಡ ಸತ್ಯ ಎದತೆ ಅಡ್ಕಲಡೆ ರೆಡ್ಡ ದಿಕ್ಕಲ್ ಒಂಜಿ ದಿಕ್ಕಲ್ ತೂಪಾಡು ಬೇಪಾಣ ದೇವರಿಗೆ ನೈವೇದ್ಯ ಹರಿಹರ್ಕಂಜಿ ಮೂಜಿ ಸತ್ಯ ದಕ್ಕಿದ ಮೂಜಿ ದಿಕ್ಕಲ್ ಬೇಪಾಂಡ ಪಿತರ್ಲೆಗ್ ಹವಿಸ್ ಐಕ್ ಎಲ್ಲಂಜಿಗೆ ನಾರಾಯಣ ಸತ್ಯ ಹರಿಹರ್ಕಂಜ್ ಎತ್ತದ ನಾರಾಯಣ ಸತ್ಯ ದಿಕ್ಕಲ್ ಬೇಪಾದು ಪೊರ್ಲುಡು ಕಬಿಂಡ ಉಡುಪ್ಪು ನಂಗೆ ಅಂಚೆ ದೇವರನ್ನ ಎದುರು ವಾಸ್ತಿತ ನೈವೇದ್ಯ ಅದು ಕೂಡ ಅಂಚಿತ ನೈವೇದ್ಯ ಸಮರ್ಪಣ ಹುಡುಗ ಎಂಚಿನ ನೈವೇದ್ಯ ಸಪಾದ ಭಕ್ಷ ನೈವೇದ್ಯ ಪೆತ್ತದ ಬೇರೆ ಪೆತ್ತದ ನೀ ದೇವಾರದ ಒಂದು ಸಜ್ಜಿಗೆ ಸಕ್ಕರೆ ಒಂಜೆ ಐನ್ ಬಗೆನ ಒಂಜೆ ಕಾಲ ಅಳತೆ ಸಮರ್ಪಣ ಆಗ್ತಳು ಬಂಧು ಬಾಂಧವರು ಮಾತಾ ಬರುಡು ಪೂಜೆ ಭಾಗವಹಿಸ ಹುಡುಗ ಎಷ್ಟು ಸಮಯ ಮುಟ್ಟ ಮಲ್ಪೋಡು ಚತುರ್ವರ್ಷಂ ಕೃತಂ ಕೃತ್ಯೆ ಆದಿ ಮಧ್ಯೆ ಮದಪ್ಪರ ಉದ್ಯಾಪನಂ ಕೃತಯೇನ ಸಂಪೂರ್ಣ ಫಲದಾಯಕಂ ಇನಿ ಒಂಜಿ ದಿನ ಮಲ್ತು ಬಿಡುಪಿನತ್ತು ಜೀವನ ಪರ್ಯಂತ ಮಲ್ಪೋಡು ವರ್ಷ ಒಂಜಿ ದಿನ ಆಡಲ ಮಲ್ಪೋಡು 324 ದಿನ ನಮ್ಮ ಜೀವನಡು ಸಂಸಾರ ಜೀವನಡು ವ್ಯವಹಾರ ಜೀವನ ಇತ್ತನ ಒಂಜಿ ದಿನ ಒಂಜಿಗಳಿಗೆ ಆ ದೇವರನ್ನ ಒಡನಾಟ ಹುಡುಕೊಡು ಆ ರೀತಿ ಮಲ್ತೊಂದು ಬಲ ಆಡ್ಬೇರು ಆಯ್ತಾ ಸಂಪೂರ್ಣ ಫಲ ಜ್ಞಾನ ಕೊರ್ಪೆ ಎಂಕ್ ದಾಲ ಬಿಡ್ತಿ ದೇವರಿಗೆ ದಾಲ ಕೇನಾರ ಬರ್ಪುಜೇರ್ ನಂಗೆ ದೇವರ ಕೇನೊಂದು ಬೈದಾರ ಪೂಜೆ ಕೂಡ ತಾವು ದುಡ್ಡು ಬೋರ್ಡ್ ಬತ್ತೊಂದು ದಾಲ ಕೇನು ಜೇರಿ ಕೊರ್ಪಿನ ದಾಯಕ ದೇವರೇ ಇತ್ತು ಸಮಯ ಕೊಡ್ತಾರೆ ಇನ್ನ ಋಣ ಎಂಕ ಬಡ್ಚಿಂದೆ ಈರೆಗೆ ಜರಲೇ ಬಣ್ಣ ನಮ್ಮ ಕುರುಪಿನ ಆ ರೀತಿ ಮಲ್ತೊಂದು ಬತ್ತಂದಾಂಡ ಸರ್ವತ್ರ ವಿಜಯಪ್ರದ ವಿಶೇಷವಾದ ಫಲನ ಮಾತ ಅನುಗ್ರಹ ಮಲ್ತು ಕೊರಪದ ವೈಕುಂಠ ಶ್ರೀಮನ್ನಾರಾಯಣ ದೇವ ನಾರದರಿಗೆ ಸೂತ ಪುರಾಣಿಕರ ಶವನಿಕ ಋಷಿಮುನಿಕ ಪಂಪಿನ ಒಂಜಿನ ಅಧ್ಯಾಯದ ಸಮಾಪ್ತಿ ಎರಡು ಪಡ ಸರಿ ಜನ ಐನಟಿ ಅಂತ ಕೆರಿ నేను ಮಾತ ತಿರಿಯೊಂದಾನಗ ನನ ಭೂಲೋಕಡಿ ಪೂಜೆ ಪ್ರಾರಂಭ ಅವಡತ್ತ ಏರೆಡು ದಾಪಿನಿ ಇಂಚ ಆಪಿನಿ ರಚನೆ ಹೊಲ್ಪೇರು ಏರೆಗೆ ಹೂವಿನ ಉಪದೇಶ ಮಲ್ತನ ಹೂ ಕೊಂಡ ಸಾರ್ಥಕತೆ ಉಂಡ ಅಂಚಿನ ಎಡೆನೆ ಆವಡು ಪಂಡದಂದೆ ದೇವರ ರಚನೆ ಮಲ್ತೇರಿ ಅಲ್ಪ ಪಿದಾಡ್ನಾಗ ನಾರದರ ರಚನೆ ಮಲ್ತೇರು ಕಲಿಯುಗ ಪ್ರಾರಂಭ ಆಪುಂಡು ದ್ವಾಪರಾಯಿಕ ಅಂತ್ಯಕಾಲ ಕಲಿಯುಗ ಪ್ರಾರಂಭ 33 ವರ್ಷ ನಮ್ಮ ಧರ್ಮದ ಮೂಲ ಗೋವು ಗೋ ಬ್ರಾಹ್ಮಣೋಭ್ಯ ಸಮಸ್ತ ಲೋಕ ಸುಖಿನೋ ಭವಂತು ಬಣ್ಪ ಗೋವುಡ್ದಾರ ಬ್ರಾಹ್ಮಣೆ ಬ್ರಾಹ್ಮಣದಾರ ಕ್ಷತ್ರಿಯ ಚೈತ್ರ ವೈಶ್ಯದ ಶೂದ್ರೇ ಪಡದಂದೆ ಗೋವುಡ್ದಾರ ಅಂಚಿತನ ಗೋವುಗೆ ಹಿಂಸೆ ಕೊರ್ಪಿನಾಕಲು ಕಲಿಯುಗುಡು ಪುಟ್ವೇರು ಧರ್ಮ ಅಧಪತನ ಸಾಜಿ ಬರ್ಪಿನ ಗೊತ್ತಾಪುಡು ನಾರದರು ವೈಕುಂಠ ಬಂಡಿನ ಪಾತ್ರ ಗೊತ್ತಾಪುಡು ಋಷಿಮುನಿಗಳ ಪ್ರಯತ್ನ ಗೊತ್ತಾಪುಡು ಇಂದೇ ಸರಿಯಾದ ಸಮಯ ಪಡದಂದೆ ಒಂಜಿ ಬ್ರಾಹ್ಮಣ ರೂಪಡು ನರ ರೂಪದರೋ ಹರಿ ಬ್ರಾಹ್ಮಣ ರೂಪಡ ದೇವರು ಅವತಾರ ದೇವರು ಅಂಚಿತನ ಬ್ರಾಹ್ಮಣ ರೂಪಡು ಈ ಭೂಲೋಕ ಬರ್ಪೇರು ಬರ್ತದೆ ಕಾಶಿ ದೇಶಕ್ಕೆ ಬರ್ಪೇರು ಕಶ್ಚಿತ್ ಕಾಶಿಪುರೇ ರಮ್ಯೆ ಹವ್ಯೋ ಪುತ್ರ ನಿರ್ಧಾನ ಪುಣ್ಯಕ್ಷೇತ್ರ ಕಾಶಿ ಆ ಕಾಶಿನೇ ಈ ಪೂಜಾ ದೈವ ಸಂಕಲ್ಪ ಹರಿಹರರಲ್ಲಿ ಭೇದವಿಲ್ಲ ತೋಜುಪಾರೆಗೋಸ್ಕರ ಇಲ್ಲ ಬನ್ನಾಗ ಶತಾನಂದೇ ಬಿಳಿಪಿನ ಬ್ರಾಹ್ಮಣ ಇವರಿಂದೆ ದಾರಿದ್ರಾಸ್ತ್ರವಿಲ್ಲೆ ಗತಿ ಕೆಟ್ಟನಲ್ಲ ಮತಿ ಕೆಟ್ಟರ ಬಲ್ಲಿ ಎಂದು ಬಂಟರು ಆ ಸ್ಥಿತಿ ಉಳ್ಳೆ ಎರಡ ಬಂದ್ಬಿ ನನ್ನ ಕಷ್ಟನ ದೇವರಡೇ ಪಣಲುಪ್ಪಿಗೆ ಆ ಬ್ರಾಹ್ಮಣೆ ಬರ್ಕೊಂಡು ಬಂದಾಗ ಆ ಬ್ರಾಹ್ಮಣನ ಕಾರಿ ಗಡ್ಡ ಬೋರ್ದು ತನ್ನ ಜೀವನ ಕಷ್ಟ ಮಣ್ಪೆಗೆ ಸತ್ಯನಾರಾಯಣ ವ್ರತಮಣಿ ವಿಶೇಷವಾದ ಪೂಜೆ ಉಂಡು ಮಲ್ಪಲಾದ ಸ್ವಾಮಿ ಹೆಂಗ್ ಮಲ್ಪರೇಜ ಮಂತ್ರೇಂದ್ರ ವಿಧಿವಿಧಾನದ ಹಾಳ ಹೆಂಗ್ ಗೊತ್ತು ಜೀಂದ್ ಉಪದೇಶ ಮಲ್ಪಂಡರಿಗೆ ಕ್ಷಣ ಮಾತ್ರದಲ್ಲಿ ಉಪದೇಶ ಪಡೆಯಣ ಎದುರು ತೂನಾಗ ಆ ಬ್ರಾಹ್ಮಣೆ ತೂಜಿ ಪ್ರತ್ಯಕ್ಷ ಬ್ರಾಹ್ಮಣೇ ದೇವರೇ ಬತ್ ಪಂಡಿರಾಮಣದ ಎನ್ನದೆ ಐಕ್ಬೋಡಾಪಿನ ಸುವಸ್ತುನೇ ಪೂರ ಬತ್ತೊಂಬತ್ತದೆ ಕಾಶಿ ದೇಶಡು ಶತಾನಂದೆ ಬಣ್ಬಿನ ಬ್ರಾಹ್ಮಣ ಈ ಪೂಜೆಯನ್ನು ಸುರುಕ್ ಮಲ್ತೆಗೆ ಬ್ರಾಹ್ಮಣ ಕುಲಕೊಂಜಿ ಸಾಜಿ ಅಡ್ಡಾಡು ಶವನಿಕಾದ ಋಷಿಮುನಿಗಳು ಸುತ್ತ ಪುರಾಣಿಕರ ಕೇನ್ವೇರೆ ಸ್ವಾಮಿಯಲ್ಲಿ ಬ್ರಾಹ್ಮಣೆ ಮಾತ್ರ ಈ ಪೂಜೆ ಮಲ್ತೆ ಎಡ್ಡ ಹಾಪಿನ ಬಾಕಿದಾಗ್ರು ಮಾತ ಅವರೇ ಹೆಜ್ಜ ಅಗ್ರು ಮಾತ ದೇವರನ್ನ ಭಕ್ತೇರ ಪೂಜಾರ ಕೆಂಡಾಗ ಖಂಡಿತ ಉಂಡಪ್ಪ ಐಕ್ರ ಒಂಜಿ ವೇದಿಕೆ ಆವಡ ಕೊಂಚ ಅವಕಾಶ ಆವಡು ಐಕೊಂಚ ಅವಕಾಶ ಅಂದ್ರೆ ಯಾನಿಕ್ಲೆ ಮಲ್ತು ದೋಚ್ ಪಾವೆ ಪಣ್ಪೇರು ಕೆಲವು ದಿನ ಕರಿನಾಗ ಏಕಸ್ಮಿನ್ನಂತರೇ ಕಾಲೇ ಕಾಷ್ಟಾಗ್ರತ ಸಮಾಗತ
ಬಹಿಕಾಷ್ಟಂಚ ತೃಷ್ಣಿಯ ಪೀಡಿತ ತೃಷ್ಟಂ ಜಯೋ ಅವೇ ಒಂದು ಬಿಲ್ಲು ಬಂಡೆ ಕಣಕು ಮಾರುಣೆ ಕಣಕು ಮಾರು ತನ್ನ ಬುಡಜೋಗ್ಲೆ ಬಂಜಿನ ಅಂದಿತ್ತೆ ಗತಿ ಕೆಟ್ಟಂಡಲ ಮತಿ ಕೆಟ್ಟರೆ ಬಲ್ಲಿ ಬಡಿಪಿನ ಸ್ಥಿತಿ ಟಿತ್ತೆ ಕಣಕು ಮಾರೊಂದು ಕೋಪೆ ಬೇರೆ ಆಪುಜಿ ಮನಸ್ಸರಿ ಎಣ್ಣೆ ಇನಿ ಕಣಕು ಮಾರ ಜನ ಬುಡಜೋಗ್ಲು ಗಂಜಿ ತೆಲಿಕೆ ಗತಿದಾಂತೆ ಕೋಪರೆ ಈತ ಕಷ್ಟದ ದೇವರ ಕೊರಿಯರ ಪಣದಂದೆ ಕೊಂಚ ಮರತಂಗದೆಲ್ಲ ಕುಲುದೆಗೆ ಕುಲನಾಗ ಶತಾನಂದೆ ಬ್ರಾಹ್ಮಣೆ ಈ ಪೂಜೆಯನ್ನು ಮಲ್ತದೆ ನಡತೊಂದು ಬರ್ಪಿನ ತೋಜಿರ್ಗೆ ತನ್ನ ಜೀವನ ಕಷ್ಟನ ಆ ಬ್ರಾಹ್ಮಣರ ಹೊಂಪೆಗೆ ಕಷ್ಟ ಏರಿಗೆ ಬೈದಿಜ್ಜಿ ಪಣ ಮಾತರಿಲ್ಲ ಕಷ್ಟ ಬೈದಂದು ಕಷ್ಟ ಬರೋದು ಏರ್ಲಾಜ್ಜಿ ನಮ್ಮ ಎನ್ನು ಆಯ ಕಷ್ಟ ಜಿಂಬೆ ಕಷ್ಟ ಅಜ್ಜಿ ಇಂದು ಶ್ರೀಮಂತ ಆಗಲ ಕಷ್ಟ ಉಂಡು ಆ ಪಾಪದಾಗಲ ಕಷ್ಟ ಉಂಡು ಏರೆಗಲ ಕಷ್ಟ ಅಜ್ಜಿಯಿಂದ ಮಾತ ಜೀವನ ಕಷ್ಟನೇ ಅವ ಆಯನ ಕಷ್ಟ ಆಯಗಾಯ ಗೊತ್ತಾಪಿನಿ ತೋಜ್ಪಾವುಜಿ ರಾತೆ ಪನ್ನೀರ್ ಆಪುಜಿ ಅಂಚಮದ ಆ ಕೊನೆಗ ದಾಳಿ ಪೂಡಿಡ್ಚಿ ದಾಳ ಕಷ್ಟ ಎನ್ನಡ ಇಂದೇ ಕೊಂಚ ಪರಿಹಾರ ಉಂಡು ಕೊಂಚ ಸತ್ಯನಾರಾಯಣ ವೃತ ಉಂಡ್ಯ ಅವೇನಿ ಮಲ್ತದ ಜಾ ತೂತು ಜನಿ ಗೊತ್ತು ಜಾವು ಯಾರು ಮಲ್ತದೆ ಗೊತ್ತುಂಡು ಅಂತ ಅದು ಯಾನ್ ಎಡ್ಡೆ ಆತ ಸ್ವಾಮಿ ಐತಿ ವಿಧಿ ದಾರ ಗೊತ್ತುಜೆ ಸ್ವಾಮಿ ಯಾನ್ ದಾರ ನೋಡಿ ದಾರ ಹೊಡಿದ ಪ್ರಸಾದ ಜೆತನು ಸುರುಕು ಮನಸ್ಸಿನ ಎನ್ನಲ ಎಡ್ಡೆ ಆಪ ತಂದು ಸರಿ ಪ್ರಸಾದನ ಗೆತನೇ ಬೇರೆ ಗೊತ್ತು ಪೋಪೆ ಜಗಮೇ ನಿಜ ಮಂದಿರಂ ಒಂದು ಎಡ್ಡೆ ಕೆಲಸದವರು ಕಣಕ್ ಕಾರ್ಯಕ್ರಮಕ್ಕೆ ಇಚ್ಚಿ ಮೇ ಆ ಕಣಕ್ರ ಬಂದು ಬೋನಾಗ ಅಲ್ಪ ಕಣಕ್ರ ಅವಶ್ಯಕತೆ ಬತ್ತಿನ ದಾರ ಅಲ್ಪ ಆ ಪಂಡಿನ ದುಡ್ಡು ಕೊಡ್ತು ಕಣಕ್ಕೆ ತೆರಬೇಕು ಮಾನವ ಕೊಟ್ಟರೆ ಮನೆ ತನಕ ಜನಕ್ಕೂ ಲೆಕ್ಕ ಮಲ್ದು ಕೊಡ್ತೀನಿ ಏತ್ ಕೊಡು ಅವಳು ಏತ್ ಕೊಡ್ತೀನಿ ಮೂಲೆ ಏತ್ ಕೊಡ್ತೀನಿ ನಾಳೆ ಏತ್ ಕೊಡ್ತೀನಿ ಹೇಳ್ತಂದೆ ದೇವರು ಕೊಟ್ಟರೆ ಕೊನೆ ತನಕ ದಾಳ ಜಾರ್ಮಣ್ಣ ಅಂಗಡಿ ಕಿಸೆ ಉಂಡು ಜಿಂಜಾವಣ ಆಸೆ ಹಚ್ಚಿ ಇನ್ನು ಖಾಲಿ ಹಾಪಣಿ ಇಲ್ಲ ಜಿಂಜಾವಳಿ ದೇವರು ಕೊಡು ನಂಗೆ ಅವು ಶಾಶ್ವತವಾದ ಸಂಪತ್ತು ಅಂತ ದೇವರು ಕೊಡ ಸಂಪತ್ತನ್ನು ಮನಸ್ಸಿನೇ ದುಡ್ಡು ಮೊದಲು ಭಾರವತ್ತು ಬ್ರಾಹ್ಮಣ ಉಂಟೆ ಸ್ವಾಮಿ ಪಂಡಿನೇ ತಡ ಕೋಡಲೆ ಬೇರಾದ ಈ ದುಡ್ಡು ಬೈದು ನಂದು ಇದು ಬುಡ್ಚೆ ಹೆಂಗೆ ದಿನತ ಬಡಿ ಮಾತ್ರ ಬೋಡ ದಾಲ ಈ ಬೋಡೆ ದೇವ್ರ ಕದ ಪೂಜೆ ಮಾಡ್ಕಾದ ಐಕ ಬೋಡ ಸ್ವಸ್ಥಲೇನ್ ಬರಕಂತದೆ ಶತಾರನೆ ಬ್ರಾಹ್ಮಣನ ಕೈತ ಮುಖಾಂತರ ಈ ಪೂಜೆ ಮಲ್ಪಾವೆ ಅಲಚನೆ ಮಲ್ಪ ಒಂಜಿ ಪೂಜೆ ಮಲ್ತು ದೇವರ ಸ್ಮರಣ ಈತಿ ಎಡ್ಡಾಪ ಅಂದಾಂಡ ನಾನು ಏಪಲ ಪೂಜೆ ಮಲ್ತು ಒಂದು ಕೊಲ್ಲಿ ಅದ ಅಂದ್ರೆ ಆ ಪೂಜೆ ಮಲ್ಪಗೆ ಶೂದ್ರಡಲ ಬ್ರಾಹ್ಮಣ್ಯನ ತೋರಿ ಬ್ರಾಹ್ಮಣಲ ಶೂದ್ರನ ತೋಲಿ ಅಂಚಿತ್ರ ತನ್ನ ಶೂದ್ರತ್ವನ ದೂರ ಮಾಡ್ತದೆ ತಾನು ಓಡಿ ಸರ್ವಶ್ರೇಷ್ಠೆ ಆದ ಪ್ರಪಂಚ ತೋಜಿದು ಕೊರ್ಪೆ ಮಾಡ್ಕೊಂಡೆ ಬಿಲ್ಲುದಾಸಗ ಅನುಗ್ರಹ ಮಲ್ತರಿಗೆ ದೇವರಿ ಶವನಿಕಾದ ಋಷಿಮನಿಕು ಸುತ ಪುರಾಣಿಕರ ಕೇಂದ್ರ ಸ್ವಾಮಿ ದಾರಿದ್ರ್ಯನ ದೂರ ಮಲ್ತೀನಿ ತೋಜ್ಪಾಯರು ಎಡ್ಬ ಕೈ ಕಡೆ ಬಂತಾರೆ ಸೌಭಾಗ್ಯ ಸಂತತಿ ನಿರ್ಮಾತ ಅನುಗ್ರಹ ಮಾಡ್ಕೊಡಿ ಅವು ದೇವರ ಕೊರ್ಪಿನ ಖಂಡಿತ ಅಂಚೆ ಏನೇ ಕೊರ್ಪೇರೆ ಹೌದಾದ ಮಲ್ಪೇರೆ ಐಕಲ ಒಂದು ವ್ಯವಸ್ಥಾನ ಯಾನ್ ತೋಜ್ಪಾದ ಕೊರ್ಪ ಮಾಡದಂದೆ ಕೆಲವು ಕಾಲ ಕರಿಯುಂಡು ಉಳ್ಕಾಮಿಗೆ ಮಣ್ಪಿನ ಮಹಾರಾಜ ನಿಷ್ಠಾವಂತಿ ರಾಜ್ಯಭಾರ ಮಲ್ತೊಂದಲೆ ಆಯ್ಕೆ ಸರೋಜ ಮಣ್ಪಿನ ಧರ್ಮಪತ್ನಿ ಅದು ಬುಡಿದೆ ಅದು ಉಲ್ಲ ಮದ್ಮ್ಯಾಲೆ ಕೆಲವು ಕಾಲ ಕರೀತದೆ ಜೋಕುಲು ಆತಜ್ಜಿ ಸುರುಕು ಮದ್ಮೆ ಸತಿ ಜೋಕುಲು ಮಲ್ಪೋಡು ಬಕ್ಕದ ಬರ ಬಕ್ಕ ಮಲ್ಪೋಡು ದಯಕೇಂಡ ಮದ್ಮೇದು ಇಲ್ಲು ಕಟ್ಟುವೆ ಬುಕ್ಕ ಗಾಡಿ ದೆಪ್ಪುವೆ ಬಕ್ಕ ಅವು ಮಲ್ಪ ಮಲ್ಪ ಬಣ್ಣದಾಂಡ ಬಕ್ಕ ಜೋಕುಲು ಆಯ್ತಿಂದಾಂಡ ನಾವು ಮಲ್ತಿನ ಬರ ಏರೇಗೆ ಹಾಕು ನಂದಿರಾಯನ ಬದುಕು ನರಿನಾಯಿ ತಿಂದಾಗಿ ಹಾಕುದು ಮದ್ಮೇಲೆ ಸರಕ್ ಸುರುಕು ರೆಡ್ಡು ಜೋಕುಲು ಆಂಡದಾಂಡ ನಾವು ಮಲ್ತಿನ ಬುರ ಹಾಕೊಂಡು ಜೋಕ್ಲೆಗೋಸ್ಕರ ಇಲ್ಲು ಕಟ್ಟು ಜೋಕ್ಲೆಗೋಸ್ಕರ ಅವು ಗಾಡಿ ದೆಪ್ಪು ಜೋಕ್ಲೆಗೋಸ್ಕರ ಬೆನ್ಬಿನಿ ಜೋಕ್ಲೆಗೋಸ್ಕರ ಬರ ಜೋಕ್ಲೆಗೋಸ್ಕರ ಸಂತೋಷೋಡು ಮಾಡ್ತಾರೆ ಬೆನ್ನಿಯರ ಹಾಕೊಂಡು ಉಲ್ಲಾಸಲ ಬರ್ಕೊಂಡು ಅಂಚ ಅಂಬ್ಯಾಗ ಜೋಕುಲು ಆತಜ್ಜಿ ಜೀವನ ಜಿಗುಪ್ಸೆ ಹಾರ್ಕೊಂಡು ವೃತ್ತಾಪೆ ಬಂದಾಗ ಬಕ್ಕ ಅವಳು ಏರ್ಲ ಪೂಜೆರು ಮಾತಾನ ವೃದ್ಧಾಶ್ರಮ ಹೋಗ್ಬೇಕು ಜೋಕ್ಲಿತ್ತನ ಆ ಜೋಕ್ಲಿನ ತೂನೇರ ಪರಬೇರು ಬೋರ್ಡ್ ಹಾಕುದು ಅಥವಾ ಮಾತೊಟ್ಟಿಗೆ ನಮ್ಮ ಹಿರಿಯರ ಹಾಕಲು ಒಟ್ಟಿಗೆ ಹೋಗ್ಬೇಕು ಜೋಕ್ಲಿನ ತೂನೇರೆ ಅಂತ ಇಂದುದ ಅಂತ ಕೊನಾಗ ಕಣ್ಣಿಡು ಕಣನೀರು ದೆಪ್ಪನ ಪರಿಸ್ಥಿತಿ ಬರ್ಕೊಂಡು ఆయన ಬುಡದಿ ಆತ ಧರ್ಮನಿಷ್ಠ ಇತ್ತಿನಾದ ಅಕ್ಕರಿಂದ ಪರೀಕ್ಷೆ ಮಲ್ಪರಂದ್ವೇ ಸತ್ಯನಾರಾಯಣ ದೇವರೇ ಸನ್ಯಾಸಿ ರೂಪುಡು ಅರಮನೆ ಬಾಕಿಲು ಬರ್ಪೇರು ಬರ್ತದೆ ಭಿಕ್ಷೆ ಯಾಚನೆ ಮಲ್ಪನಾಗ ಭಿಕ್ಷೆ ಗುರಿಯರ ಪೋನಾಗ ಪಣ್ಪೇರು ಯಾನು ನಿಕ್ಕಡೆ ಭಿಕ್ಷೆ ದೇತು ನೋಡಕ್ಕೆ ಅಜ್ಜಿ ದಯ ಸ್ವಾಮಿ ಜೋಕುಲ್ದಾಂತಿನ ಕುಣಿಗುಲು ಜೋಕುಲ್ದಾಂತಿನಗಳ ಕೆಲವು ಕಾರ್ಯ ಮಲ್ಪರ ಬಲ್ಲಿ ನಂಚೆ ಹೆಂಗಿದೇತೋ ಎನ್ನ ಮನಸ್ಸು ಮಾತ್ರ ಬಾಕಿದಾಗ್ಲೇ ಪಣ್ಪು ಜಾನ ಎಂಕ್ ಮನಸ್ಸಿಗೆ ಜಿಂದು ಇದು ಪಣ್ಣಿನ ಪಾತ್ರ ಸತ್ಯ ಮೋಣೆ ತುದೂರಿ ಸೀಕ ಪಣ್ಬೇಡ ಮರ್ದು ಗೊರಾಯ ಗೊತ್ತು ಬೋಡು ಆಡನೆ ಕೆನಗದಿಕ್ಕೆ ದಾದ ಸಾಜಿಕೆ ಅನ್ನಗ ಆ ರೂಪಡಿತ್ರ ದೇವರು ಪಂಪೇರೆ ಭದ್ರ ಪಂಪೆ ಸುದೇ ಉಂಡಿ ಇವ್ರಲ್ಲ ಅವಳು ಆಯ್ತ ಬರಿಟೊಂಜಿ ಸತ್ಯನಾರಾಯಣ ವೃತ ಪೂಜೆ ಸಂಕಲ್ಪ ಮಲ್ಪಳ ಸಂತತಿ ಹಾಪಡು ಸರಿ ಆ ದೇವನ ಸ್ವರೂಪದ ಸನ್ಯಾಸಿ ಅಂಚಿ ಜತ್ತು ಹೋಗುದು ತನ್ನ ರಾಜ ಪುರೈತೇನೆ ಲೆಪ್ಪೆ ಇಂಚೆ ವೃತ ಪೂಜೆ ಆವಡು ಪಣ್ಪೆ ಸರಿ ಕೂಡ ವ್ಯವಸ್ಥೆನ ಪೂರ ಮಲ್ಪರೆ
ಭದ್ರಶೀಲ ನದಿ ತೀರೆ ಸತ್ಯ ಸವೃತಮಾಚರೇತೆ. ಬಯ್ಯದ ಬರು ಸಂಧ್ಯಾಕಾಲೋಡು ರಾಜ ಪುರೈತೇನಾಗಲೇ ಮತ್ತಲ್ಲಿ ತಂದೋರು ಇಂಚನೆ ಮಂಟಪಾದಿ ನಿರ್ಮಾಣ ಮಲ್ತದೆ. ಈ ಪೂಜೆ ಮಲ್ತದಕ್ಕೆ ಪೂಜೆ ಮಲ್ತದಪ್ಪಾಗ ಸತ್ಯ ಬಡಬಿರ ಗೊತ್ತಾವಡು ಸುಳ್ಳು ಬೋಡೆ ಸುಳ್ಳುದಾಂತ ಸತ್ಯನ ವಾದ ಮಲ್ಪರಾಪಜಿ ಎಡ್ಡದ వచ్చి ಹಾಲು ಬೋಡೆ ಹಾಲುತ್ತನ ಎಡ್ಡಾಪಜಿ ಗಂಧದ ಕಲ್ಲುಲ ಗಂಧದ ಕೊರಡಿತ್ತಿರಕ ಗಂಧದ ಕೊರಡು ತರೆ ಉಂಡು ಕಲ್ಲು ತರೆವಿ ದಾಯ ತರೆವಿಜಿ ಗಂಡ ಕಲ್ಲು ತರೆಪೇರಿನ ಒಪ್ಪುನಿ. ಆ ರೀತಿಗೆ ಅಂಚ ಬೋಡು ಐಕೋಸ್ಕರನೇ ಒರಿಯ ಅಲ್ಪ ಸೃಷ್ಟಿ ಮಲ್ದಿರು ದೇವರೇ ఆయన ಬದಲು ಸಾಧು ಬಂಪಿನ ಸಾಹುಕಾರೆ ವ್ಯಾಪಾರ ಮಲ್ಪುಣೆ ಎಡ ಪಂಥೀಯರು ಬಲ ಪಂಥೀಯರು ಅಂಚನೆ ಎಡ ಪಂಥ್ಯದೆ ದೇವರನ್ನು ದುಂಡಾಪಜಿ ಅಯ್ಯಪ್ಪಲ ಮಲ್ಪಿನ ಪೂಜೆ ಪುನಸ್ಕ ಇಂಚಿನ ಮರ ದೇವರ ಮನೆ ಉರಿ ಉಳ್ಳೇರ ನಿಕ್ಲೆ ಮಾತ ಮಂಡ ಸಮಾಜ ಈ ದೇವರನ್ನ ಪೂಜೆ ಒಂದು ಮಾತ ಮಲ್ಪುಡಿ ಪೊಕ್ಕಳ ಅಂತಲ್ಲ ದೇವರಿಗೆ ದಾಲ ಬೋಡ ತಾಳ ಮಲ್ಪೇರ ಪೊಕ್ಕ ನಮ್ಮ ಮಾತ ಇತ್ತು ನಾಡು ಈಗ ಜೋರು ಬಡವಾಪುಂಡು ದೇವ್ರ ಕಂತು ಕೊರ್ಪೇರ ಆ ದೇವ್ರೇನು ಪರದು ಗೊರ ಹೊರಪೇರ ಗುರುಪುಜೇರಿ ಈಗ ನಿದ್ರೆ ಆಡ್ಕೊಂಡು ಭಜೆ ಬಾಳ ದೇವ್ರ ಭಜೆ ಬಾಳ್ದು ಕೊರ್ಪೇರ ತಾಲ ಗುರುಪುಜೇರಿ ಬಕ್ಕ ಜನ ದೇವರೇ ಬಕ್ಕ ಯಾರು ನಂಬರು ಚಿನಿಕು ಮಾತು ದೇವರೇನು ದೇವರ ನಮ್ಮದು ಏರಿ ಎಡ್ಡಾತೆ ನಾವದು ಈ ಕರಿಯುಗಳು ಆ ಅಂತ ಮತ್ತೆ ಎಡ್ಡಾಪಜೇರಿ ಪಣದು ಪಂಪಿನೇ ಉರಿ ಜಾತಿ ದೇವಲೇ ಸಾಹುಕಾರೆ ಆಯೆ ಈ ಪೂಜಾಪನ ಸಮಯ ಗಡೆ ಬರ್ಪೆ ಮಹಾರಾಜ ಮಹಾರಾಣಿ ಸಂಕಲ್ಪ ಭರಿತವಾದ ಪೂಜೆ ಕುಡಿದ್ರೆ ರಾಜ ಪುರೋಹಿತರ ಪೂಜೆ ಮಾಡ್ತಂದ್ರೆ ಪೂಜಾ ಬುಕ್ಕ ಬರಿಟಿಕೇನ್ವೆ ನಿಂಜಿನ ಮರ ನಿಗಲ ಡಂಬರಾಟ ಮೂಲು ಮತ್ತ ಸೇರ್ತಾರೆ ಮತ ಅದ ಇಂಜಿನ ಪೂಜೆ ಗೀಜ ಅಂದು ಅತೊರ್ತು ಅನಗ ಮಹಾರಾಜ ಮಾತಾಯಿ ಬಡಿದು ಪೂಜನಂ ಕ್ರಿಯತೆ ಸಾಧೋ ವಿಷ್ಣು ರತುಲ ತೇಜಸ ಪುತ್ರ ವ್ಯಾಪ್ತಿ ಕಾಮ್ಯಯ. ಈ ಪೂಜೆ ಮಾಡ್ತೀನಿ ದಯ ಗೊತ್ತು ನಾ ನಿಕ್ಲೆ ಮಾತ ಗೊತ್ತಾವಡುಂದತ್ತು ಅಥವಾ ಮಲ್ಲ ಜನ ಅವಡುಂದತ್ತು ಎಂಡ ದುಡ್ಡು ಖರ್ಚಾವಡುಂದತ್ತು ಜೋಕುಲದಂತೆ ಒದ್ದಾಡುದಿಲ್ಲ ಸಂತತಿದಂತೆ ಒದ್ದಾಡುದಿಲ್ಲ. ಆ ಸಂತತಿಗೋಸ್ಕರ ಯಾರು ಈ ಪೂಜೆ ಮಾಡ್ತಂದಿಲ್ಲ ಬಣ್ಣಗೆ ನಿಕ್ಕ ಮಂಡ್ಯ ಸಮಾಜ ಮಾರಾಯ ಏರು ಬಂಡಿನೇ ನಿಕ್ ಈ ಪೂಜೆ ಮಾಡ್ದು ಜೋಕುಲ ಹಾಕೊಂಡು ಬಂಡದಂದೆ ದುಂಬರಿ ಮಲ್ತೆಗೆ ಅಂಚಾವು ಅದ್ನಾತನ ಖಂಡನೆ ಬಡ್ದೀಗ ಜೋಕುಲ ಆತಜಿ ಬಲಿಬೇಡಿ ಕೇಂದ್ರ ಪಟ್ಟಣಾಕ್ಲಡ ಪಟ್ಟಣಕ್ಕೆ ಬಂಡೇರಿ ನಮಾರ ನಿನ್ನ ಪೂರ್ವಿಕರ ಮಾತ ಪ್ರೇತ ದೋಷ ಉಂಡು ಆ ಪ್ರೇತ ಮಾತ್ರ ಉಚ್ಚಾಟನೆ ಕೂಡ ಅಂಚ ಅಂಚ ಅಂದು ಪ್ರೇತ ಉಚ್ಚಾಟನೆ ಬರ ಮಲ್ತಾ ಅಂಡು ಕೂಡ ಜೋಕುಲ ಆತಜಿ ಬಡ್ನೆ ಬಟ್ಟಡ ಕೂಡ ಬಲಿಬೇಡಿ ಕೇಂದ್ರಿಗೆ ದಾಲಾಜಿ ಬಾರಿ ಮಲ ನಾಗದೋಷ ಉಂಡು ನಾಗಮಂಡಲ ಮಲ್ಪೋಡು ನಾಗಮಂಡಲ ಜೋಕುಲ ಆಯ್ಜಿ ಅದು ಕೂಡ ಕೇಂದ್ರ ದಾಲಾಜಿ ಮಾರ ಇಂಚಿನ ಮಾತ ಆ ದೋಷ ಈ ದೋಷ ಮಲ್ಪೋಡು ಮಾಡಿರಿ ಲೆಗ ಆಪಿಲಾಗ ಸತೇ ಬಡ್ದು ಬಿಡಿ ಅತ್ತೊರ ತನಕ ಒಂಜಿ ಬಾಬದೊಂಜಿ ಬಟ್ರಾಗೈತಾರೆ ಕೊನಂಜೆ ಪಾತ್ರನಗ ದಾದ ಮರ ಇತ್ತು ಪುರ ಮಲ್ತೆ ಸ್ವಾಮಿ ದಾಲ ಆಪಿಜ ದಾಲ ಕೊಡಿದಿಕ್ಕೆ ಜೋಕುಲ ಏರ್ ಬಂದಿದೆ ಜೋಕುಲ ಹಾಕೊಂಡು ಅನ್ಪೆಂದಗುಳು ಈ ಶನಿವಾರ ಒಂಜಿ ಮೂಜಿ ಸತಿ ಶನಿವಾರ ದಾನಿ ಈ ಅಶ್ವತ್ಥ ಸುತ್ತು ಬಲ ಒಂಜಿ ನಾಳೆ ಶನಿವಾರ ಅನಗ ಒಂಜಿ ಅಶ್ವತ್ಥ ಪೂಜೆ ಮಲ್ಪಾಲ ನಿನ್ನ ಬುಡದಿ ಬಂಜನ ಆಲಾಪಾಲ ಅಂದು ಬಾರಿ ಸುಲಭ ಆಡಿ ಇದು ಮಾತು ನಾಗಮಂಡಲ ಪ್ರೇತ ಉದ್ದಾರ ಗೀತಾರ ಮಲ್ಪೊಂಡು ದಾಲಾಜಿ ಅಷ್ಟೊಂದು ಸುತ್ತು ಬರ್ಪಣ ಬಂಜಿ ಬರ್ಪಣ ಬಾರಿ ಸುಲಭ ಅಂಡದ ಬಿಡದೆ ಬಂಡ್ಬೇಕು ದಾಲ ಎಲ್ಲ ಶನಿವಾರ ಬುಕ್ಕ ಮೂಜಿ ಶನಿವಾರ ಕಾಂಡೆ ಬಲ್ಪು ಮೀದು ರೆಡಿ ಆವ್ರದ್ಯಾ ಅಶ್ವತ್ಥ ಮರ ಸುತ್ತು ಬರ್ರೆ ಒಂದು ಸುಲಭ ಬೋರ್ಡ್ ಬಂಜ ಅಂಚ ಸುರುತ ಶನಿವಾರ ಬೋದು ವಾರಿ ಬೇಗ ಬೋದು ಸುತ್ತ ಬರ್ತೀರಿ ಎರಡನೇ ಶನಿವಾರ ಬುಲ್ಪುದಿ ಸುತ್ತ ಬರ್ತೀರಿ ಮೂಜನೇ ಶನಿವಾರ ದಾನಿ 16 ಸುತ್ತು ಬರ್ತದೆ ಅಡ್ಡ ಬೂರ್ತಿಂಜ ಕುಂಟಿ ತೀರ್ತದೆ ಬಂಜಿ ಹೋಯ್ತು ನಾನು ಬಂಜಿ ಹೊಡೆ ಬರ್ತೀನಿ ಅದನ್ನೊಂದು ಆಡ ವಿಶ್ವಾಸ ಬೋಡು ವಿಶ್ವಾಸತ್ನ ಬರ್ಬಿಡು ಏರ್ ಬಂಡಿ ಬರ್ಪುಜಿಂದೆ ಬರೀ ಸೀಕ ಬೈದಂಡಿ ಬಾವ ರೀತಿ ಮರ್ದ ಮಲ್ತನ ಸುಮಾರು ಆಪುಜಿ ರಿಜೆಕ್ಟ್ ಮಲ್ತು ಬಿಡ್ತೇರಿ ಬರೀ ಆತ್ಮೀಯ ಅದು ಹೋಪೆ ಏನ ಅದ ಮರ ಇಂಚ ಮಾತ ಸಂಗತಿ ಬರ ಜೋಕುಲ ಬಿಡಿಯರ್ ಮಾತಾಡ ಡಾಕ್ಟರ್ ಬರ ಬಿಡಿಯರ್ ದಾನೆ ಇಂಚೆ ಸಂಗ ಏರ್ ಬಂಡಿನಿ ನಿಕ್ಕಿ ಸೀಕರಾಜಿ ದಾಲಾಜಿ ಬೊಕ್ಕಡೆ ದಾಲಾಜಿ ನಮ್ಮೂರು ಹೊಸತ್ ಬಂಡಿತೇರ್ ಬೈದಾರೆ ಬಲಾಡೆ ಮರದಿಲ್ಲ ತಮ್ಮ ಅಂದೆ ಲಕ್ಕರೆ ತೀರುಜಿ ಓಡಿದೆ ತಮ್ಮ ದಾಲಾಜಿ ಬೋಯ್ ಒಳ್ಳೆ ಬೋದು ಆ ಪಂಡಿತರಿಗೆ ಒಬ್ಬರಿಗೆ ಮೇರೆ ಅರ್ಧಂಬರ್ಧ ಪಂಡಿತೆ ಮೇರೆಗೆ ದಾಲ ಗೊತ್ತುಜಿ ಕೆತ ಸುಖೋಪತ್ರಂಜಿ ನರನಾಡಿದು ಮರದ ಮಣ್ಪಿನಾಗುದು ಕಾಲು ಈತುದಿದ್ದು ಮಾತ ಜೀವದ ಮಾತಾ ಸೀಕೆನ ಹೊಣೊಂದಿತ್ತೇವೆ ಇತ್ತ ಡಾಕ್ಟರ್ ಕೈತೆ ಲೆಫ್ಟ್ ರೈಟ್ ಕಣ್ಣಿಗೆ ರೆಡ್ ಕಣ್ಣಿತ್ತು ರೆಡ್ ಕಣ್ಣಿಗೆ ಡಾಕ್ಟರ್ ನಾವು ಬೇತೆ ರೆಡ್ ಕೈಗೆ ಡಾಕ್ಟರ್ ನಾವು ಬೇತೆ ಮಾತೆಗಳ ಡಾಕ್ಟರ್ ಬೇತೆ ಚರ್ಮ ಬೇತೆ ನೆತ್ತೇರಿ ಬೇತೆ ಐಕ್ ಬೇತೆ ಪೂರ ಬೇತೆ ಡಾಕ್ಟರ್ ಅಗಲೇ ಸಿಕ್ಕಿದ ಹಂಗತಿ ಗೊತ್ತಾವುಜಿ ಮ್ಯಾಗ ಈತ ಬಂದ್ರೆ ಗೊತ್ತಾವಳು ಅಂಚ ಆ ಪಂಡಿತರು ಇಂಚ ಭಕ್ತರಿಗೆ ಬತ್ತದು ಅಲ್ನಿಕ್ಕೆ ಸಿಕ್ಕದಲ್ಲ ಗೊತ್ತಾವುಜಿ ಅಂಡ್ಲ ಒಂಜಿ ಮೂಜಿ ದಿನದ ಮರ್ತು ಕೊರ್ಪಾನು ಈ ಒಂಜಿ ಕಸ ಇಡು ಅಥವಾ ಒಂಜಿ ಒಣಸ ಮಲ್ದು ಬೆಚ್ಚಿನ ಜೊತ್ತಲ್ಲ ಮೂಜಿಡಿ ಸುಮಾರು ದಾದ ಹೋಡಿ ಹಿಡ್ಸ್ಕೊಂಡ್ಪರಿಗೆ ಬೇಲಚಿನ ಮಲ್ತಿ ಇಂಚಿನ ಮಾರೆ ಆನಿ ಮಾತ ಇಂಚಿನ ಆಸ್ಪತ್ರೆ ಸ್ಕ್ಯಾನಿಂಗ್ ಅವು ಮಾತೊಂದು ಮಲ್ದು ಆಪರೇಷನ್ ಮಲ್ತು ಎಲ್ಲ ಸೀಕೆ ಸುಮಾರು ಆಗ್ತದೆ ಇಂಬೆ ಇಂಚಿನ ಮಾರೆ ಈ ಕೈ ಬತ್ತು ಮರ್ದು ಕೊರ್ಪೆ ಅನ್ನೋದು ದಾದ ಮಲ್ಪಡಿ ಒಂಜಿ ಚೀಟ್ ಬರೆಯ ಖಂಡಿತ ಬಾಬಾ ಆಗಿದಲ್ಲ ಗೊತ್ತುಜಿ ಒಂಜಿ ಚೀಟ್ ಬರೆದು ಕಾಂಡೆ ಒಣಸ ಮಲ್ತದಾಯಿ ಸರ್ತಿಗೆ ಒಂಜಿ ಗೆತ್ತೊಲ್ಲ ಮಧ್ಯಾಹ್ನ ಉಂಡದಾಯಿ ಗೆತ್ತೊಲ್ಲ ರಾತ್ರಿ ಒಣಸ ಮಲ್ತದ್ದು ಗೆತ್ತೊಂದು ಮಂದಿರ ಕೊಟ್ಬಾರ್ದು ಚಪ್ಪಳ ಎಗರ್ನಿಕ್ಕೆ ಸಿಕ್ ಸುಮಾರು ಹಾಕೊಂಡು ಒಂದು ಅಂಚಂಬಿ ಬತ್ತೆ ಏನ್ ಬಣ್ಣಿಗೆ ಗೆತ್ತೊಲ್ಲ ಅಂದ ಮೇಲೆ ಕಡಬುಡಿ ಬತ್ತೆ ಮಧ್ಯಾಹ್ನ ಒಣಸ ಕಾಂಡೆ ಗಂಜಿ ಉಂಡೆ
അതിന് ഭർത്തെ ಮುದ್ದೆ ಮಲ್ತೆ ಬೆಚ್ಚನಿರುವ ತಿಂದೆ ಅಡಿಗೆ ಮಧ್ಯಾಹ್ನ ಬಯ್ಯಾನ 3 ದಿನ 4 ದಿನ ಖಾಲಿ ಮಲ್ತೆ ಒಂಚೂರು ಬೇಕಾದ ಅಯ್ಯಪ್ಪದ ಕರೆದು ಮನಸ್ಸಲ್ಲಿ ಸಮಾಧಾನ ಉಲ್ಲಾಸ ಆಗ್ತದೆ. ಒಂದು 5 ದಿನ ಕರೀತು ಪಂಡಿತರ ಹೇಳ್ತಾರೆ ಫೋನಾಗ ತೂದು ನಿನ್ನ ಸಿಕ್ಕ ಸುಮಾರು ಹತ್ತಿರಕ್ಕೆ ತೋಜಿಲ್ಲ ತಮಾರಯ ಅಂದು ಮಾರ ಈರ್ನ ಮರ್ದು ಬಂಡೆ ಇಂಚಿನ ಆತು ಸೋಕದ ಮರ್ದು ವಾ ವೈದ್ಯರ್ನ ಹಾಕಲು ಕೊಡ್ತಿಜೇರು ಬಾರಿ ಸೋಕು ಎಂಚಗೆ ತೊಂಡ ಈರ್ ಮಾಲ ಈತನ ಚೀಟ್ ಬರೆದು ಗೊತ್ತಿರ್ತಾರತ್ತೆ ಅಂಚ ಯಾನ ಆ ಚೀಟಿನ ಹೊತ್ತೊಂದು ಪೋಯ ಬಡ್ದಿ ಕಾಂಡೆ ಗಂಜಿ ಬಾಡಿ ಅದು ಒಂಜಿ ತುಂಡು ಬರ್ತೆ ಅವೇನ್ ಮಾತ ಉಂಡುದ ಬೇಕು ಮುದ್ದೆ ಮಲ್ತು ಪಾಡಿ ಹೊರ ದೊಡ್ಡ ತಿಕ್ಕೊಂಡು ಕೊಂಚ ತೆಲಿ ಪಾಡಿಯ ಒಬ್ಬ ಮಧ್ಯಾಹ್ನ ಒಂದು ತುಂಡು ಬರ್ತ ತಿಂದೆ ಬೈಯಾಗ ತಿಂದೆ ಅಂಚೆ 4 ದಿನ ಖಾಲಿ ಆದ ಆಂಡು ಖುಷಿಯಾಂಡು ಸೀಟ್ ಸುಮಾರು ಮರ್ದೆ ಇಚ್ಚೆ ಬಂದೆ ಮರ್ದ ಚೀಟಿ ತಿಂದು ಸುಮಾರು ಆತ ಬೊಕ್ಕ 33 ವರ್ಷ ಬದುಕಿದಕ್ಕೆ ತಾಳ ಆತಜಿ ವೈದ್ಯರು ಬಿಡ್ತೀರ ಆತ ವಿಶ್ವಾಸಂ ಫಲದಾಯಕ ವಿಶ್ವಾಸದಿಂದ ವೈದ್ಯೋ ನಾರಾಯಣ ಹರಿ ಭವ ರೋಗ ವೈದ್ಯೋ ಹರಿ ಆಕಳೆ ಆ ರೀತಿಲಿ ಬೇನೆ ಪರೀಕ್ಷೆ ಮಲ್ಪರೆ ಬೈದೇರೆ ಪರೀಕ್ಷೆ ಇಜ್ಜಿ ಬಂಡ್ಪೆ ವಿಶ್ವಾಸ ನಿಕ್ಕಿತ್ತನ ದೇತು ನಿಜ ಹಾಕೊಂಡು ಹೋಗ್ಬಂಡ್ಪೇರು ಬತ್ತದಾಂಡು ಎಂಕಲ ಮದ್ವೆ ಆತಡು ಜೋಕುಲ ಆತಜಿ ಎಂಕಲ ಒಟ್ಟಿ ಬಡದಿಲ್ಲಾಳೆ ಆ ನಪದಾರ ಲೀಲಾವತಿ ಬಂಡದಂಡು ಧರ್ಮನಿಷ್ಠೆ ಇತ್ತಿನಾಳು ಖಂಡನೆ ತದ್ದಿರೋದ ಮಹಾರಾಜಗೆ ಜೋಕುಲ ಹಾಕೊಂಡು ಪೂಜಾ ಬಕ್ಕ ಐ ಪುರುಳು ರಾಜ್ಯಭಾರ ಮಲ್ತೊಂದು ಪ್ಯಾನ ಕೆಲಸ ಉಂಟು ಐದು ಬಕ್ಕ ಮುಖಯ ಬರ್ಕೊಂಡು ಈ ಪ್ರಸಾದನ ಗತ್ತನ್ನ ಲೀಲಾವತಿನ ಕೈಟ್ಟು ಬಡದಿಟ್ಟು ಕೊರಪೆ ಲೀಲಾವತಿ ಸತಿ ಭಕ್ತಿಯುಕ್ತ ನಂದ ಚಿತ್ತ ಬೌದ್ಧ ಪಾರಾಯಣ ಗರ್ಭಿಣಿ ಭವತ್ವಾರ್ಯೇ ತಸ್ಯ ಪ್ರಸಾದತ ದಶಮೇ ಮಾಸೇ ವೈ ಕನ್ಯರತ್ನ ಜಾಯತ ದಿನೇ ದಿನೇ ಸದಾ ವೃದ್ಧ ಶುಕ್ಲ ಪಕ್ಷಯ ಶಶಿ ಪ್ರಸಾದನ ಬಡ್ದೇಕಂತ ಕೊರ್ಪೆ ಎಂದ ಯಾನು ಪೋಯಿನ ಕೋಡಿಗೆ ಪೂಜಾ ಅಂದಿತ್ತದೆ ಸತ್ಯನಾರಾಯಣ ದೇವರ ಪೂಜೆ ಎಂಕ ಮಾತಾವು ಗೊತ್ತು ಎಂಚಿನ ಅಂದೆ ಈ ಪ್ರಸಾದಕ್ಕೆ ಜೋಕುಳ ಹಾಪುಣ್ಗೆ ಎತ್ತೊಂದು ನಿಕ್ಕು ಜೋಕುಳ ಹಾಪುಣ ಒಂದು ಅಂಜನಾದಿಗೆ ಎತ್ತೊನಾಲು ಅಕಲ ದಾಂಪತ್ಯ ಜೀವನ ಒರಂಬ ತಿಂಗಳು ಒರಂಬ ದಿನಗಳಿಗಾನ ಕೊಂಚ ಪೊಣ್ಣು ಬಾಲೆಗೆ ಜನ್ಮ ಕೊಡ್ತಾರೆ ದೇವರನ್ನ ಅನುಗ್ರಹದಾರ ಕುಟುಂಬ ಬಾಲೆ ಇಂಚ ಉಂಡು ಗಂಡ ಅಮಾಸಕ್ಕೆ ಪುಣ್ಣಮೆಡ ಚಂದ್ರದೇವರ ಮಲ್ಲ ಮಲ್ಲ ಅದು ಪುಣ್ಣಮೆದ ಬಯ್ಯದ ಬರುದು ಮೂಡಾಡು ಮೂಡ್ನಾಗೆ ಬರುದು ಜರ ಆತ್ತು ಪುರುದ ಪುಣ್ಣು ಬಾಲೆಗೆ 11ನೇ ದಿನ ತಾನೇ ಬಾಲೆಗೆ ಪುದಾರ್ದಿವಳು ಎಂಚಿನ ಪುದಾರ್ದೀಪಿನಿ ಯೋಗ್ಯವಾಯನ ಪುದಾರ್ದಿವಳು ಎಂಚಿನ ಪುದಾರ್ದಿದೆ ಅವು ದೇವರನ ಪುದಾರ ಅದು ಕೊಡು ಪೊಕ್ಕಡೆ ಎಂಚೆಂಚಿನ ಪುದಾರ್ದಿ ಇದು ಹಾಲ್ ಮಲ್ಪಡೆ ಎಡ್ಡೆ ಪುದಾರ್ದಿದೆ ದುಂಬುದಾಕು ದೀತೇರು ತಿಮ್ಮಾಪೆ ಬಂಡದಾನ ತಿಮ್ಮಪ್ಪೆ ನೆಲ್ಪ ತಿಮ್ಮಪ್ಪೆ ಭಾರಿ ಎಡ್ಡೆ ಪುದಾರ ಏನ ವಿಷ್ಣುನ ಪುದಾರೆ ತಿಮ್ಮಪ್ಪೆ ಎಂದು ಅಂಚಿತ್ತನ ಎಡ್ಡೆ ಪುದಾರ್ ದೀಪನ ಹಾಕಲು ಅವಳು ಅದಕ್ಕೋಸ್ಕರನೇ ಮಾತಾ ಕಲೆಲ ಜಿಂಜಿ ತಿನ್ನಿರ್ತಾರ ಬಾಲದ ಮರಳೆ ಕಲಾವತಿ ತನ್ನಾಮ ಕರುಣಂ ಕೃತು ಎಡ್ಡ ಪುದಾರ ಕಲಾವತಿ ಬಣದನ್ ಆ ರೀತಿ ಪುದಾರ್ದೀಪರು ಪುದಾರ್ದಿದ ಇವಾಗ ಬಡದಿ ಕೇಂದ್ರ ಸ್ವಾಮಿ ಮಾತರ ಅಂದು ಅವನಿಗೆ ಸತ್ಯನಾರಾಯಣ ದೇವರ ಪೂಜೆ ಒಂಜೀರು ಪಂಡರತೆ ಮಲ್ಪಂದು ವರ ಮನಿಪಂದೆ ಕುಲ್ಲು ಮಾರತ್ತೆ ಯಾನು ಎಣ್ಣಿನ ಇಂಜಿನಾಂಡು ಮಣ್ಣು ಪೊದ್ದಿನ ಪುಣ್ಣಾಂಡು ಖರ್ಚಿಗೆ ಸಾಜ ಆಂಡು ಆಯ್ತು ದೇವರು ಮೋಸ ಮಲ್ತರಿ ಇರಲಿ ಮೋಸ ಮಲ್ತರಿ ಇತ್ತ ಪೂಜೆ ಮಲ್ಪುಡ್ಜಿ ಇತ್ತ ಈ ಪೆದ್ಮೇದಲ್ಲ ಒಂದು ಸಮಯ ಕರೆಯಡು ಏಪ ಗೊತ್ತುಂಡು ಏಪ ವಿವಾಹ ಸಮಯೇ ಕರಿಷ್ಯಾಮಿ ವೃತಂ ಪ್ರಿಯೇ ಬುಡದಿಗೆ ಸಮಾಧಾನ ಮಲ್ಪೆ ಈ ಬಾಲೆ ಮಲ್ಲೆ ಆಪಲ ತಾಯಿ ಆನಂದ ದೇವರು ಸೃಷ್ಟಿ ಮಲ್ಪಡು ಮದ್ಮೇಲೆ ಖರ್ಚಿನ ದೇವರು ತೋಚ್ಪಾಡು ಮದ್ಮೇಲೆ ಗೌಜುಡಿ ಪೂಜೆ ಮಲ್ಪುಗ ಸರಿ ಪೊಣ್ಣು ಬಾಲೆ ಮಲ್ಲೆ ಆಪಲು ಪ್ರಾಯ ಪ್ರಭುದೇವನ ತನ್ನ ಮಗನ ಕಾಂಚನ ಬಡ್ಬಿನ ಊರುಡು ಸುಂದರೇ ಬಡ್ಬಿನ ರೀತಿ ವಿದ್ಯಾವಂತೆ ಗುಣವಂತೆ ರೂಪವಂತೆ ಆಯ್ತು ಮದ್ಮೆ ಮಲ್ತು ಕೊಡ್ತೇವೆ ಮದ್ಮೆ ಇವಾಗ ಬುಡದಿ ಆನಿ ಕೇಂಡಲ್ ಈರು ಬಂಡಿನ ಪಾತೆರೆ ಪುರೇ ಸಂಕಲ್ಪಿತ ಅಮೃತಂ ಈರು ಬಂದಿನ ಪಾತೆರ ದಾನೆ ನಿನ್ನ ದೇವ್ರ ಕೇಳು ಬರ್ತಾರೆ ಬರ ಮನೆ ಮೇಲೆ ಬಿಡು ನನ್ನ ದೇವರ ಕೇಳು ಎರಡ ಹೊರಡಿಯಾ ಅಯ್ಯ ಒಳ್ಳೆ ಸತ್ಯನಾರಾಯಣ ಬರ್ರಿ ಏನಾದ್ರು ಕೇಳೊಂದು ಯಾರು ಒಳ್ಳೆ ಮನೆ ಬಂದೆ ಕೊಡು ಎಂಗೊತ್ತು ಪೂಜೆ ಆಲ್ಪರ ಅಂದ್ರೆ ಹುಡುಗಿ ಸಮಾಧಾನ ಮಲ್ಪೆ 60 ದೈ ಮನೆ ಪಂದೆ ಕುಳ್ಳರ್ ಮರ್ಚಿ ನಮ್ಮ ಇರೋ ಬೇರೆ ಸುನ ಮಲ್ಪ ಗಾಂಧಿ ತಮ್ಮಲ್ಲಿ 60 ಇರುವೆಲ್ಲ 2 ಓಡ ಕಟ್ಟಾದೆ ಬೋಡ್ತಿನ ಬಳ್ಳಿ ಬಂಗಾರ ವಜ್ರ ವೈಡ್ಯೂರ್ಯ ಮುತ್ತು ರತ್ನ ಅವಳ ಪುಷ್ಯರಾಗ ಜಿಂಜಾದು ರತ್ನ ಸಾರ ಬಡಿಪಿನ ಊರಿಗೆ ಬೇರೆ ಬೇರೆ ಆ ಊರನ್ನು ಚಂದ್ರಕೇತು ಬಡಿಪಿನ ಮಹಾರಾಜನೇ ರಾಜ್ಯಭಾರ ಮಂತೊಂದಿದೆ ಅಲ್ಪ ಒಪ್ಪಿಗಿದೆ ತಂದು ಬೇರೆ ಸುನ ಮಲ್ಪೇರಿ ವೈಕುಂಠರು ಶ್ರೀಮನ್ನಾರಾಯಣ ದೇವರ ರಚನೆ ಮಾಡ್ತೀರಿ ಅಥವಾ ಒಂದೇ ಸತ್ಯನಾರಾಯಣ ದೇವರ ರಚನೆ ಮಾಡ್ತೀರಿ ಎಲ್ಲ ಸಾಹುಕಾರ ಈ ಒಂಜಿ ಪೂಜೆ ಮಾಡ್ತಿದ್ದ ಹೆಂಗದಲ್ಲ ಕಮ್ಮಿ ಆವಂದ್ಯ ನಿನಲಕಂತಿನಾಗ್ಲು ಇತ್ತಂದ ದಾನೆ ಹಾಕೊಂಡು ಬೆನ್ಬೇಕಂತ ಕಾರಣ ಉಂಟು ಅಂತ ಅದು ಇನಿತ ದಿನ ಮುಟ್ಟ ನಿನ್ನ ಇನ್ನಿದ ಬೊಕ್ಕ ದಿನ ಎನ್ನ ದೇವರ ಸಂಕಲ್ಪ ಮಲ್ತಿಂತಡ ಕಲ್ವೆ ಬಡಿಪಿನ ಅಪವಾದ ಒಳಬಡ ಸೆರೆಮನೆಗೆ ಬೋದು ಗೂರ್ವೆ 3 ಖಂಡನೆ ಬಡಿದು ಪೋಯಿನಾಗ ಓಡೆ ಬೇರೆದಿಜ್ಜೆ ಇಲ್ಲ ಇತ್ತನ ತೂಬರ್ದು ಬತ್ತು ಬೋಪುಂಡು
ಕುಲ್ಲರೆ ಇಲ್ಲಿಜ್ಜಿ ತುತ್ತರ ಕುಂಟಿಜ್ಜಿ ಪರಿಯರೆ ತೆನೆ ಇಜ್ಜಿ ಜೀವನನೇ ಬುಡಿಚಿ ಬಡಿಪಿನ ಪರಿಸ್ಥಿತಿ ಬರ್ಕೊಂಡು ನುಪ್ಪುಣು ಕಾರ್ಡು ದಂಟಿದನ ಹಾಕೊಂಡು ನುಪ್ಪುಗೋಸ್ಕರ ಒದ್ದಾಡ ಮುಲ್ಲೆ ಆ ಸ್ಥಿತಿ ಬರ್ಕೊಂಡ್ಗೆ ಒಂಜಿ ದಿನ ಮಗಲೆಲ್ಲ ಅಪ್ಪೆಲ್ಲ ಕುದೊಂದು ಎಣ್ಣೆ ತಾಯಿಗಿಂಚ ಆದ್ಕೊಂಡು ನಮ್ಮದಾದ ತಪ್ಪು ಮಂತ ಈ ಸ್ಥಿತಿ ಬರ ಕಾರಣದಾನೆ ಅಣ್ಣಾಗ ಅಪ್ಪೆ ಮಂಟ ದಾಲಜ್ಜಿ ಮಗ ಮಾತ ದೇವರಲ್ಲಿ ಇದೆ ಒಂಜಿ ಪುಂಡಿ ನುಪ್ಪುಗೋಸ್ಕರ ಈ ರೀತಿ ಕಷ್ಟ ಬರ್ತಾರೆ ಈ ಭೂಮಿನ ನಾವು ಬದುಕೊಡೋದು ಅವಶ್ಯಕತೆ ಜಿನ್ ಕಣ್ಣಲ್ಲಿ ತೆಪ್ಪರು ಅಂಜೇನೆ ಒಂಜಿ ದಿನ ಮಗಲು ಒಂಜಿ ಕೊಡಿ ಬಯ್ಯನ ತಿರ್ಗೆರೆ ಪೋಪಲು ತಿರ್ಗೆರೆ ಪೋನಾಗ ಒಂದೇ ಸತ್ಯನಾರಾಯಣ ಪೂಜೆ ಆಗುತ್ಕೊಂಡು ಅಲ್ಪ ಪ್ರಸಾದನೆ ಜೆತೋನು ತನ್ನ ಸೀರದ ಸೆರೆಂಗಿದ ಕೊಡಿಟ್ಟು ತುಂಬುದಾಕು ಪ್ರಸಾದಿಗೆ ತುಂಬ ಪೊರ್ಲಿತ್ತನ ಪಂಜಾಲು ಏತು ಪೊರ್ಲು ಆರಟ್ಟೆ ಸೀರೆ ನಿಂಚ ಪರ್ತದೆ ಇಂಚ ಸೆರಗೊಡ್ಡಿ ಬೇಡುವೆ ಇತ್ತದ ಕೊಂಚ ಒಂಜಿ ಮೊಬೈಲ್ ಆ ಮೊಬೈಲ್ ಕೂಡ ಐಕ್ಯ ಪ್ರಸಾದ ತೀರ್ಥ ಹೊರ ಐಕ್ಯ ಪೂರ್ಣ ಹೆಂಗೆ ಪಾಡ್ನಾಗ ಅದೇ ವಾಕೈಟ್ ಪತ್ತೊಂದು ಗೊತ್ತು ಮೊಬೈಲ್ ಹೆಂಗೆ ತೋಚ್ಪಾಡು ಯಾರು ನೋಡಿ ಹೆಂಗೆ ಕೋರ್ಪಿ ನಂಗೆ ಇಕ್ಕರು ಮಕ್ಕಳ ಮಗ ಪಕ್ಕದ ನಿಜ ಅಂತ ಮೊಬೈಲ್ಗೆ ತೀರ್ಥ ತಕಲಿಗೆ ತೀರ್ಥ ಸರಿ ಸಾರಿ ತೀರ್ಥ ನಿಕ್ಲೆ ಮೊಬೈಲ್ ಮಾತ್ರ ದತ್ತ ಇಡ್ ಪತ್ತೊಂದು ಬರದ ಇಡ್ ಪತ್ತೊಂದು ಇವಾಗ ಹೆಂಗ್ ಬಟ್ರೆ ಮೊಬೈಲ್ ತೀರ್ಥ ಆಯ್ತು ಅಂತ ನೋಡಿ ದುಮ್ಮಂಜಲ್ ಪುಣ್ಣಾಯನಾದ್ರೆ ಸೆರೆಗೊಡ್ಡಿ ಬೇಡುವೆ ಆ ಸೆರೆಗಳು ಪ್ರಸಾದಕ್ಕೆ ತೊಂತಾಲ್ಗೆ ಅವೇ ಮರ್ಯಾದೆ ಜೋತ ಕಾಲಿಗೆ ಸೆರಗು ಗಟ್ಟಿತ್ತಂದ ಏರೆಡ್ದು ಅವನಿಗೆ ಪಣ್ಣು ದಾನ ಮಲ್ಪಾರ ಸಾಧ್ಯಜ್ಜಿಗೆ ಸೆರೆಗೆ ಹೊರದಾಂಡ ಬೊಕ್ಕ ಪಣೊಡಿಚ್ಚಿ ಆ ರೀತಿಗೆ ಪ್ರಸಾದನ ಸೆರೆಗೊಡ್ಡಿದ ಬರ್ತೊಂದು ಬರ್ಪಾಳು ತನ್ನ ಅಪ್ಪೇ ಕೊರಡು ಪಣದಂದು ಅಪ್ಪನ ಕೈತಡೆ ಕಂತು ಕೊರನಾಗ ಅಪ್ಪೆ ಸುಗುನಾಗ ಕಣ್ಣಿಡು ಕಣ ನೀರಿದೆ ತೊಂದಿಲ್ಲ ನಾನೇ ಕಾರಣ ಅಮ್ಮ ಇರೋ ದುಃಖೋ ಕಾರಣ ದಾರಾತ್ತು ಈ ಪ್ರಸಾದರ್ದಾವರೆ ಈ ಪುಟ್ನ ಬಾಲೆ ನಿನ್ನ ಕೈತೆ ಆ ಪ್ರಸಾದಕ್ಕೆ ತೊಂಡು ಅಂಡ್ ಎನ್ನ ಕಂಡನೆ ನಿನ್ನ ಅಮ್ಮೇರೆ ಅವೇನು ತಿರಸ್ಕಾರ ಮಂತು ಹೊಯ್ನಾರು ಛ ಏತು ದುರಂತ ತೂಲ ನಮ್ಮ ಪಣದುಂದೆ ಪಣ್ಣಾಗ ಅಮ್ಮ ಇರ್ ದಾಲ ಪೊಟ್ಟಿಡ್ಚಂಡು ದೇವರಿ ಇಂಚಿನದಿರೆ ಗೊತ್ತುಜ ಇರ್ ಮಾತ ತೆರಿನಾರೆ ದಾಯಗ ಆ ಪೂಜೆ ನಮನೆ ಮಲ್ಪರೆ ಬಲ್ಯ ನಮ್ಮ ಮಲ್ಪುಗ ಆತ್ಮಬುದ್ಧಿ ಸುಖ ಏನೇ ಕಡೆ ಬಂಡೆ ಮಲ್ಪುಗ ಅಂದೆ ಸರಿ ಈಗ ಬೋಡಾಪಿನ ವಸ್ತುಲನೆ ಸಂಗ್ರಹ ಮಲ್ತೊಂದು ಪ್ರಾಣಿರ ಕೈತಡೆಬಹುದು ಸತ್ಯನಾರಾಯಣ ವ್ರತ ಪೂಜೆ ಸಂಕಲ್ಪ ಮಲ್ತು ಪೂಜೆ ಮಲ್ತೀರಿ ಸಂಕಲ್ಪ ಬಣ್ಣ ನಿರ್ಣಯ ಮಲ್ತಿರಕ ಒಂಜಿ ಮಂತ್ರಿ ನಿರ್ಣಯ ಮಲ್ಪೆ ರಾಜ್ಯಸಭೆ ಅಂಗೀಕಾರ ಹಾಕೊಂಡು ಲೋಕಸಭೆ ಅಂಗೀಕಾರ ಹಾಕೊಂಡು ಪಕ್ಕ ಪಾಲನೆ ಪ್ರಜೆಗಳು ಮಲ್ಪಡು ಬ್ಯಾಂಕ್ ಚೆಕ್ ಬರೋದು ದಸ್ಕತ್ ಬಾಡ್ದು ಎಂಗ್ಲೆ ಕಟ್ಟುವ ದುಡ್ಡು ಎಂಗ್ಳು ದೇತೋನು ದಸ್ಕತ್ ಬಾಡ್ದು ಚೆಕ್ ಉಂಡ ಮಾತ್ರ ಎಂಗ್ಲೆ ಬಂಗಾಪಿ ಅಂಜ ಸಂಕಲ್ಪ ನಿಗಳು ಮಲ್ತಾನ ಪೂಜೆ ಎಂಗ್ಳು ಮಲ್ತಾನೆ ಅರ್ಥ ಪಕ್ಕದಾರ ಹೊಣೋಡಿದ್ದಿ ಆ ರೀತಿ ಸಂಕಲ್ಪ ಪೂಜೆ ಮಲ್ತಾರೆ ಅವು ದೇವರಿಗೆ ಸಂದು ದಾಂಡು ಅಕ್ಕ ಮುಂಜೆ ಕೇಂಡಿನಿ ಎಂಗ್ಲ ಕಂಡಣೇನೆ ಎಂಗ್ಲಾಗ ತಡೆ ಕೊಡ್ಲೆ ಎಂಗ್ಲ ಕಂಡಣೆ ಎಂಗ್ಲಾಗ ತಡೆ ಕೊಡ್ಲೆ ಬೊಕ್ಕದಾಲ ಕೇಳಿದ್ದೇವೆ ದೇವನ ಕೈತಾಲ ಉಭಯ ಸಂಕಟ ಕೇರೆ ಕಪ್ಪೆನ ಪತೊಂದುಂಡು ಟರಂಗಿನ ಕಪ್ಪೆ ಬಂಡ್ಪುಂಡು ನಿಗುಳು ಕಪ್ಪೆನ ಗುಡುಪಾವರ ಕೇರಿನ ಮನಿಪಂದ ಗುಳುವಾರ ಕೇರಳ ಆಹಾರನೇ ಕಪ್ಪೆ ಕೆರೆಗ ಹಾಕದ ಕಪ್ಪೆನ ಗುಡುಪಾರ ಬಲ್ಲೆ ನಿಗುಳು ಆಯ್ತಾ ಬಂದಿರ್ದು ಆ ಬಾಯಿದ ಆಹಾರ ವೈದ್ಯರ ಕಾಪುಡು ಬಾರಿ ಮಲ್ಲ ದೋಷ ಬರ್ಪುಂಡು ಪ್ರಕೃತಿಯ ನಗುಣ ಅಂತ ಕೇರವನಿ ಕಪ್ಪೆನ ಬಂದು ತಿನ್ಬಿಡು ನಾನು ಮನಿಪಂದ ಗುಳ್ಳೋಡು ಆಯ್ತಾ ಆಹಾರ ಒಂಜಿ ಪೆತ್ತ ಪಿಲಿನ ತಿನ್ಬಿಡು ಪಿಲಿ ಪೆತ್ತನ ತಿನ್ಬಿಡು ನಮ್ಮ ಆಯ್ಕದಲ್ಲ ಗೋಹತ್ಯೆ ದೋಷ ಬರ್ಪುಜಿ ಅಯ್ಯ ಪಿಲಿತ ಆಹಾರನೇ ಗೋವು ನಮ್ಮ ಮಾತಣ್ಣೆ ಮಲ್ಪರವಲ್ಲಿ ಅಯ್ಯ ತಿನ್ನಡ ಆಯ್ತ ಆಹಾರ ಅವು ತಿಂದು ಹೋಗ್ಬಿಡು ಅವು ಪ್ರಕೃತಿ ನಿಯಮ ಅಂಚ ಯಾರಿತ್ತೆ ಉಭಯ ಸಂಕಟೋಡು ಗೂರ್ದೆ ಎಂಟು ಕಂಡನೆ ಬೋಡುದು ಗೆಣ ಪಾಪಿ ಯಾರಿಂಚ ಕಂತು ಕೊರ್ಪಿನಿ ಆಡ ಕಂತು ಕೊರದು ಉಪಾಯ ಯಾರು ಭಕ್ತರು ಉದ್ಧಾರ ಮಲ್ಕೊಡತ್ತ ಪಣ್ಣದುಂದೆ ಸಹಿ ಸ್ವಪ್ನ ಚಂದ್ರಕೇತು ನೃಪೋತ್ತಮಂ ಚಂದ್ರ ಮಹಾರಾಜ ಸ್ವಪ್ನ ಕೊರುಡು ಪಕ್ಕನೆ ವಿಚಾರ ಮಲ್ಪೆ ಸೆರೆಮನಿ ಏರು ತುನಗಾಪು ಇರುವೆ ಗೊತ್ತಾಪುಡು ಕ್ಷೌರ ಕರ್ಮಾದಿನೇ ಪೂರ ಮಲ್ಪಾವೆ ಉಡಿಗೆ ತುಡಿಗೆ ತುತ್ತೈದು ಮಾತು ತುತ್ತಾವೆ ಹಿತ ನುಡಿನ ಬಣ್ಪೆ ವಾ ಹಿತ ನುಡಿ ಪಂಡ ದಾದ ಪ್ರಯೋಜನ ಮೂರ್ಖಂಗೆ 100 ಕಾಲ ಪೇಡಿದರೆ ಬೋರ್ಗಲ್ಲ ಮೇಲೆ ನೀರೆರದಂಗೆ ಎಡ್ಡಂತೆ ಪಂಪಡೆ ಕೇಳ್ವೆ ಕೇನಂದ್ರೆ ಪಂಡ ಪಕ್ಕದ ನಾಲ್ ದೂರದು ಬೋಪೆ ಅಂಚಾದ ಪುಡಗ ಪಂಪಿರಾದ ಪಂಡೆ ಕೇರಿಗೆ ನನಮಿತ್ತು ಸಾಧ್ಯ ನಿಕ್ಕಲ್ಲ ಎಡ್ಡಾಪಿನ ಒಂಜಿ ವ್ಯವಸ್ಥೆನೇ ಯಾರು ಬಂತೆ ನೀವು ಓಲ್ ಬೈದ್ ದಾದ ಗೊತ್ತುಜಿ ಸೆರೆಮನಿ ಇತ್ತಾರೆ ನೀವು ನಿರಪರಾಧಿ ಆದ ಪೋಲೆ ಪಡೆದು ಗಡಪೆ ಅಹಂಕಾರುಡು ಜತ್ ಬರ್ಪೇರೆ ಬನ್ನಗ ఆయన ಪರೀಕ್ಷ ಮಲ್ಪೆರೆಗೋಸ್ಕರನೇ ಸತ್ಯನಾರಾಯಣ ಬ್ರಾಹ್ಮಣ ರೂಪಡು ಬೈದಿರಿ ಯಾತ್ರಾಂಗ್ರತವಾನ್ ಸಾಧು ಮಂಗಲಾಯಿನ ಪೂರ್ವಿಕಾಂ ಬ್ರಾಹ್ಮಣಾಯ ಧನಂದಾತೋ ತದಾತೋ ನಗರಂ ಜಯೋ ಕಿಯೋ ದೂರೇ ಗತೆ ಸೌದೋ ಸತ್ಯನಾರಾಯಣ ಪ್ರಭೋ ಆ ದೇವರೇ ಪರೀಕ್ಷೆ ಮಲ್ಪರ ಬೈದಿರಿ ಇರುವೆರ್ಲ ಸುದೇ ಬರಿಟ್ಟು ಬರಂದುಳ್ಳೇರಿ ಅಕಡೆ ತೂದು ಈ ದರಿದ್ರ ಬ್ರಾಹ್ಮಣೆ ಕೈ ಮುಗಿದು ಓ ಮಲಮಲ್ಲ ಸಾಹುಕಾರ ಲೆಕ್ಕ ತೋಜುವರು ಬಾರಿ ಮಲ್ಲ ಯಾತ್ರೆ ಮಲ್ತು ಬೈದ ಲೆಕ್ಕ ತೋಜುಲು ಬಾರಿ ಮಲ್ಲ ಪುಣ್ಯ ಸಂಪಾದನೆ ಆಯ್ತು ಬೈದ ಲೆಕ್ಕ ತೋಜುಲು ಒಂದು ಸಾಹುಕಾರೆ ತೂಪೆ ಅತಿ ವಿನಯಂ ದೂರ್ತ ಲಕ್ಷಣ ಈ ಬ್ರಾಣೆ ಪೊಗರುಂಡು
ದಯಗೋಸ್ಕರ ಗೊತ್ತಾಪ ಜಂಕ್ ನಮ್ಮ ಬೋದು ಬೈದಿನಿ ಜೈಲಿಗೆ ನಮ್ಮ ಪೊಗರು ಇತ್ತ ಕಲಿಯುಗ ಅಂತೇಳಿ ಏರು ಜೈಲಿಗೆ ಹೋದ್ ಬರ್ತಾನೆ ನಾನು ಭಾರಿ ಮೇಲ ಹೊರವಣಿಗೆ ಆಗ್ತೇವೆ ಅನ್ನೇ ಜೈಲಿಗೆ ಓದ್ ಬೈತೀರಿ ಅಧ್ಯಕ್ಷರು ಜೈಲಿಗೆ ಓದ್ ಬೈತೀರಿ ಮುರಾಣಿ ಕಟಾಕಿ ಕೊಡಪಿ ಮಾಲೆ ಬಾಡಿ ಗೌಜಿ ಮಲ್ಪೆ ಇದ್ದೆ ಜೈಲೇ ಕೂಡ ನಾವು ಹೊಣಪೂಜ ఆయన ಸ್ವಾಗತ ಎಡ್ಡೆ ಕೆಲಸ ಮಾಡ್ತೀವಿ ಐಂಚಿನ ಬಡ್ಚಾನೆ ಅಂಚ ಇಂದು ಪೊಗರುಣ ಧರ್ಮ ಕಲಿಧರ್ಮ ಅಂಚ ಆಂಡಲ ಬ್ರಾಹ್ಮಣ ಬೊಕ್ಕಲ ದೇವರಿಕೆನವರಿಗೆ ದಾನ ಧರ್ಮ ದಾನ ಧರ್ಮ ಎಂಕುಲ ಅಂಚ ತೆಂಗಳ ಓಡೋಡು ಬರೆದಬಾರ್ದ ತಾ ನೀ ಆಯ್ತಾ ಅರ್ಥ ಹೆಂಗ್ ಗೊತ್ತಾಗ್ಯತೆ ತಂದೆ ತಾಯಿಗಳ ನಂತರ ದಾನ ಧರ್ಮವನ್ನು ನಿಷೇಧಿಸಲಾಗಿದೆ ಆತ ಬರೆಯರ ಕೊಡ್ತೀವಿ ತುಂಬಿ ಓದು ಬರೆಯರ ಗೊತ್ತಾಗ್ಜ ಐಕಿನ 4 ಅಕ್ಷರ ಬರೆಯಪ್ಪ ನಿಂಗು ಕಾಲ ಮಿಚ್ಚಿಟ್ಟುಲ್ಲ ಹೆಂಗು ಮಾತಾವ ఆయన ಬೇಗ ಮುಗಿಪುನ ಅರ್ಧದೊಡೆ ಜೀವನನೇ ಅರ್ಧ ನನ್ನ ಆತೆ ಪೂರ ಮುಗಿಯಂಡು ಇಡೀ ಏರಿಯಾಗಳ ಇಜ್ಜಿ ಪೂರ್ತಿ ಇಜ್ಜಿ ಆ ರೀತಿ ಆತ ಮನ್ಪೆಗೆ ಆಂಡಲ ಬ್ರಾಹ್ಮಣಿ ಪಾತ್ರ ತೂದು ಅಕ್ಕೇರಿ ಒಂಜಿ ಪಾದ ಮಮ ಪೂಜಾ ಬಹಿರ್ಮುಖ ಮಮ ಯಾಜ್ಞಾ ದುರ್ಬುದ್ಧೈ ಲಬ್ಧಂ ದುಃಖಂ ಮುಹುರ್ಮುಹೇ ಏ ಸಾವುಕಾರ ತಾನೇ ಬಣ್ಪೆಯ ಎನ್ನ ಒಂಜಿ ಪೂಜೆ ನಿಕ್ಕ ಮಲ್ಪಾರ ತೀರಂದೆ ಕೊಂಡತೆಯ ನಿನ್ನ ದುರ್ಬುದ್ಧಿಗಳಾರಿ ಸರ್ವನಾಶ ಆದ ಭಯ ಬಡು ಎನ್ನ ಗೈಟು ಕೊಡದು ಪೆಟ್ಟಿದ್ದು ನೋಡ ಯಾನೇರಂದ ನೀ ಕೊತ್ತಂಡ ಯಾರು ಸಾವುಕಾರ ದಾದ ಅರ್ಥ ಎಂಚೆ ಮಿಚ್ಚು ದೂಪೆ ದಾದಿಂಚ ಪಣೊಂದುಂಡು ಪಕ್ಕತುನಗ ಎದುರು ಬ್ರಾಣೆ ಮಾತ್ರ ಸೋಜು ಈತ ಸೊರಟು ಪಾತ್ರೋಣ ಬ್ರಾಣೆ ದಾದಿಂಚ ಪಾತ್ರೋಣ ಬಂದಾಗ ಆಯ್ತು ಜ್ಞಾನ ಕರುಣಿಸಾರಕ್ಕೋಸ್ಕರ 1 ನಿಮಿಷ ಕೈದೇರ್ತಾರೆ ಈಗ ಬ್ರಾಣೆ ಪಕ್ಕನೆ ಕಣ್ಣು ಮುಚ್ಚಿದ ಬೋಯಗೆ ಕಣ್ಣು ಮುಚ್ಚಿದ ಬೋನಗ ಶಂಖಚಕ್ರ ಗದಾಧಾರ ಶ್ರೀಮನ್ನಾರಾಯಣದೇ ರಾಯನಡು ಕಣ್ಣು ತೋಜಿಲೆಕ್ಕ ನಾಪುಡಿಗೆ ಕಣ್ಣು ಜಪನ ಬ್ರಾಣೆ ಉಂಡಿಗೆ ಬ್ರಾಣನ ದೇವರ ಬ್ರಾಣನ ಹಿಂಗದಾದನೆ ಅರ್ಥಾಪುಜಿ ಪಣದಾನಗ ಪೂರ್ಣ ಜ್ಞಾನ ಶಕ್ತಿನ ಅನುಗ್ರಹ ಮಲ್ಪರೆ ಸಾವುಕಾರಗ ನೆನಪಾಂಡಾಯಗ ಆನಿಪಂತೆಯಾನ ಬಡದಿನಿ ಎದುರು ನಿನ್ನ ದೇವರ ಕೇನೊಂದು ಬರಡಿಯ ಎನ್ನ ಎದುರು ಪೂಜೆಯನ್ನು ಪಂಡದಂದು ಅಂಜನ ಆ ದೇವರೇ ಕೇನೊಂದು ಬತ್ತಿನಾರೆ ಇನ್ನು ಮುಟ್ಟ ದೇವಸ್ಥಾನ ಹೋತಿನೇ ಅತ್ತೆ ದೇವರನ್ನ ಮೋಣೆಡು ತೂತಿನೇ ಅತ್ತೆ ಪೂಜೆ ಪುನಸ್ಕಾರ ಮಲ್ದಿನೇ ಅತ್ತೆ ಒಂಜಿ ದಾನ ಧರ್ಮ ಮಲ್ದಿನೇ ಅತ್ತೆ ಅಂಚಿತ್ತನ ಸವಡಿ ಎನಟನೇ ಈ ಪಾತೆ ಹೊಣೋಡು ಆ ದೇವರ ತಂದೆ ಬೊಕ್ಕ ಆ ದೇವರೆಂದು ಬೈತೀನಿ ಪಂಡದಂದೆ ಸಾವುಕಾರೇ ತನ್ನ ಕಣ್ಣಿಡು ಕಣ್ಣನೀರದೆತ್ತೆಗೆ ಕಾರಣ ದೆಕ್ಕೆಗ ಬ್ರಾಹ್ಮಣ ಸುತ್ತಮತ್ತೆಗೆ ಕೈ ಮುಗಿದ ಬಂಡೆಗೆ ತನ್ನೆಯ ಮೋಹಿತ ಬ್ರಹ್ಮಾದೇವ ಸಹ ನಾ ಜಾಂತಿ ಗುಣಾನಾನ್ ತವಮಿಂದಂ ಪ್ರಭೋ ಮೋಡ ಜಾನೆ ಮೋಹಿತ ಮಾಯೇಯ ದೇವರೆಯನ್ನ ಮಾಯಾಭಾಷೆಗೆ ಒಳಪಟ್ಟದ್ದು ಭಯ ಸ್ವಾಮಿ ಈ ದೇವಡುಪ್ಪುಣಿದಾದ ಎಲು ನೆತ್ತಿರ ಮಾಸದ ಮುದ್ದೆ ನೆಟ್ಟುಪ್ಪುಣಿ ಮದ ಮತ್ಸರ ಕಾಮ ಕ್ರೋಧ ಮೋಹ ಅಡಕವಾಗಿರ್ತದೆ ಪ್ರತಿಯೊಂದಕ್ಕೆ ಮಿತಿ ಉಂಡು ಕೇರೆಗೆ ವೈಟ್ ವಿಷಗಡ ಬೀರುಡು ಮಾತ್ರ ವಿಷ ಜಾಸ್ತಿ ಅನ್ನಗ ಚೋರಿ ಜಾರ ಉಂಡು ಸರ್ಪೆ ಒಕ್ಕಜ್ಜಿ ಆ ಬೀರ ಮಲ್ಪುಡು ಸರ್ಪದು ಕುರುಡು ಮಾತ್ರ ವಿಷ ಜಾಸ್ತಿ ಅನ್ನಗ ವೈಕಲ ಕೊಡಪುಡು ವಿಷ ಪಟಲ ಕೊಡತ್ತು ಕಾರ್ಯ ಹಾಪುಡು ಬೊಕ್ಕೈಕ್ ವಿಷಜ್ಜಿ ಪಿರಿಕು ಉಗುರುಡು ಮಾತ್ರ ವಿಷ ಮೃಗಬೇಟ ಮಲ್ತದ ಅವು ಮಲ್ಪುಡು ಪಲ್ಲಿಗೆ ಮಂಡೆಡೆ ವಿಷ ಪಕ್ಕಿಗೆ ರೆಕ್ಕೆಡೆ ವಿಷ ಆಡ ಸರ್ವಾಂಗ ವಿಷಪೂರಿತವಾದ ಪ್ರಾಣಿಗಳ ಮನುಷ್ಯ ಎನ್ನ ದೇವಡು ಪುರವ ವಿಷನೇ ಅಂಚಾರ ಯಾರು ಮಲ್ತಿನ ದಾದಾ ಹೆಂಗ್ ಗೊತ್ತಾ ಅಂತ ಕೊಂಡು ಇತ್ತ ಹೆಂಗ್ ಗೊತ್ತಾದ ಸ್ವಾಮಿ ದೇವರ ಪಂಪಿನ 3 ಅಕ್ಷರದ ಶಕ್ತಿ ಇಜ್ಜಿಂದಾಂಡ ಮೂಡಾಡಿ ಸೂರ್ಯ ಮೂಡುಜೇರು ಪಡ್ಡಾಡಿ ಕಂತು ಜೇರು ರಾತ್ರಿ ಪಗಲಾಪುಜಿ ಪಗಲ ರಾತ್ರಿ ಆಪುಜಿ ಗಾಡಿ ಬೀಜಿ ಬಸ್ಸ ಬರ್ಪುಜಿ ಭೂಮಿ ದೇವ್ರಿಗೆ ಪಜ್ಜಿರು ಕೊಡಿ ಸಮೇತ ಕೊಡ್ಬಿಜಿ ಒಂದು ಪುಳ್ಳು ಕಟ್ಟಿ ಸಮೇತ ಬಂದು ಆಯ್ತಾ ನಡುಟಿ ಯಾನು ಉಪ್ಪು ಉಳಿದ ನಾಲಾಗಿ ರುಚಿಗೆ ದಾದ ಪಾತೆರಿಯ ದಾದ ಪಣಂದುಲ ಎಂಚೆ ಗೊತ್ತಾಪುಜಿ ಸ್ವಾಮಿ ಮನವೆಂಬುದು ಮರಕಟಕ್ಕೆ ಸಮಾನವಾದುಕೊಂಡು ಮರಕ್ಕೆ ಗೆಲ್ಲು ಲಾಗಿಜು ಬಂಡ ಮಂಗೆ ಲಾಗಿಜು ಬಂಡ ನಂಬೋರ ನಿಕಲು ನಮಗೆ ಖಂಡಿತ ಲಾಗಿಕೊಂಡು ಅಂಜ ಮನಸ್ಸು ತೂಯಿನೇಕ ಮಾತ ಪೋಪುಂಡು ಆ ರೀತಿ ಆದುಕೊಂಡು ಇತ್ತೆ ಹೆಂಗೆ ಮಾತಲ್ಲ ಗೊತ್ತಾದುಕೊಂಡು ಪಣದು ಆ ದೇವರನ್ನ ಕಾರ್ಯ ಅಡ್ಡ ಬರುವೆಗೆ ಒಂಜೇ ಪಾತೆರ ಮಮ ಪೂಜಾ ಬಹಿರ್ಮುಖ ಎನ್ನ ಪೂಜೆ ತಿರಸ್ಕ ಇಚ್ಚಿ ಸ್ವಾಮಿ ನನಯಾನ ಮಲ್ಪೂಜಿ ಇತ್ತೆ ಹೆಂಗೆ ಬರ್ತದೆ ಕೂಲಿ ಗಟ್ಟಿ ಪುಣಾಗನೆ ಪುಲ್ಕೋಟೆ ಹಾಕಿದಿಂದನೇ ಬರ್ತದೆ ಕೂಲಿ ಮಾತ ಹೋದಾಗ ಪ್ರಾಯಬೇಕು ಇಲ್ಲ ನೈಪನದು ಜೋಗುಳು ಪುಲ್ಕೋಟೆಗೆ ಅಂದ್ಕೊನದಾದ ನಾವು ತಿರುಪಿನಡೆ ಅಪ್ಪನ ನಮ್ಮ ಒಂದು ಕೆಲಸ ಮಲ್ಕೊಡು ಜೋಕ್ಲೇನ್ ಕುಳ್ಳಾಡು ಕಂತು ಕೊರನ ಜೋಕ್ಲೇನ್ ಕುಳ್ಳಾಡು ನಮಗೆ ಎನ್ನ ಬಾಡಿ ಕೂಲಿಚ್ಚಿ ಈ ಪುಲ್ಕೋಟೆ ಎಂಚೆ ಆ ಬಾರ ಕೊರೋಡು ತಿನ್ಪಾವಡು ಅಪ್ಪನಾಗ ಐಕ್ಳಿಗೆ ಅಭ್ಯಾಸ ಮಲ್ತು ಕೊರ್ಲಿಕ್ಕೆ ಆಪಡು ನೆರೆದುಗಳ ಪುಣ್ಣತ್ತು ಲಾಲಿಪಪ್ಪು ತಿನ್ನ ಅವು ತಿನ್ನು ಮಣ್ಣು ಕಡ ಪುಣ್ಣತ್ತು ಅದನ್ನ ತಿನ್ಪಾದ ಕಡ ಅಂಚ ಯಾನ್ ಮಲ್ಪಂದಿನೇ ಕೆಲಸಗಿ ಮಲ್ಪೊಡ ಅಂಡೆ ದೇಹ ಒಗ್ಗುಜಿ ಮನಸ್ಸು ಕೇಳುಜಿ ಆಂಡಲ ಇತ್ತೆ ಜ್ಞಾನ ಭಕ್ತಿ ವೈರಾಗ್ಯದಂಚೆ ಪೋಡಾಡ್ತಾನೆ ಎಂಕ್ ಆ ರೀತಿ ಸೀದಾ ಯಾನ್ ಎನ್ನ ಬುಡಿಜೋಕ್ನ ಸೇರೋಡು ಸ್ವಾಮಿ ಬಂದಾಗ ನಬೋ ಆ ಸಾಜಿಡೆ ಏನಿದ್ರೆ ಜಾಗ ಹೋಗ್ಕೊಂಡು ಸೀದಾ ಬರ್ಪೆ ತನ್ನ ಇಲ್ಲಡೆ ಬರ್ಪೆ ತನ್ನ ಬುಡಿಜೋಕ್ಲೆ ಸೇರ್ವೆ ನಿಜಾಮೇ ಪೌರ್ಣಮಿ ಮಾಸಾಂಚ ಸಂಕ್ರಾಂತಿಯಾನ್ ಕೃತ ಪೂಜನಂ ಇಹಲೋಕೆ ಸುಖ ಮುಕ್ತ ಶಾಂತಿ ಸತ್ಯಪುರಂ ಜಯೋ ತನ್ನ ಇಲ್ಲಡೆ ಬರ್ಪೆ ತನ್ನ ಬುಡಿಜೋಕ್ಲೆ ಸೇರಿಯೇ
ತನ್ನ ಪೂಜೆಯನ್ನು ಮಲ್ಪೊಡು ಬಂದು ಎಣ್ಣೆ ಬಡದಿಲ್ಲ ಬಡದಿ ಭಾರಿ ಸಂತೋಷ ಅಂಡ ಅಯ್ಯೋ ಕಂಡನೀನೇ ಅವತ್ತು ಪಣಂದುಲ್ಲೇರು ನಾನು ನನ್ನದಾದ ಬೋಡು ನನ್ನದಾಲ ಬೋಡುದಿ ಏಪ ಈ ನಾಳೆಗಡೆ ಬುಡ್ಚಿ ಬಂಡರ ಈ ನಾಗಲೆ ಬೋಡು ಬಂಡದ 5 ಮಿತ್ತ ಸ್ವರ್ಗನೇ ಹೆಚ್ಚಿ ಪಂಡದಂದು ಭಾರಿ ಸಂಭ್ರಮಡು ತನ್ನ ಇಲ್ಲಾಲಿ ಸತ್ಯನಾರಾಯಣ ಪೂಜೆ ಮಲ್ಪಾರಕ್ಕೆ ಆಯಗಾಯ ಕಷ್ಟ ಬೇಕಿನ ಆಯಾಯನೇ ಕುರಿದು ಪೂಜೆ ಮಲ್ಪುಡು ನನವರಿ ಮಲ್ತೆ ಬಡದ ಮನಿಪಂದಗುಳ್ಳ ಆಪುಜಿ ದುಡ್ಡು ಕೊರದು ಮನಿಪಂದಗುಳ್ಳ ಆಪುಜಿ ನಿಗ್ಲೆ ಮಾತ ಬಡವಾತ ಎನಡು ಉಂಡ್ಪಾಣ ನಿಗ್ಲ ಬಡವ ಬೋಪುಡ ನಿಗ್ಲು ಬಂಜಿಗು ನೋಡಿ ನಿಗ್ಲೆ ಮಾತ ಕಷ್ಟ ಬೈದು ಏರವರಿ ಪೂಜೆ ಮಲ್ತ ನಮ್ಮ ಕಷ್ಟ ಪರಿಹಾರ ಹಾಪುಣ ನಮ್ಮಲಾಯ್ತು ಭಾಗವಹಿಸಾಡು ಅಂಚ ನಾವು ಮಾತ ಭಾಗವಹಿಸದ ಪೂಜೆ ಮಲ್ತಾ ನಮ್ಮ ಕಷ್ಟ ಇಡೀ ಪರಿಹಾರ ಆಂಡಲೆ ಕಾಂಡು ಪಂಡದು ಸಂತೋಷಪ್ಪರಿಗೆ ಆ ವೃತ್ತಾಪಿ ಜೀವನೋಡು பொருளோடு ಮುಂದುವರಿಸಾರ ಪ್ರಯತ್ನ ಬರ್ಪೆ ಆ பொறுத்துக்கு பிரசாதம் திரஸ்கார மல்த்தின மகளே ತನ್ನ ಖಂಡನೆ ಕಳುಹಿಲ ಕಾಂಡು ಖಂಡನೆಯಲ್ಲ ಸೇರ್ಲ ಕಾಂಡು ಸಮಾಗಮಾಯರು ಊರಿನ ದಿನನೂ ದೇವರ ಸ್ಮರಣಾರ್ಧಾವರ ಮುಂದುವರಿಸಾಪ್ರಕ್ಕೆ ದೇವರಾಗಿ ಸಾಜಿ ಮಲ್ಕೊಳ್ತಾರೆ ಶವನಿಗಾದ ಋಷಿಮಣಿಗಳು ಸುತ್ತ ಪುರಾಣಿಕೆರಡ ಕೆಂಡರೆ ಇಡೀ ಮಂಗಳ ಮಲ್ಪುಗಾರ ಅಂತು ಏರಿಗೆ ಮಂಗಳ ದೇವರಿಗೆ ಮಂಗಳ ಹತ್ತು ವ್ಯಕ್ತಿಗೆ ಸನ್ಮಾನ ಮಲ್ಪರೆಜ್ಜಿ ಪ್ರಶಸ್ತಿ ಕೊರ್ರಜ್ಜಿ ಆಯ ಮಲ್ತಿನ ಕ್ಷೇತ್ರದ ಇಂಜಿನ ಸಾಧನೆ ಮಲ್ತದೆ ಆ ಸಾಧನೆಗೆ ಪ್ರಶಸ್ತಿ ಕೊರಡು ಅಂತ ದೇವರಿಗೆ ಮಂಗಳತ್ತು ದೇವರನ್ನ ಪ್ರಸಾದನಿಗಳು ಗೆತ್ತೊಂಡರೆ ಅಲ್ಲಿ ಮಂಗಳಾಡು ಮಾತ್ರೆಗಳ ಮಂಗಳಾಡು ಅದನ್ನ ಪ್ರಸಾದ ಮಹಿಮೆದಾದ ಆತ ಮಹಿಮೆ ಆ ಪ್ರಸಾದಕ್ಕೂ ಖಂಡಿತವಾದ ಸತ್ಯನಾರಾಯಣ ದೇವನ ಪ್ರಸಾದ ಆತ ಮಹಿಮಂಡು ರಡ್ಡೆని ತಿರಸ್ಕಾರ ಮಲ್ಪನ ಅಧಿಕಾರ ಭಾರತೊಡಿಜ್ಜಿ ಒಂಜಿ ಗಂಗೆದ ತೀರ್ಥ ಏರೇ ಕನಾವಡು ಕನಂತದ ಗಂಗೆದ ತೀರ್ಥ ಕೊರ್ನ ಏರ್ಲ ಗೆತ್ತೊಂಡೆಗೆ ಐಕ ಮೈಲಿಗೆ ಬಂಟಿಜ್ಜಿ ತ್ರಿಪಥ ಕಾಮಿನಿ ಆದ ಪರಿಶುದ್ಧನೇ ಆದ ಶುದ್ಧನೇ ಆದ ಒಕ್ಕೊಂಜಿ ಹರಿನ ಪ್ರಸಾದ ವಿಷ್ಣುನ ಪ್ರಸಾದ ವಾ ಕ್ಷೇತ್ರ ವಿಷ್ಣು ಪ್ರಸಾದ ಅಂದ ಏರ್ಲ ಮುಂಡೋಗಿ ಮುಟ್ಟಾರೆ ಒಂಜಿ ಪೂಲದೆ ತೆರೆಗ್ತೇವೆ ಬಾಕಿದ ಮಾತ ಗೆತ್ತು ಜಲ್ಬಿಟ್ಟೆ ಒಂಜಿ ಬೇತಂಜಿ ಪ್ರಸಾದ ಏನು ಬಿಡಿಸ್ಕೊಂಡು ಹೋಗ್ಬರ್ತದೆ ಹ್ಯಾಂಗಾಪುಜಿ ಮಣದು ಅಂಡ ವಿಷ್ಣುನ ಪ್ರಸಾದ ಬೇದಜ್ಜಿ ಅಯ್ಯ ಮಾತೆಲ್ಲ ಆತ್ಮಡಿತನೇ ಪಾಲನಾ ಕರ್ತು ಅಂಚ ಆ ಸತ್ಯನ ಪ್ರಸಾದನ ಏರು ಬಿಡ್ದು ಹೋಯಿನಿ ಐಕದ ಕಷ್ಟ ಉಂಡಕ್ಕೆ ಅಂಡ ಉಂಡು ಅಕೇರದ ಅಧ್ಯಾಯ ಅಸೀದಂಗಧ್ವಜ ರಾಜ ಪ್ರಜಾಪಾಲನಂ ತತ್ಪರ ಪ್ರಸಾದಂ ಪರಿತ್ಯಾಜ ದುಃಖಮಾಪಸ ತುಂಗಧ್ವಜ ಬಿಡಿಪಿನ ಮಹಾರಾಜೆ ಮೃಗವೇಟೆಗೆ ಪೋಯೆ ಗೋಪಾಲಕರು ಕೈಕಂಜ ಜೋಕುಳು ತಿರುಪಿನ ಆಸಡೆ ಈ ಸತ್ಯನಾರಾಯಣ ಪೂಜೆ ಗೋಳಿದ ಮಳತಾಟ ಮಲ್ತೋಯ್ತರಿಗೆ ಪ್ರಸಾದ ಕೊಂಡು ದೀಯರು ತಿರಸ್ಕಾರ ಮಲ್ತೆ ದೇವರ ಆಲೋಚನೆ ಮಲ್ತೀರಿ ಪ್ರಸಾದನ ತಿರಸ್ಕಾರ ಮಲ್ತೀರಿ ಎನ್ನ ತಿರಸ್ಕಾರ ಮಲ್ತೇನೆ ಎನ್ನ ತಿರಸ್ಕಾರ ಮಲ್ತಿ ಏತ್ ಸಮಯಪ್ಪಾಯಿ ಪಂಡದು ಎಣ್ಣಿನೇ ತಡ ರಾಜ್ಯನು ಕಳೆಯೊಂಡೆ ಮಾತೇನು ಕಡೆ ಏಕಾಂಗಿ ಆದ ಪೋಯೆ ಕಾರಣದಾನ ಮಂತ್ರಿಡಗಿನ ಸಲಹೆ ಮಂತ್ರಿ ಸಲಹೆ ಗುರಿಯಗೆ ಸರಿ ಆ ಪೂಜೆನ ಮಲ್ಪಡು ಓಲ್ ಮಲ್ಪುಣಿ ಅವೇ ಜಾಗ ಮಲ್ಪಡು ಗಾಯ ಊಟ ಅಡೆಗೆ ಮರ್ದು ಮುಟ್ಟಾಳು ಆ ಜಾಗಕ್ಕೆ ಹೋಗಿ ಬಿಡುದು ಗೋಪಾಲಕರನ್ನು ಮಾತ್ರ ಸೇರ್ಸಾದೆ ಬ್ರಾಹ್ಮಣರ ಮುಖಾಂತರ ಗೋಳಿದ ಮರತಡ್ಡಿ ಸತ್ಯನಾರಾಯಣದ ಪೂಜೆ ಮಲ್ಪೆ ಮಲ್ತದ ಬೇಕ ಮನಸ್ಸು ಎಣ್ಮೆ ದೇವರೇ ನೀ ಪೂಜೆಯಿಂದ ಮಲ್ತೀನಿ ಎಂಕದಾಲ ಬೋಡುದಿಜ್ಜಿ ರಾಜಾದಿತ್ಯನೇ ದಾದ ಬಯಸುನಿ ಲೋಕದ ಕ್ಷೇಮನೆ ಬಯಸುವ ಯಥಾ ರಾಜ ತಥಾ ಪ್ರಜೆ ಬರೀ ರಾಜ ಎಡ್ಡೆತ್ತೇನ ಆಂಡ ದೇಶ ಎಡ್ಡೆ ಆಂಡ ಆಂಡ ಮಾತರ ಎಡ್ಡೆನ ಆಂಡದ ಅರ್ಥ ಕೂಡ ಪ್ರಜೆಗಳ ಎಡ್ಡೆ ಮಲ್ಪಡದಾಲಜ್ಜಿ ಒಂಜಿ ಸವಲತ್ತು ಕೊರತು ಎಡ್ಡೆ ಹಾಪಿನ ಕಜ್ಜಿ ಆ ಸವಲತ್ತು ಇಲ್ಲ ಬಾಗಿಲು ಕೊರಿಯ ನಮ್ಮ ಎಡ್ಡೆ ಹಾಪುಜ ದೇಶ ಎಡ್ಡೆ ಆವಡ ಜನಕುಲು ಎಡ್ಡೆ ಆವಡ ಐನ ಬಗ್ಗೆ ರಾಜ ಆಯ್ತು ಎಡ್ಡೆ ಮಲ್ತಾರೆ ಹುರ ಎಡ್ಡೆ ಆಂಡೆ ಒಂಜಿ ವಿದ್ಯಾಮಂದಿರ ಸಮಾನ ವಿದ್ಯೆ ಕೊಡು ಮಾತೆರೆಗಿಲ್ಲ ಅವನ ಮಾತರ ವಿದ್ಯಾವಂತರ ಹಾಪೇರು ಒಕ್ಕ ಸಂಸ್ಕಾರ ಎಡ್ಡೆ ದೇವಸ್ಥಾನ ಗುಡಿ ಗೋಪುರ ಎಡ್ಡೆ ಸಮಯವು ಸರಿಯಾದ ಅರ್ಚಕ ನಿಯಮ ಪೂಜೆ ಮಾಡ್ತದ್ದು ಎಡ್ಡೆ ಅಲ್ಪ ಮಾತ್ರ ಸಂಸ್ಕಾರ ಪಂಪಿನಾಕ್ಲು ಅವಳು ಮಾತರ ಸಂಸ್ಕಾರವಂತರ ಆದಿಪ್ಪೇರು ಎಡ್ಡೆ ಆರೋಗ್ಯ ಅಧಿಕಾರಿಯನ್ನು ಮಾತ್ರ ಆಸ್ಪತ್ರೆ ಬರೋ ಅಲ್ಪ ಅಲ್ಪ ಮಾಡ್ತದೆ ಸಮಾನ ಆರೋಗ್ಯ ವ್ಯವಸ್ಥೆ ಮಲ್ಕೊಡು ಮಾತೆಲ್ಲ ಆರೋಗ್ಯವಂತರ ಹಾಪೇರು ನೀರಾವರಿ ಯೋಜನೆ ಸರಿ ಮಲ್ಕೊಡು ಮಾತೆಲ್ಲ ಕೃಷಿ ಮಲ್ತ ಎಡ್ಡೆ ಹಾಪೇರು ಇಂಜನೆ ಸಾಜಿಲೆ ಮಾತ ರಾಜ ರಸ್ತೆಯಲ್ಲಿ ಮಾತ್ರ ಸರಿ ಮಲ್ಕೊಡು ಬರೆಯುವ ಸಂಪರ್ಕ ತಿಕ್ಕೊಂಡು ಅಡೆ ಊರು ಎಡ್ಡೆ ಹಣ್ಣದ ಬಕ್ಕದ ಅವು ಎಡ್ಡೆ ನಮ್ಮ ಎಡ್ಡೆ ಅಂತ ಆ ರೀತಿ ಮಲ್ಪೆಗೆ ತುಂಗದ್ವೇನ ಕಾಲುಡು ಕಾಲ ಬರ್ಸಾ ಭೂಮಿ ಬಿಡಬಾಗ್ಯ ಜನಕ್ಕೆ ಸಾಮರಸ್ಯ ಬಾಳಿ ಪ್ರಾಪ್ತಿ ಆಡಿಗೆ ಶವನಿಕಾಲ ಋಷಿಮಣಿಗೂ ಸೂತ ಪುರಾಣಿಗೆಲ್ಲ ಗೆಂಡರಿ ಸ್ವಾಮಿ ಪೂಜೆಯಲ್ಲಿ ಬೇತೆಂಜ ಮಲ್ಪೊಳು ಓಲ್ ಮಲ್ಪೊಡಿ ಆಯಾ ಕಷ್ಟವೈದಂದ ಅಂಡ ಅಂತ ತನ್ಮಂಟಪಸ್ಯ ಮಧ್ಯೆ ಸತ್ಯನಾರಾಯಣ ದೇವರೇ ಪೂಜೆಗೆ ಮಂಟಪ ನಿರ್ಮಾಣ ಮಲ್ಪೊಡೆ ಆ ಮಂಟಪನು ಕೊಡ್ಲೋಡು ಶೃಂಗಾರಮಯ ಮಲ್ಪೊಡು ಶೃಂಗಾರ ಮಲ್ತಿನ ಮಂಟಪಡು ಕಲಶ ಪ್ರತಿಷ್ಠೆ ಮಲ್ಪೊಡು ಕಲಶ ಬಂಡ ಜೀವ ಒಂದು ಆಕೃತಿ ಕೊರ್ಪಿನಿ ಮಂತ್ರಭೂತವಾದ ಕಲಶ ಪ್ರತಿಷ್ಠೆ ಮಲ್ಪಣಿ ಕಲಶ ಪೂರ್ಣ ಮಲ್ತಿ ಬೊಕ್ಕ ಐಕೆ ಸಂಕಲ್ಪಡು ಪೂಜೆ ಮಲ್ಪರಿ ಕಲಶಕ್ಕೆ ವಿಷ್ಣು ಕಂಠೆ ರುದ್ರ ಮೂಲೆ ತತ್ರ ಸ್ಥಿತ ಬ್ರಹ್ಮ ಕಲಶದ ಮೂದೆರಡು ಬ್ರಹ್ಮದೇವರು ಸೃಷ್ಟಿದ ಅಧಿಕಾರಿ ಕೆಕ್ಕಲು ಈಶ್ವರ ದೇವರು ಲಯಾಧಿಕಾರಿ ಪಾಲನಾಕರ್ತರು ಮೂಜಿ ಜನಲ ಆ ಕಲಶ ಉಳ್ಕೊಳ್ಳುವರು ಸಪ್ತದೀಪ
ಸುಂದರ ದೇವತೆಯುಳ್ಳೇರು ಋಗ್ವೇದ ಯಜುರ್ವೇದ ಸಾಮವೇದ ಅಥರ್ವೇದ 4 ವೇದನ ತುಳಿತದ ಮೈತ ನೀರು ಗಂಗೋದಕವಾದ ಪುಣ್ಯ ಅವೇ ತೀರ್ಥ ಎಡ್ಬೊಕ್ಕ ದೇವರನ್ನ ಬಲಭಾಗಗಳು ಗುರುಕು ಪೂಜೆ ಮಲ್ಪ ಗುರು ಹಿರಿಯ ಅನುಗ್ರಹ ಪಡೆಯಲೇ ಕಾಂಡ್ ಎಡಭಾಗಗಳು ಗಣಪತಿ ಪೂಜೆ ಮಲ್ಪ ವಿಘ್ನ ಪರಿಹಾರ ಮಂತ್ರ ಕಾಂಡ್ ಕಲಶದೀದು ಆದಿತ್ಯಾದಿ ನವಗ್ರಹ ಎರಡೆರಡೆ ಮಂತ್ರಾಕ್ಷರಿ ಪೂಜೆ ಮಲ್ಪೇರೆ ಜಾತಗಳು ಗ್ರಹಚಾರ ದೋಷ ಪರಿಹಾರ ಆಪಣಿಗೆ ಇಂದ್ರಾದಿ ಅಷ್ಟದಿಕ್ಪಾಲಕರ ಇಟ್ಟು ಪೂಜೆ ಮಲ್ಪಡು ಅಗ್ನಿಭಯ ರಾಜಭಯ ಚೋರಭಯ ಜಲಭಯ ವಿದ್ಯುತ್ ಭಯಕ್ರಿಂದ ಪೂರ ಪರಿಹಾರ ಮಲ್ತುಕೊರ್ಪರಿಗೆ ವಾಸ್ತುಪತಿಗೆ ಇಟ್ಟು ಪೂಜೆ ಮಲ್ಪಡು ಉಪ್ಪಿಂತಿ ಜಾಗಡು ವಾಸ್ತು ಸ್ಥಿರಾಪಿಗೆ ದುರ್ಗೆಗೆ ಇಟ್ಟು ಪೂಜೆ ಮಲ್ಪುವ ಆವಿಚಾರ ದೋಷ ದೂರ ಪರಿಹಾರ ಮಲ್ತುಕೊರ್ಪಲ್ಗೆ ಬ್ರಹ್ಮಗೈಟ್ ಪೂಜೆ ಮಲ್ಪ ಸಂತತಿನ ವೃದ್ಧಿ ಮಲ್ತು ಆಯುಷ್ಯ ವೃದ್ಧಿ ಮಲ್ತು ಕೊರ್ಪೆಗೆ ಈಶ್ವರಗೈಟ್ ಪೂಜೆ ಮಲ್ಪ ಮೃತ್ಯು ಗಂಟಕನ ಪರಿಹಾರ ಮಲ್ತು ಕೊರ್ಪೆಗೆ ಸರಸ್ವತಿ ದೇವಿಗೆ ಪೂಜೆ ಮಲ್ಪ ವಿದ್ಯಾಪತಿನ ಅನುಗ್ರಹ ಮಲ್ತು ಕೊರ್ಪಲ್ಗೆ ಪಾರ್ವತಿಗೈಟ್ ಪೂಜೆ ಮಲ್ಪ ಶಕ್ತಿ ಸಾಮರ್ಥ್ಯನ ಅನುಗ್ರಹ ಮಲ್ತು ಕೊರ್ಪಲ್ಗೆ ಅಡ ಬುಕ್ಕ ಕ್ಷೇತ್ರ ಬಾಲಗೈಟ್ ಪೂಜೆ ಮಲ್ಪ ಉಪ್ಪಿಂಜಿ ಕ್ಷೇತ್ರನ ರಕ್ಷೆ ಮಲ್ಪಗೆ ಪ್ರಾಣ ಪ್ರತಿಷ್ಠೆನ ನಾರಾಯಣ ಕೊರ್ಪ ಸತ್ಯಮಣ ಲಕ್ಷ್ಮೀ ನಾರಾಯಣ ಎಂದೆ ಸತ್ಯಮಣ ಲಕ್ಷ್ಮೀ ನಾರಾಯಣಿ ನಾರಬಣ ನೀರು ಯಾಣಬಣ ಪರಪುಣಿ ಪರತ್ತೊಂದಿತ್ತಿರೇಕನೆ ಆ ನಾರಾಯಣ ಪ್ರಾಣ ಪ್ರತಿಷ್ಠೆಗೊಂಡು ನಾಂಡ ಅಡೆ ಪರಿಪೂರ್ಣ ಆಪೆಗೆ ಕಲಶ ಪೂರ್ಣ ಮಲ್ತಿ ಬೊಕ್ಕ ನವರತ್ನ ಖಚಿತವಾನಿ ಕಿರೀಟಂದಿ ಉಳಿದಿವರೆಗೂ ಕೊಂಚ ದರ್ಬೆದ ಕೂರ್ಚೆನ್ ಮಲ್ತಿಂಡ ನವರತ್ನ ಖಚಿತವಾನಿ ಕಿರೀಟದಿಯಲ ಕಡೆ ಪೂಜಾ ದೀಕ್ಷೆಗೆ ಮೀದು ಶುಚಿರ್ಭೂತಿರಾದ ಏಕಬಣ್ಣ ವಸ್ತ್ರಧಾರಿ ಆದ ಪೊಡ್ಗೆ ದೇವರಿಗೆ ಬೋಡ ಸುತ್ತಲಿನ ಕೈತಾಲ್ದಿ ಓಡು ಇದೊಂದು ದೇವರಿಗೆ ಬೋಡಾಪಿನ ವಸ್ತುವೇ ಉಪಯೋಗ ಮಲ್ಪೋಡು ದೇವರಿಗೆ ಬೋಡೇನ ವಿಷ್ಣುಗೆ ಮಾತ್ರ ಎಲ್ಲ ವಸ್ತುಗಳಿದ್ದು ತುಳಸಿ ಇಲ್ಲದ ಪೂಜೆಯ ವಲ್ಲನೋ ಹರಿ ವಿಷ್ಣು ಮಾತ್ರ ಭೂತಲೆಗೆ ಭೂಷಣನೇ ಗುಡ್ಡದ ಕೇಪಳವು ಬ್ರಾಣ್ಯರ ತೀರ್ಥ ಬ್ರಾಣ್ಯರಿಲ್ಲ ತೀರ್ಥಗಂತದೆ ಗುಡ್ಡದ ಕೇಪಳ ಹೋಗಂತದೆ ಸ್ವಾಮಿ ದಕ್ಷಿಣ ಭೂತಲು ನಾರಾಯಣ ಕೊಟ್ಟು ಪಾತ್ರ ಕೆಲಸ ಮಲ್ದ ಇತ್ತ ನಾಮ ಐಕ ಮತ್ತ ಅಟ್ಟಿ ಅಟ್ಟಿ ಮಲ್ಲಿಗೆ ದೀದು ದಾದಾದ ಪೂರ ಮಲ್ತದ ಐಕು ಜಪ್ಪುಣಿ ಅಂದ್ರೆ ದೇವರೇ ಪೂರ ಹೊಲ್ತೊಲ್ತ ಪೂಕ ಅಂತ ಪೂರ ಮಾಡಿದ ದೇವರೇ ಅವು ಕಮ್ಮೆಗೆ ಆಗಲಿ ಮನೆಗೆ ಅಮಲಾಪಿನಿ ತುಳಸಿ ಇಲ್ಲ ಅಲ್ಲ ಆಯ್ನಾತು ಪುಷ್ಪಲೇ ಪೂರ ತಯಾರು ಮಾಡ್ಕೊಡು ಇಲ್ಲ ಅಲ್ಲ ಭಂಗ ಬಿಡುದು ಕೊಯ್ಯೋಡು ದುಡ್ಡು ವರ ದಿಕ್ಕೊಂಡು ತುಕ ಪೂರ್ಣ ಕೊಯ್ದು ಕಣದಾಗೆ ಇಲ್ಲ ಏನ ಒಂಜಿ ಪೂರ್ಣ ಕೈದು ಕಣದ ಹಾಕೊಳ್ಳಿರ ದೇವರಿಗೆ ನಮ್ಮ ಸ್ವತಃ ಬೋಡು ಕಂತು ಕೊರ್ಪಿನ ಅಂತ ಫಲಪುಷ್ಪಾದಿ ಕಂತದ್ದು ಸಮರ್ಪಣೆ ಮಾಡು ದೇವರಿಗೆ ತುಳಸಿ ಬೋಡ್ಗೆ ದೇವರ ಕೈತಡೆ ಬರ ಖಾಲಿ ಕೈದು ಬೋರೆ ಬಲ್ಲಿಗೆ ಹರಿವಾಣ ಬಡಿಪಿನ ಆಸ್ತಿನ ಎನ್ನೊಂದು ತಾರಾಯ ಬಿಡುವ ತಲೆಮಂಡೆ ಎನ್ನೊಂದು ತಾಮಸ ಗುಣ ಬಡ ತೆಪ್ಪುನುತ್ತಿನ ತಾರಾಯ ತೆಪ್ಪುನು ಇಲ್ಲ ದಕ್ಕದೆ ಐನ ಪರ್ಮನೆಂಟ್ ಪಂಚಪ್ರಾಣ ಅಂತ ಇದೆ ಪಾಪ ಕರ್ಮವು ಊದುಬತ್ತಿ ಮಾತದಿ ಒಂದು ಹರಿವಾಣನ ಪತ್ರದಲ್ಲಿ ಪಕೊಂಡು ಜೀವಡಿಗೆ ದೇವರೇ ಹಣ್ಣು ಕಾಯಿ ಪ್ರಾಣಿರ ಆಯುಧ ಬತ್ತರೆಜ್ಜಿ ಆಂಡ ದೇವರನ್ನ ದೊಡ್ಡ ಪೋಡಿಗೆದ ಅಂತ ಆಯ್ತ ಬತ್ತೇರು ಆ ಹಣ್ಣು ಕಾಯಿ ಕೊಂಚ ಕಂಚಿ ಸಾತಿಗೆ ರಪ್ಪ ಕತ್ತಿದೆತ್ತೇರಿ ಏನನ್ನ ಬಾಣ ರಜೋಗುಣ ಭರಿತವನ ಚಿಕ್ಕ ಗುಜ್ಜೆ ಬಿಟ್ಟು ಬಾಡಿ ತಮ್ಮ ಪುಡತ್ತಂಡು ರಜೋಗುಣ ಪುಡಂಡು ತಾರಾಯ ಮರಂಗದಿ ಸಾತ್ವಿಕ ಗುಣ ಸ್ವರೂಪ ಅನ್ನೋದಕ್ಕೆ ಗಂಧ ಬಾಡಿಯರು ಅವೇನು ಪತಂಬೋಡ್ಗೆ ತಮೋ ಗುಣ ದಕ್ಕದೆ ರಜೋಗುಣ ಪುಡತ್ತದೆ ಸಾತ್ವಿಕ ಗುಣ ಉಂಟು ಬೋಡ್ಗೆ ಆ ರೀತಿ ದೇವರ ಕತೆ ಹಣ್ಣು ಕಾಯಿ ಫಲಪುಷ್ಪ ಏನು ಒಂಜಿ ಜನಕ್ಕೂ ಹಣ್ಣು ಕಾಯಿ ಕುಣಪಿನೇ ಆ ದೇವಸ್ಥಾನ ಬಂದು ದುಮ್ಮು ಮಾತ ಹಣ್ಣು ಕಾಯಿ ಕುಣದು ತಾರಾಯ ಧರ್ತದ ಕೈತಲ್ಲ ಅಟ್ಟೆ ಬಚ್ಚೊಂದಿತ್ತಾನೆ ಈತ ಆ ಕೆಲಸನೇ ಹೆಚ್ಚು ಆಯ್ನಾತ್ ನಮ್ಮ ಇಲ್ಲಾದ ವಸ್ತುವನ್ನು ದೇವರಿಗೆ ಒಪ್ಪಿಸಾರ ಕೂಲೆ ಅವು ಎಡ್ಡೆ ನಿಗಲ ಭೂಮಿ ಒಂಜಿ ಕೊಂಡೆ ನೀರು ಕೊಂಡಲ್ಲ 1000 ಕೊಂಡೆ ನೀರು ಪತ್ತೊಂದಕ್ಕ ಒಂಜಿ ತಾರಾಯ ಪತ್ತೊಂದು ದೇವರ ಕೈಟ ನೀವು ಪದ ಬಾಳ್ಡೆ 1000 ತಾರಾಯನಿಗಳು ಕೊರ್ಲೇಕ ಅವಳು 1000 ರೂಪಾಯಿ ಕೊರ್ಲೊಂದೇ ಜಿನಿಗಳು ಅವು ಒಕ್ಕಡೆ ಐಕ್ ಲೆಕ್ಕಲಜ್ಜಿ ದಾಲಜ್ಜಿ ನಿಕಲ ಇಲ್ಲಾದ ಒಂದು ವಸ್ತು ಕೊಣಲೆ ಅವು ಪರಿಪೂರ್ಣ ಪಿರವಿನ ಪತ್ತೊಂಬರೆ ಆ ರೀತಿ ದೇವರ ಕೆತ್ತಡೆ ಫಲಪುಷ್ಪ ಸಮರ್ಪಣೆ ಮಾಡುವೆ ಎಡಬಗ ಕೇರಿಗೆ ಕಥಾ ಶ್ರವಣಂ ಕುರಿಯಾತ್ ಈ ಪುರಾಣ ಪುಣ್ಯ ಕಥೆಗಳೇನು ಪೂರ ಕೇನೋಡ ಖಂಡಿತ ಕೇನೋಡಿಚು ಕೇನೋಣ ಪ್ರಯತ್ನ ಪಣೋಡು ಮನಸ್ಸಿಗೆ ಬಾರಿ ಸಮಾಧಾನ ಆತನ ಇಂಕು ದಯಕೆಂಡ ಯಾನ ಏತೋ ಕೋಡು ಕಥೆ ಬಣಂತೆ ಆಣ ಈತ್ ಒಂದು ಪುರ್ಳುಡು ಕುಳ್ಳುದು ಕೇಳೋಣ ಸಭೆಲಿ ಯಾನು ಇನಿಮುಟಾಲ ತೂತುಜಿ ನಿಜವಾದ ಅವಕಾಶ ಕೊರ್ನ ರಾತ್ರಿ ಪುಳ್ಯ ಮುಟ ಏನು ಕಥೆ ಬಂಟ್ಪೆ ಗ್ಯಾರಂಟಿ ಬರೆದು ಕೂತು ಬಂಟ್ಪೆ ರಾತ್ರಿ ಪುಳ್ಯ ಮುಟ ಸತ್ಯನಾರಾಯಣ ದೇವರ ವರ್ಣನೆ ಮಲ್ತು ಬಂಟ್ಪೆ ಆಂಡಲ ಅವಕಾಶ 9 ಗಂಟೆ ಮುಟ ಮಾತ್ರ ಕೊಡ್ತೀನಿ ಈ ಕಥೆನ ಕೆಂಡ ದಾನೆ ಹಾಕೊಂಡು ಗಿಡ ಮನಸ್ಸಿನ ಪೋಡಿಗೆ ದೂರ ಹೋಗ್ಬಿಡು ಭಕ್ತಿ ಬರ್ಕೊಂಡು ಜ್ಞಾನೋದಯ ಹಾಕೊಂಡು ಜ್ಞಾನೋದಯ ನನಗೆ ದೇವರದಯ ಅನುಗ್ರಹ ಹಾಕೊಂಡು ದೇವರದಯ ಪಡೆದ್ರೆ ಒಂಜಿತ್ತರದ ಅಂಡ ಓ ಮಲ್ಪೆರ ಸಾಧ್ಯ ಉಂಡು ದೇವರದಯ ಇಜ್ಜಿನ ಓ ಮಲ್ಪೆರ ಸಾಧ್ಯ ಒಂಜಿ ಉದಾಹರಣೆ ಕೊಡ್ಪಿನ ಮಂಗಳ ಕೆಸರು ನೀರು ಮೀನು ಉಂಡು ಆ ಮೀನು ಹೋದು ತೂಪಿನಿ ಅಯ್ಯೋ ಮೀನೆ ಈ ಕೆಸರು ನೀರು ಉಳ್ಳ ನಿಕ್ಕೆ ಚಲಿಯಾಪುಜ ದಮ್ಮು ಕಟ್ಟುಜ ಕಿನೇರೇರು ಕೊರ್ಪೆರೆ ಚಕ್ ಯಾನ್ ನೀನು ಕುರುಳು ತಾಂಕು ಎಂದು ಆ ಕೆಸರು ನೀಡಿದ ಮೀನಿನ ಮಿತ್ತು ದೆರ್ತು ಕಣಪಿನಿ ಇಲ್ಲಡೆ ಪತಂಬರ್ಪಿನಿ ಬೆಂದರು ತಮ್ಮಂಡೆ ನೀರು ಕೊಟ್ಟುನಿ ಸಮಾ ಬೆಂದರು ವೆಚ್ಚ ಮಲ್ಪುನಿ
ಒಂದು ಎಡ್ಡ ಜಾನ್ಸನ್ ಎಡ್ಡ ಕಮ್ಮಿಯಿಂದ ಹೊರಡುವ ಸಾಬೂನು ಕಣಪಿನಿ ಮೀನನ್ನು ಬೊರ್ಲುಡು ಮೀಪಾವಳಿ ಮೀಪಾದಿಕ್ಕೆ ಬಡ ಪುಡ ಬಂಗಾರದ ಬಟ್ಟೆ ಗೊಜಪ್ಪನ್ನು ಉಪ್ಪು ಮಲ್ತದ ಈಗ ಮರೆತು ಕೊಡ್ತೀನಿ ಬಂಜಿಂಜದ ನಿದ್ರೆ ಬರ್ಪುಡ ಒಡೋರು ಮಾತಾಡದೆ ಹಾಸಿಗೆ ಬಿಡ್ಪಾದೆ ರತ್ನ ಕಂಬಳಿದ ಮಿತ್ತೆ ಅದನ್ನ ಜಪಡ ಜೋಜೋ ಜೋಜೋ ಬಣ್ಣ ಆ ಮೀನು ಬದುಕುವೆ ಕೆಸರು ನೀರಿನ ಮೀನು ಬದುಕುಂಡಲ್ಲ ಬದುಕಾಣ ಉಳ್ಳೆ ನಂಗೆ ಮೂಳು ಸೆಕೆ ಹಾಕೊಂಡು ನೀರಿಗಲಾಗಿ ನಂಗೆ ಬದುಕಲು ಸಾಧ್ಯವೇ ಬದುಕವಣೆ ಆಯುಳ್ಳೆ ವಾಲ್ಪಲ್ಲಿ ಗುಡ್ಡೇಡು ಮರ ಉಂಡು ಏರ್ಲ ಬಿತ್ತು ಬಾಡ್ದಿದ್ದೀರಿ ನೀರು ಬೈದಿದ್ದೀರಿ ಕಟ್ಟ ಕಟ್ಟದಿದ್ದೀರಿ ಈಟು ಬಾಡ್ದಿದ್ದೀರಿ ಕಾಲ ಫಲ ಕೊರದುಂಡು ಎನ್ನ ಜಾಗಡುಂಡು ಬಡಿಸಿ ಎನ್ನ ಜಾಗಡು ಹೊಡೆದು ಆ ದೈನು ಕೊಡ್ತು ಕಾಣ್ತದೆ ಕೊಡಿಗಿರ್ತ ಕಡೆ ಮೆತ್ತು ಮಾಡ್ತದೆ ಐಕ್ ಕಟ್ಟ ಕಟ್ಟದು ನೀರು ಬೈತು ಈಟು ಬಾಂಡು ನಾನು ಅವೆನ್ನಿಕ್ಲೆ ಬದುಕಾರ ತೀರಂದೆ ಬದುಕವನಾಗ ಆಯುಳ್ಳೆ ಅಂಚಾದ ಪುಣಗ ಆ ರೀತಿಯ ಬದುಕಿನ ದೇವರ ಅನುಗ್ರಹ ಮಲ್ಪರಿಗೆ ಏರು ಶುದ್ಧ ಭಕ್ತಿ ನಿರ್ಧಾರ ಕುಳುದಿ ಕಲಿಯುಗುಣ ಸತ್ಯನಾಗದ ಪೂಜೆ ಮಲ್ಪಾವೇರ ಕನ್ನಡ ತೂಪೇರ ಕಿಬಿಡಿ ಕೇನ್ವೇರ ಅಕಲಾತ್ ಪುಣ್ಯಾತ್ಮರಿಗೆ ಏರ್ಲಜ್ಜಿಗೆ ಆ ಜಾಗಡೆ ದೇವರ ಹೆಣ್ಣವರಿಗೆ ಮುಕ್ಕಳು ಮಾತ್ರ ಎನ್ನ ಭಕ್ತಿರು ಮುಕ್ಕಳು ಕುದೋಂದು ಕೇನ್ವೇರು ಯಾನ ಮುಕ್ಕಳಿಗೆ ಉತ್ತೊಂದು ಅನುಗ್ರಹ ಮಲ್ಪಡು ಮುಕ್ಕಳು ಜಪ್ಪರೆ ಎನ್ನ ಜಕ್ಕೆಲು ಜಪ್ಪರೆ ಹಾಕ್ಲಿಕ್ಕೆ ಕುರುಡು ಪಂಪಿನ ಆ ಉದ್ದೇಶದ ದೇವರ ಅನುಗ್ರಹ ಪೇರೆ ಐತಾವನೆ ವಿಶೇಷತೆ ಕಲಿಯುಗೆ ಸತ್ಯ ಪೂಜಾ ಫಲಪ್ರದ ಐದಾವರಣಿ ಸತ್ಯನಾರಾಯಣದ ಕಲಿಯುಗಳು ವಿಶೇಷವಾದನಿಗೆ ಆ ರೀತಿ ಏರು ಪೂಜೆ ಮಲ್ಪಾವೇರೆ ಕನ್ನಡ ತೂಪೇರೆ ಕಿಬಿಡಿಗೆವಿದೆ ಅಥವಾ ಬೈದಿನ ಮಾತಾ ದಾರಿದ್ರ್ಯ ದೂರ ಮಲ್ತದೆ ಭವ ಬಂಧನಗಳು ಬಿಡುಗಡೆ ಆದೆ ಭವಿಷ್ಯತಿ ಕಾಲೇ ಸತ್ಯರೂಪಿ ಸನಾತನ ನನ್ನೊಂಜಿ ಜನ್ಮ ಇತ್ತು ಅಂಡ ಆ ವಿಷ್ಣು ಲೋಕ ನಂಗೆ ಪ್ರಾಪ್ತಿ ಆಗ್ಬಿಡಿಗೆ ದೇವರ ಓಲ ಕೇನೆ ರಚ್ಚಿ ಎಂಚಿನ ಕೇನುವರೊಂದಿಗೆ ಯಾರಿಗೆ ಗೊತ್ತುಂಡು ಅವನ ಮಾತ ಕಾಲ ಕೊರದು ಅಂಚಿತನ ದೇವರು ನಮ್ಮನ್ನು ಸಂರಕ್ಷಣೆ ಮಲ್ಪರಿಗೆ ಅಂಚಿತನ ದೇವರಿಗೆ ಮಂಗಳ ಸ್ತುತಿ ಮಲ್ಪಗ ಇತಿ ಸ್ಕಾಂದ ಪ್ರಾಣ ರೇವಾ ಕಾಂಡೆ ಸತ್ಯನಾರಾಯಣ ವೃತಗತಾಯ ಪಂಚಮೋಧ್ಯಾಯ. ಭಗವದ್ಭಕ್ತಮಾಶ ವಿಜ್ಞಾಪನೆ ಸಾಮೂಹಿಕ ಸಾರ್ವಜನಿಕ ಶ್ರೀ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣದ ಪೂಜೆ ವೇದಿಕೆ ನಡತನ್ನುಂಡು ಮಹಾಪೂಜಾಪಿನ ಸಮಯಡು ಸಂಘದ ಕಾರ್ಯಕರ್ತರು ಪದಾಧಿಕಾರಿ ಭಕ್ತಮಾಶರ್ ಮಾತ ಭಾಗವಹಿಸಾದೆ ದೇವರನ್ನ ಪೂಜೆಡು ಪಾತ್ರರಾವಡು ಅಂಜನೆ ಭಜನಾ ಮಂಡ್ಯದಾಕಳು ಮಂಗಳಾರತಿ ಅನಗ ಹರಿನಾಮ ಸಂಕೀರ್ತನೆ ಕಲಿಯುಗಳು ಹರಿನಾಮ ಸಂಕೀರ್ತನೆ ಮಹತ್ವ ಗೊತ್ತುಂಡು ಅಂಜ ಆ ಮಂಗಳೋಡು ಆ ಹರಿನಾಮ ಸಂಕೀರ್ತನೆ ಮಂಗಳ ಮಲ್ಪಲೆ. ಮಂಗಳಂ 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 ಚಲಿಸುವ ಜಲದಲ್ಲಿ ಮತ್ತೊನಿಗೆ ಗಿರಿಯ ಬೆನಲಿ ಕೂರ್ಮನಿಗೆ ಧರೆಯನ್ನು ಧರಿಸಿದ ವರಹವತಾರಗೆ ತರಳನ ಕಾಯ್ದಟ್ಟಿ ನರಸಿಂಹಗೆ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಭೂಮಿಯ ದಾನವ ಬೇಡಿದಗೆ ಆ ಮಹತತ್ವದವಗೆ ರಾಮಚಂದ್ರನೆಂಬ ದಶರಥ ಸುತನಿಗೆ ಭಾಮೆಯ ರಸ ಗೋಪಾಲ ಕೃಷ್ಣನಿಗೆ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಭಕ್ತಲೆ ನಿಂತಿನ ಬೌದ್ಧನಿಗೆ ಉತ್ತಮಯ ಕಲಿಕನಿಗೆ ಹತಾವತಾರದಿ ಭಕ್ತರ ತಲಬುವ ಸತ್ಯಶ್ರೀ ಪುರಂದರ ವಿಠಲನಿಗೆ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಮಂಗಳಂ ಶುಭ ಮಂಗಳಂ ಮಂಗಳಂ ನಿತ್ಯ ಮಂಗಳಂ. ಆತ್ಮಯೋನಿ ಸ್ವಯಂ ಜಾತ ವೈಕಾನ ಸಾಮಗಾಯನಃ ದೇವಕೀ ನಂದನಾಥ ಪಾಪನಾಶನಃ ಶಂಕರನಂದಕೀ ಚಕ್ರಕೀಶಾಲಃ ತಥಾಂಗವಾಣಿ ರಕ್ಷೋಕ್ಯ ಸರ್ವಪ್ರಣೈದಾಃ ಸತ್ಯನಾರಾಯಣ ಮಹಾಪೂಜಾ ಮನು ಸಮರ್ಪಯಾಮಿ ಮಂಗಳಾರಾಧನಂ ಕರಿಷ್ಯೆ.
सर्वेष्ठावरजङ्गमा प्रतिदिनं कुर्वन्तु नो मङ्गलम् श्रीदत्तरमङ्गलाष्टकविदं श्रीराजराजेश्वरी जगदामपि सततं सर्वाशुभपद्मं माङ्गल्यादिशुभक्रियादि सततं सत्यासुराय पटे ಒಳ್ಳೆ ಸಂಘದ ಕಾರ್ಯಕರ್ತರೇ ಒಳ್ಳೆ ಇಲ್ಲೇ ಸಂಘದ ಕಾರ್ಯಕರ್ತ ಪತ್ರೆ ಮಾತ್ರ ಸಭೆಗೆ ಆಮೇಲೆ ರೆಡ್ಡಿ ಗೆತ್ತು ಈ ಸಮಯಕ್ಕೆ ಪತ್ರ ಆಮೇಲೆ ಪತ್ರೆ ಅವನ್ನ ಗೆತ್ತೊಳ್ಳೆ ಸಂಘದ ಕಾರ್ಯಕರ್ತರೇ ಗೆತ್ತೊಳ್ಳೆ ಪತ್ರ ಆಮೇಲೆ ಕಾರಣ ಬಟ್ಟರೆ ಗೆತ್ತು ಪತ್ರ ಆಮೇಲೆ ಕೈದಂಡ ಯುವಕ ಮಂಡಲದ ಸದಸ್ಯರು ಮಾತಾಡಿದರು. ಕೈದಂಡ ಯುವಕ ಮಂಡಲದ ಸದಸ್ಯರು ಮತ್ತೆ ಕೈ ಬಗರ್ ಆಮೇಲೆ ಕೊರ್ಲೆ ಮಾತಾಡಿಲ್ಲ. ಬೀಸ ಪತ್ತೊಂದೇ ಬೋಲೆ ಅಂದೆ ಆರತಿ ಪತ್ತೊಂದೇ ಬೋಪಿನಿ ಲೈನ್ ಆಕಳು ದೂರಡೆ ಕೆತ್ತೋಡು ಉರಿಯರೆ ಪತ್ತೊಂದು ತರಜಿ ರಪ ರಪ ಪತ್ತೊಂದು ತುಂಬ ಬೋಪಿನಿ ಕೈ ತುಂಬ ಮಲ್ತಿ ಕೆತ್ತೋಡು. ಸರಿ सुन्दरं जगन्महागणपते महाप्रार्थनां समर्पयामि जन्मया भक्तियुक्तेन पत्रं पुष्पं फलं जलं निवेदं च नैवेद्यं तद्ग्रहाणानुकम्पया मन्त्रहीनं क्रियाहीनं भक्तिहीनं जनार्दन यत्पूजितं मया देवा परिपूर्णं तदस्तु मे अमोघं पुण्डरीकाक्षं नृसिंहं दैत्यसूदनं श्रीकेशं जगन्नाथं वागीशं गुणदायकं गुणत्रयं गुणातीतं गोविन्दं गरुडध्वजं जनार्दनं जनातीतं जानकी वल्लभं हरिं प्रणमामि सदा भक्त्या नारायणमतः परं दुर्गमे विषमे घोरे शत्रुविपरिपीडते विस्तारवेश सर्वेशानि सर्वेशजा नामान्येतान् सङ्गीत्या ईप्सितं फलमाप्नुयात् ध्यायेत् सत्यं गुणातीतं गुणत्रयसमन्वितं लोकनाथं त्रिलोकेशं कौस्तुभाभरणं हरिं नीलवर्णं पीतवासं श्रीवत्सपदभूषितं गोविन्दं गोकुलानन्दं ब्रह्माद्यैरविभूषिताम्. ಗ್ರಾಮ ರಾಜ್ಯ ರಾಷ್ಟ್ರ ಸದ್ಭಕ್ತ ಜನಾಂಗ ಸಾಮೂಹಿಕ ಯಾ ಸಾರ್ವಜನಿಕ ಶ್ರೀ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ವ್ರತ ಪೂಜೆ ಮಲ್ಪಣ ಸಂಘದ ಕಾರ್ಯಕರ್ತರು ಪದಾಧಿಕಾರಿ ಭಕ್ತಮಾಶಿರ್ ಮಾತೆಲ್ಲ ಸೇರಿದ್ರೆ ಪೂಜಾ ಪ್ರಾರಂಭ ಕಾರಣ ಪ್ರಾರ್ಥನೆ ದೇವರೇ ಯಾನು ಈ ರೀತಿ ಮಲ್ಪು ಅಂದೆ ಪೂಜಾ ಮಧ್ಯಕಾರಣ ಪ್ರಾರ್ಥನೆ ದೇವರೇ ಯಾನು ಮಲ್ತೊಂದುಲ್ಲ ಅಂದೆ ಮಹಾಪೂಜಾ ಸಾತಿಗೆ ಪ್ರಾರ್ಥನೆ ದೇವರು ಪರಿಪೂರ್ಣ ಬಿಂಬುಳು ಪದನಾದಿಗಳೇ ಪರಿಪೂರ್ಣ ಮೀಗೂಡೋದಕ್ಕವರಿಗೆ ಆರೆ ಆ ರೆಡ್ಡೆ ಕಣ್ಣಿನ ತೂಪಿನತ್ತು ಸಾವಿರ ಕಣ್ಣಿನ ತೂಪಿನಿ ಅಂಚಿತ್ನ ದೇವರಿಗೆ ವಸ್ತುವಿನ ಪೂರ ದೇವರ ದುಡಿದು ಸಮರ್ಪಣೆ ಮಲ್ತದ ಒಂಜೊಂಜಿ ಆರತ್ತಿಗೆ ಬತ್ತಿ ಬಾಳದೆ ದೇವರನ್ನ ಪಾದ ಹೃದಯಗೂ ಮಾತ ಬಟನಾಗ ತೋಚ್ಪಾಯಿರು ಮಾತೆರ ಕೈ ತಡೆಗೆ ಒಂದು 19 ತೂಪಣ್ಣ ನಿಕಲು ಪೋಡಿವಾರೆ ದೇವರನ್ನ ಆರತಿ ಮಡ ಗೆತ್ತೋಣರು ಆಯ್ತಾ ಅರ್ಥದ ಅದು ಆರತಿ ಗೆತ್ತೋಣಾಗ ದೇವರ ಪೂಜಾ ಕ್ಷೇತ್ರ ಬತ್ತೆ ಆತ್ಮ ಪರಿಶುದ್ಧ ಇದ್ದಾಂಡೆನ್ನ ನೇ ಅಗ್ನಿ ಸಾಕ್ಷಾದಿಯನ್ನ ಆತ್ಮನ ಪರಿಶುದ್ಧ ಮಲ್ತೊಣ್ಣೆ ತಿಗಲೇ ಮುಟ್ಟವಳಿಗೆ ಆತ್ಮ ಪರಿಶುದ್ಧ ಮಲ್ತಿನ ಮಾತ್ರ ಅಜ್ಞಾನೋಡು ತೋಂದಿತ್ತ ಬಾಕಿದೇನು ಮಾತ ಸುಜ್ಞಾನ ಕರುಣಿಸಾಲಿಂದ ಕಣ್ಣಿಗೆ ಮುಟ್ಟವಳಿಗೆ ದೇತೊಂದು ಎಡ್ ಬೊಕ್ಕ ಮಂತ್ರಾಕ್ಷರ 19 ಮಂತ್ರ ಬ್ರಾಣಿರ ಪಟಂದು ಬರ್ಪಿನಿ
ಅಕ್ಷತ ಕಾಳನಿಗಳ ಕೈಟಿ ಕೊಡ್ತೀನಿ ದೇವರಿಗೆ ದಕ್ಕೆರೆಗೆ ಬಹು ನಿರೀಕ್ಷೆಡು ದೇವರಡ ವಾ ಬೇಡಿಕೆಲ್ಲ ದೇವರೇ ಬಂದಿನಿಗಳು ಓಳ ಕೇಳಿರ ಬಂದಿ ಏರ್ಲ ದೇವರಡ ಒವೆನು ಕಳೆ ಉಂಡಲ ಪಡೆಪಿನ ಶಕ್ತಿ ಮನುಷ್ಯಗುಂಡು ಭೂಮಿ ಪೋಂಡ ಕುಡಂಜಿಗೊಂಡು ಭೂಮಿ ದಿಪ್ಪಲಿ ಗಾಡಿ ಆಕ್ಸಿಡೆಂಟ್ ಆಂಡ ಅಪ್ಪಗನ ಇನ್ಸೂರ್ ಪಾಸ್ ಮಾಡ್ದು ಗಾಡಿ ಕನಾವಲಿ ಇಲ್ಲು ಪೋಂಡ ಹೊಸತ್ತು ಇಲ್ಲು ಕಟ್ಟೋಳಿ ಇಲ್ಲ ಅದು ಸೊತ್ತು ಜೆಂಡ ಅಮೆಝಾನ್ ಫೋನ್ ಮಲ್ತದೆ ದುಡ್ಡು ಕೊರಂದೇನೆ ಗೂಗಲ್ ಪೇ ಮಲ್ತದೆ ಪುರ ಇಲ್ಲಡೆ ಕಂದು ಮುಟ್ಟಾವಲಿ నేను ಮಾತ ಅನುಭವಿಸಾನ ಶರೀರ ಉಂಡ ಸುರುಕುತುಲೆ ಆ ಶರೀರನೇ ಇಜ್ಜಿನದಾದ ಪ್ರಯೋಜನ ಐಕೆ ಸುರೂಕು ದೇವರಡ ನಮ್ಮ ಉಂತಿ ಸಾತಿ ಕೇಳೋಣ ಸ್ವಾಮಿ ದೇವರೇ ಕಣ್ಣಿಕಾಯಿಗೆ ಸುಖ ಕೊಡ್ಲೇ ಅಂತ ಸಾಧಾರಣ ಭಾಷೆയുടെ ಪಣಕ ದೇವರೇ ಮಾತಾ ಭಾಷೆಲ್ಲ ಗೊತ್ತುಂಟು ಇಜ್ಜಿನ ಬೆಳೆ ಪುಟ್ಟುದು ಸೈನಮುಟ ಜನನ ಕಾಲ ಮರಣ ಕಾಲ ಪರ್ಯಂತರ ಈ ಶರೀರ ನೆಂಚ ಕೊಡ್ತಾರ ಸರಿ ಕೊಡ್ತಾರ ದೇವರೇ ನೀನು ಪೊರ್ಲುಡು ಒರಿಪುಲೆ ದೇವರೇ ಬಾಗಿದತ್ತ ಪ್ರತಿ ಒಂಜೆತ್ತ ಬಿಡಿ ಭಾಗ ನಿಕ್ಲೆ ಅಂಗಡಿ ಹಿಡಿದು ತಿಕ್ಕೊಂಡು ಇಂದೆತ್ತ ಬಿಡಿ ಭಾಗ ತಿಕ್ಕೋಜಿ ಮಾತ ಎಡ್ಡೆ ವಸ್ತುನ ಉಲಾಯಿ ದೀತೇರು ಒಂಜಿ ಕಣ್ಣನ್ನು ಪಿದಾಯಿ ದೀತೇರು ಅವು ಸರಿ ತೋಂದು ನೇನು ಸಂರಕ್ಷಣೆ ಮಲ್ಪಡೊಂದು ಅದಕ್ಕೆ ನಮ್ಮ ದೇವರ ಕಣ್ಣಿಗೆ ಸುಖ ಕೊಡ್ಲಿ ಶರೀರ ಸಂಪತ್ತು ಕೊಡ್ಲಿ ಅಂತ ಕೇಳೋರಿಗೆ ರಡ್ನೆ ಆದ ನಂಗೆ ಬದುಕೋಡು ಮಾತಲ ಬದುಕಲೇಕಾಗ್ತದೆ ಮನುಷ್ಯತ್ವನ ಬದುಕೋಡು ಸಾಜ ಯಾರು ತೋಚ್ಪಾಣಿ ಬದುಕೊಂಡು ನಮ್ಮ ಎಡ್ಡ ಸಾಜಿನ ತೋಚ್ಪಾದ ಬದುಕಾಲೆ ಅವನಿಗೆ ಬದುಕೋಣ 4 ದಿನಗಳ ಆರೋಗ್ಯವಂತರಾದ ಕೊಡು ಅನಾರೋಗ್ಯ ಪೀಡಿತರಾದ ಬದುಕ ಪ್ರಯೋಜನ ಇಜ್ಜಿ ಅದಕ್ಕೆ ಬದುಕೋಣ ದಿನ ಆರೋಗ್ಯನ ಕೊಡ್ಲಿ ದೇವರೇ ಕೇಳೋರಿಗೆ ಅದ್ರ ಮಾತ ನಮ್ಮ ದೇವರ ಪ್ರಾರ್ಥನೆ ಅಂದ್ರೆ ಸಾಮೂಹಿಕವಾದ ಪ್ರಾರ್ಥನೆ ಮಲ್ಕೊಂಡು ಒಂದು ಎಡ್ಡೆ ಕೆಲಸ ನಮ್ಮದು ಆಪಿನ ಕೆಲಸ ಅಂದು ದೈವ ಸಂಕಲ್ಪ ಒಂದು ಈತ ಪ್ರಶಾಂತವಾದ ವಾತಾವರಣಗಳು ಈತೊಂಜಿ ಪರಿಶುದ್ಧುಡು ಈ ಒಂಜಿ ಪೂಜೆ ಮಲ್ಪುಣಿ ಏರ್ಲ ಹಾಲಾವಡುಂದತ್ತು ಮಾತ್ರ ಎಡ್ಡಾವಡು ಲೋಕ ಮಂಗಳ ಆವಡು ಪಂಡದುಂದು ಆ ವಿಶಾಲವಾದ ಮನಸ್ಸು ನಿಕ್ಲೆ ಕೊಡ್ತಾರತೆ ಭಾರಿ ವಿಶೇಷ ಅಂಚಿತ ವಿಶೇಷವಾದ ಮನಸ್ಸಿದ್ದವರ ಆ ಲಕ್ಷ್ಮೀ ಸೈ ಸತ್ಯನಾಮದ ಪೂಜೆ ಮಲ್ಪಾರೆ ದೇವರ ಬಿಂಬೋಡು ಸಂತುಷ್ಟೇ ರಾವಂದು ಮಿತ್ತು ಭಾವ ಉದ್ದೇಶನ ಜೀವನ ನಿಗಳು ಪೂಜೆ ಬರೆಪಾದಾರ ಅಥವಾ ತನು ಮನ ಧನ ಸಹಕಾರ ಮಾಡ್ತದಾರ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಾಡ್ದಾರ ದೇವರೇ ಗೊತ್ತುಂಡು ಕೊಡ್ತೇನೆ ನಿಕ್ಲೇ ಗೊತ್ತುಂಡು ಇದನ್ನು ನಾಗಲೇ ಗೊತ್ತುಂಡು ತೂತಿನ ದೇವರೇ ಗೊತ್ತುಂಡು ಕೂಡ ಪಣಿಯರಜ್ಜಿ ಐಕ್ ಫಲನು ಮಾತ ಅನುಗ್ರಹ ಮಾಡ್ತು ಕೊರಡು ಜೋಕ್ಲೆ ಮಾತ ಭವಿಷ್ಯತ್ತೋಡು ಎಡ್ಡ ಸದ್ವಿದ್ಯನ ಮಾತ ಕೊರಡು ವಿದ್ಯಾವಂತರಿತ್ತ ನಾಕ್ಲೆ ಎಡ್ಡೆ ಉದ್ಯೋಗ ಕೊರಡು ಉದ್ಯೋಗದ ಸಂಪತ್ತು ಕೊರಡು ಮಧ್ಯಾಹ್ನ ಪ್ರಾಯ ಪ್ರಬುದ್ಧರೇ ಆದಿತ್ತ ನಾಕ್ಲೆಗೆ ಆಯ್ನಾತ್ ಬೇಗ ಮಾಂಗಲ್ಯ ಧಾರಣ ಮಾಡ್ಕೊಂಡು ಯೋಗನ ಕೊರಡ ಪುಣ್ಣಗಾಡು ಹಣಗಾಡು ಅವು ದೇವರ ಅನುಗ್ರಹ ಮಾಡ್ಕೊಳ್ಳಿ ಮದ್ಮ್ಯಾದ ಸಂತತಿದ ಅಂತ ಹೇಳತ್ತಿರಲ್ಲ ಆಯ್ನಾತ್ ಬೇಗ ಎಡ್ಡ ಸಂತತಿನ ದೇವರ ಅನುಗ್ರಹ ಮಾಡ್ಕೊರಡು ಖಂಡನೆ ಬಿಡುದಿ ವಿರಸಳಿತಿರ್ನಾಡ ಅಕನ ದೇವ್ರ ಒಟ್ಟಿಗೆ ಮಲ್ಕ ಲಕ್ಷ್ಮೀನಾರಾಯಣದ ಜೀವನ ಮಾಡ್ಕೊಳಕ್ ಆದರ್ಶ ಜೀವನ ಅನುಗ್ರಹ ಮಾಡ್ಕೊರಡು ವೃತ್ತಾಪಿಡ ತಿರ್ನಾಂಡ ಅನಾರೋಗ್ಯ ಪೀಡಿತಿರ್ನಾಂಡ ಅಕಲಿಗೆ ಆರೋಗ್ಯನ ಕೊರಡು ಎಂಚಿನ ಮಾತ ಸಮಸ್ಯೆ ಇತ್ತನ ಆ ಸಮಸ್ಯೆ ಮಾತ ದೇವರ ಪರಿಹಾರ ಮಾಡ್ಕೊರಡು ಅಂತದ್ದು ತನ್ಮೂಲಕ ಕಾಲಕ್ಕೂ ಬರಸಬರಡು ಭೂಮಿಡಿ ಬೆಳಭಾಗ್ಯಲ ಆವಡು ಜನಕ್ಕೆ ಸಾಮರಸ್ಯ ಬಾಳುವ ಪ್ರಾಪ್ತಿ ಆವಡು ತನ್ಮೂಲಕ ಧರ್ಮ ಮೆರೆವಡು ದೇಶ ಎಡ್ಡಾವಡು ಲೋಕ ಮಂಗಳ ಆವಡು ಅಂಚನ ಮಂಗಳ ಸ್ವರೂಪಿ ಅಂತ ಮಹಾಗಣಪತಿಯವರ್ಲ ಇವ್ರದ ಗ್ರಾಮ ದೇವರ್ಲ ಗ್ರಾಮ ದೈವಲ ನಿಕುಲ್ ನಂಬಿಸಿ ನಿಕಲ ದೈವದೇವರೇ ನಿಕಲ ಆರಾಧ್ಯ ದೇವರೇ ಕುಲದೇವರೇ ಇಷ್ಟ ದೇವರೇ ಲಕ್ಷ್ಮೀ ಸತ್ಯನಾರಾಯಣ ದೇವರ ಕೈ ಮುಗಿದ ಪ್ರಾರ್ಥನೆ ಅಂತಲ್ವ ಧ್ಯಾಯೇ ಸತ್ಯಂ ಗುಣಾತೀತಂ ಗುಣತ್ರಯ ಸಮನ್ವಿತಂ ಲೋಕನಾಥಂ ಲೋಕೇಶಂ ಕೌಸ್ತುಭಾವರ್ಣಂ ಹರಿಂ ನೀಲವರ್ಣಂ ಪೀತವಾಸಂ ಶ್ರೀವತ್ಸ ಪದ್ಮಭೂಷಿತಂ ಗೋವಿಂದಂ ಗೋಕುಲಾನಂದಂ ಬ್ರಹ್ಮಾರ್ಧಿರವಿ ಪೂಜಿತಂ ಸತ್ಯನಾರಾಯಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ ಗೋವಿಂದ ನಮೋಸ್ತನಂದಾಯ ಸಹಸ್ರಮೂರ್ತಿ ಸಹಸ್ರಪಾದ ಗೋವಿಂದಾಯ ನಮೋ ಸೂಚನೆ ದಯಮಾಡಿಯಲ್ಲ ಲಕ್ಕರದಲ್ಲಿ ಅಲ್ಪನೆ ಕೊಲ್ಲುಡು ನಿಕ್ಲೆಗೆ ಸೂಚನೆ ಕೊರಿಬೇಕ ಎಂಕುಲು ಪ್ರಸಾದದ ವ್ಯವಸ್ಥೆ ಮಾಡುವ ದಯಮಾಡಿ ಎಂಕುಲು ಒಟ್ಟು ಸಹಕಾರ ಕೊರಲು
ಪೂಜೆದ ರಶೀದಿ ಬಂದಿನಗಳು ದೇವೇರ್ನ ದತ್ತ ಮರಿಗೆಂಡು ಬ್ರಹ್ಮಾರ್ಪಣೆ ಕೊಟ್ಟು ಪ್ರಸಾದ ಸ್ವೀಕಾರ ಮಾಡ್ತಾರೆ. ಅಂಚನೆ ಖಾಲಿ ಪ್ರಸಾದ ಸ್ವೀಕಾರ ಮಾಡ್ತಾರೆ ಇತ್ನಕಲು ದೇವೇರ್ನ ಬಲತ್ತ ಮರಿಗೆಂಡು ತೀರ್ಥ ಪ್ರಸಾದ ಸ್ವೀಕಾರ ಮಾಡ್ತಿನಕಲು ದೇವೇರ್ನ ಭರತ ಮರಿಗೆಗೆ ಓಡಿ ಬಂದ ನಿಕಲ್ಡ ವಿನಂತಿ ಮಾಡ್ತಂದುಲ್ಲೆ ಎಂಕಲು ಸೂಚನೆ ಕೊರಿಬಕ್ಕ ನಿಕಲು ಲೆಕ್ಕ ತಯಾರವಳು. ಅಂಚನೆ ಪೂಜೆ ಬರಪೇರೆ ಬಾಕಿತ್ನಕಲ್ಲ ಸೇವಾ ರಸೀದಿ ಮಲ್ಪಡ ಬಂದು ನಿಕಂಡ ವಿನಂತಿ ಮಾಡ್ತದಲ್ಲ. पूजा ध्यानावा दानदक्षिणे भगवान श्री सत्यनारायण प्रीतम
அந்த ஐக்கிய ஃபங்க்ஷன் ஐக்கிய ಕಡ ಪುಣ್ಯ ತಡ ಬರೇ ಬರ್ಬೇಕು ಸತ್ಯನಾರಾಯಣ ಪೂಜಾ ಸತ್ಯ ಸ್ವಾಪ್ರಿಯಣ ಸತ್ಯ ಸ್ವಾಪ್ರಿಯ ನಾಮ ಸತ್ಯನಾರಾಯಣ ಪೂಜಾ ಸತ್ಯ ಸ್ವಾಪ್ರಿಯ ಸತ್ಯ ಸ್ವಾಪ್ರಿಯ ನಾಮ ಪುಷ್ಪಾರೇ ಕೊಂಡೆ ತೀರ್ಥ ಬರ್ತೇನೆ ತೀರ್ಥ ಬರ್ತೇವೆ ಕೈದಂಡ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಎಕ್ಕರ್ ನೇತ 2ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ದೇವರನ್ನ ಪ್ರಸಾದ ಸ್ವೀಕಾರ ಮಾಡ್ತಾರೆ. ಎಂಕಲ ಕಾರ್ಯಕರ್ತರ ಅಲ್ಪ ಸೂಚನೆ ಕೊರಪೇರು ದೇವೇರ್ನ ದತ್ತ ಮರಿಗಿಂಡು ಸೇವಾ ರಸೀದಿತ್ತಿನಕಲು ಬ್ರಹ್ಮಾರ್ಪಣೆ ಕೊಡ್ದು ಪ್ರಸಾದ ಸ್ವೀಕಾರ ಮಾಡ್ಕೊಡು. ಅಂಚನೆ ಖಾಲಿ ತೀರ್ಥ ಪ್ರಸಾದ ಸ್ವೀಕಾರ ಮಾಡ್ಕೊಳಕಲು ದೇವೇರ್ನ ಬಲತ್ತ ಮಾರ್ಕಿಲಿಡೆ ಸರತಿ ಸಾರಳು ಬರ್ತಿದ್ದು ಪ್ರಸಾದ ಸ್ವೀಕಾರ ಮಾಡ್ಕೊಂಡು ಬಂದು ನಿಖಿಲ ಕುಡಲ ವಿನಂತಿ ಮೊತ್ತದಲ್ಲೇ ಅಂಚನೆ ಪ್ರಸಾದ ಸ್ವೀಕಾರ ಮಾಡ್ತಿನಕಲು ದೇವೇರ್ನ ಅನ್ನ ಪ್ರಸಾದ ಸ್ವೀಕಾರ ಮಾಡ್ತಾರೆ. ಪಿರವದ ಮರ್ಗಿಲ್ಡ್ ವ್ಯವಸ್ಥೆ ಮಾಡ್ತದಲ್ಲಿ ಅವೆಲ್ಲ ಪೊರ್ಲುಡು ಸ್ವೀಕಾರ ಮಾಡ್ತದ ಪೋಡ್ ಬಂದ ನಿಖಿಲ್ಡ ಕುಡರ ವಿನಂತಿ ಮಾಡ್ತದಲ್ಲೇ ದೇವೇರ್ನ ಪ್ರಸಾದ ಮಾತೆಲ್ಲ ಸ್ವೀಕಾರ ಮಾಡ್ಕೊಡು. ಎಬೆಡ್ದ ಹತ್ರ ಏರ್ಲ ರಶ್ ಮಲ್ಪರವಲ್ಲಿ ದಯಮಲ್ತದ ಎಂಗಿನ ಕಾರ್ಯಕರ್ತರಿಗೆ ಸಹಕಾರ ಕೊರಲಿ. ಸರತಿ ಸಾರಡು ಬರ್ತದ ಪ್ರಸಾದ ಸ್ವೀಕಾರ ಮಲ್ಪಲಿ. ನನ್ನ ದುಮ್ಮುಖದ ನಿಖಿಲ್ನ ಸಹಕಾರ ಎಂಟ್ಲಿಗೆ ಬೋಡು ದೇವಿರು ನಮಕ್ ಮಾತರಿನ ಐಶ್ವರ್ಯಗ ಕೊರಡು ಬಂದು ಕುಡರ ಆ ಸತ್ಯನಾರಾಯಣ ದೇವರ ಪ್ರಾರ್ಥನೆ ಮಾಡ್ತೊಂಗ ಸೇವಾ ರಸೀದಿತ್ತನಕಲು ದೇವೇರ್ನ ದತ್ತ ಮರ್ಗಿಲ್ಡು ಬ್ರಹ್ಮಾರ್ಪಣೆ ಬಿಡುದು ಪ್ರಸಾದ ಸ್ವೀಕಾರ ಮಾಡ್ಕೊಡು. ಅಂಚನೆ ಕಾಲೆ ತೀರ್ಥ ಪ್ರಸಾದ ಸ್ವೀಕಾರ ಮಾಡ್ಕೊಡೋದು ದೇವೇರ್ನ ದತ್ತ ಮರ್ಗಿಡು ತೀರ್ಥ ಪ್ರಸಾದ ಕೊಡೋದಿಲ್ಲ.
ಸರತಿ ಸಾಲು ಬರ್ತದೆ ದೇವರನ್ನ ಪ್ರಸಾದ ಸ್ವೀಕಾರ ಮಾಡ್ತಿದ್ದು ತಿರುವುದ ಮರಿಕೊಂಡು ಅನ್ನ ಪ್ರಸಾದ ವ್ಯವಸ್ಥೆ ಮಾಡ್ತಿದ್ದು ಅವೆಲ್ಲ ಸ್ವೀಕಾರ ಮಾಡ್ತಾ ಪೋಡ್ ಬಂದು ನಿಕಲ್ದ ಕುಡರ ವಿನಂತಿ ಮಾಡ್ತದಿಲ್ಲ. ಖಾಲಿ ತೀರ್ಥದ ಇಮೇಲ್ ಬಲ್ಲೆ ತೀರ್ಥದ ಇಮೇಲ್ಗಳಲ್ಲಿ ಖಾಲಿ ತೀರ್ಥ ಪ್ರಸಾದ ಕುಲಿಂಚಿ ಬಲ್ಲೆ ಬ್ರಹ್ಮಾರ್ ಮಾಡ್ಬಿಡ್ತೀನಿ ನಾಮೇಟ್ ಬಲ್ಲೆ ತೀರ್ಥದ ಇಮೇಲ್ ಖಾಲಿ ತೀರ್ಥ ಪ್ರಸಾದ ಬಲ್ಲೆ ಮಗಳೇ ಒಂದು ಜ್ವರ ಅದಾವು ಪಡಾಡೆ ಕೂತಾರೆ ₹10
ಅಧ್ಯಕ್ಷರು ಮೋನ ತುಪ್ಪಲೆ ಅಧ್ಯಕ್ಷ ಬೈದ್ರೆ ಗೊತ್ತಾಗ ಅಧ್ಯಕ್ಷ ಬಂದು ಅಧ್ಯಕ್ಷರು ನ್ಯಾಮನ್ ಮೋನ ರಪ್ಪ ಪಾಸ್ಪೋರ್ಟ್ ಫೋಟೋ ಉಂಟು ಕೋಟ್ ಮಾಡಿ ಅರಂಚ್ ಬೇರಾ hero ಅದು ಬೇಡ ಅವೇನೇರು ಇದು ಏರ ಬಂದಿದೆಪ್ಪ